ಮಲ್ಪುನ ಚಿತ್ರ ದಿನಕ್ಕೂ ಬರ್ತಾರೆ ನಾಯಕರ ಎಂಗ್ಲು ಒಂಜಿ ಬಾರಿ ಖುಷಿ ಪಂಡ ದೊಂಬಿಲಿನೇ ಎಂಗ್ಲು ಮಿನಿ ತುಳುನಾಡು ಪನ್ಪ ಆ ಜಾಗಿಡಿ ಇರು ಬರ್ತಾರೆ ಬೊಂಬೈಡ್ ಅವೇತೋ ಜಾಗಿಡಿ ಕಾರ್ಯಕ್ರಮವನ್ನು ಕೊಡ್ತಾರೆಂದು ಪ್ರಚಾರ ಉಂಟು ಅಂಚನೆ ಇನಿ ಮಿನಿ ಮಂಗಳೂರು ಬಂಪಿನ ಡೊಂಬಿಲಿದ ಪರಿಸರಕ್ಕೂ ಬರ್ತಾರೆ ಖಂಡಿತ ಬಾದ್ರ ಕುದ್ರೋಳಿದ ಮಾರ್ನೇಮಿ ನೆನಪು ಮಲ್ಪನ ಚಿತ್ರ ಜಾಗೆ ಪಂಡ ಒಂದು ಪಂಡಲ ತಪ್ಪ ಬಂದು ಅಬರ್ದುಗು ಮುಂಬೈ ಬರ್ತದೆ ಎಂಚಾಂಡ್ ಜನಕ್ಲೆ ತಿಕ್ಕಿಯಾರು ಪಾತೇರಿಯಾರು ಮಧ್ಯಾಹ್ನ ಕ್ಷೇತ್ರಗಳ ಬರ್ತಾರೆ ಎಂಚಾಂಡ್ ಮನಸ್ಸಿಗೆ ಖುಷಿ ಮಸ್ತ್ ಸಂತೋಷ ಅಂಡ್ ಒಂಜಿ ಪೊಣ್ಣನ ಮದ್ಮೆ ಮಲ್ತು ಕೊರ್ದು ಒಂದು ಸಮಯ ಪಿರ ಅಪ್ಪೆಲ್ಲಡೆ ಬಣ್ಣಗ ಆ ರೀತಿಯ ಸಂತೋಷ ಆಪುಂಡ ಅವೇ ಸಂತೋಷ ಈ ದೊಂಬಿವಿಲಿಗೆ ಬಣ್ಣಗಲ ಅಂಜಾದು ಭಾರಿ ಅಡ್ಡೆ ಆದರಾತಿಥ್ಯ ಭಾರಿ ಅಡ್ಡೆ ವ್ಯವಸ್ಥೆ ನಿಜವಾದ ಇಂಗ್ಲಿಗೆ ಬೊಂಬಾಯಿಗೆ ಬರ್ತದ ಡೊಂಬಿವಿಲಿಗೆ ಬರ್ತದ ಅಂತ ತೋಜಿ ನಮ್ಮ ತುಳುನಾಡದನ್ನೇ ಒಂದು ಊರಿಗೆ ಬೈದ ಪಂಡ್ಪಣಂಚಿನ ಒಂಜಿ ಭಾವನೆ ಭಾರಿ ಶೋಕದ ಮಧ್ಯಾಹ್ನದ ಒಣಸ್ಸು ಬಯ್ಯದ ಕಾರ್ಯಕ್ರಮಡು ಹೆಚ್ಚ ಪೊಂಜನಕಲ್ನ ಬಗ್ಗೆ ಪಾತಿರೊಡ್ಚಿನ ಪಂತೇರು ಅಂಚಾದು ಏನು ಪೊಂಜನಕಲ್ನ ಬಗ್ಗೆ ಖಂಡಿತವಾದಲ್ಲ ಹೆಚ್ಚ ಪಾತಿರು ಎನ್ನ ಬೊಡೆದಿನೇ ಉದಾಹರಣೆ ಅದು ಒಂದು ಬೇವಂಡ ಏನಲ್ಲ ಪೊಂಜೋನೆ ಮತ್ತೆ ಅಂಚಾದು ಬೊಡೆದಿನೇ ಉದಾಹರಣೆ ಒಂದು ಕೆಲವು ವಿಷಯ ಪಂಡ ಅಂಚಾದು ತರವೆಚ್ಚ ಅಂತ ಪೊಯ್ದ್ರೊಡ್ಚಿ ಪೊಂಜನಕಲು ಕೂಡ ಪೊರ್ಲೂಡೆ ಈ ಕಾರ್ಯಕ್ರಮ ನಿಖಲು ಏನೋಡು ದಯ ಬಣ್ಣದಾಂಡ ಭಾರಿ ಒಂಜಿ ಪೊರ್ಲುದ ಗೌರವ ನಿಜವಾದ ಕಲ್ಪೋಡು ನಿಖಲ್ಡ ಅಂದು ಇಡೇ ಬರ್ತದ ಕಲ್ಪೋಡು ಒಂಜಿ ಕಾರ್ಯಕ್ರಮ ದೂರಡ್ದು ಬರ್ತನ ಕಲಾವಿದರನ್ನು ಆ ರೀತಿ ದೂರೋಡು ಬಂಡದು ಮೂಲ ಬತ್ತು ಕಲ್ಪೋಡು ಅಂಚಾದು ಮುಲ್ಪದ ಆದರಾತಿಥ್ಯಕ್ಕೆ ಎಂಕ್ಲು ಮನಸೋತುದ ಎಂಕ್ಲ ತಂಡದ ಪರವಾದೈಕ್ ಸಂಘಟಕರಿಗೆ ಸುರೂತ ಸೋಲ್ಮೇಲೆ ಸಂದ ಒಂದಿಲ್ಲ ವಂದನೆ ವಿಠಲ್ ನಾಯಕರೇ ನನ್ನ ದುಂಬುಗು ಮೈಕೇರ್ನ ವೇದಿಕೆರ್ನ ಅಂಚನೆ ಸಭೆರ್ನ ಆದ್ಮೇಲೆ ನಿಗಲ ಜೋರಾಯಿನ ಕೈಟಾತಿದ ಹೊರಟು ನನ್ನ ದುಂಬುಗು ನಿಗಲ ಎದುರು ಕಲ್ಲಡ್ಕ ವಿಠಲ್ ನಾಯಕ್ गजाननं गणपतिं गजपर्वतवासिनं गुणरत्नाकरं वन्दे वायुजेन प्रपूजितं गुणरत्नाकरं वन्दे वायुजेन प्रपूजितं कार्यमे सिद्धिमाया प्रसन्ने त्वयदातरी विघ्नाश्च नाशमायान्तु सर्वदा गणनायका विघ्नाश्च नाशमायान्तु सर्वदा गणनायका विघ्नाश्च नाशमायान्तु सर्वदा गणनायका या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः ಸಿರಿಪಾದದರುಶನುಗೊಂದು ಬನ್ನಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಸಿರಿಪಾದದರುಶನುಗೊಂದು ಬನ್ನಾಗ ವಾಕಾಣಿಕೆ ನಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನವೆಂದದ ಅವಿನಯಾನೆ ಕೊರಡು ಕೊರಡು ಹೀರ ಸಿರಿಪಾದದರುಶನುಗೊಂದು ಬನ್ನ
ಪುರ್ತೊಲೆನು ಒಪ್ಸಾವಿ ಪನ್ನಾಗ ಪುರ್ತೊಲೆಗೆ ಪಣ್ಣ ಕಮ್ಮೆನ ಕೊತ್ತಿನಾರು ತರ ತರತ ಪುರ್ತೊಲೆನು ಒಪ್ಸಾವಿ ಪನ್ನಾಗ ಪುರ್ತೊಲೆಗೆ ಬಣ್ಣ ಕಮ್ಮೆನ ಕೊತ್ತಿನಾರು ಹೊಸ ಪೊರ್ಲ ಪಂದಲೆನು ಒಪ್ಸಾವೆ ಪನ್ನಾಗ ಹೊಸ ಪೊರ್ಲ ಪಂದಲೆನು ಒಪ್ಸಾವೆ ಪನ್ನಾಗ ಅವೆಗೆ ರಸ ರುಚಿ ಹಿಂಗೆದಿಂದಾಯಿನಾರು ಅವೆಗೆ ರಸ ರುಚಿ ಹಿಂಗೆದಿಂದಾಯಿನಾರು ಇರದಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಡಿ ಕೆಣಯಾನು ಪತ್ತೊಂದು ಬರಡು ಇರುತ್ತಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಡಿ ಕೆಣಯಾನು ಪತ್ತೊಂದು ಬರಡು ಮಿಂಚು ಪತ್ತೈ ಪಣವು ತುತ್ತೈತ ಕಾಣಿಕೆನು ಲೋಕದೈ ತಿರುಗು ಸರ್ವೇಶ್ವರಿಗೆ ಹೀರು ಮಿಂಚು ಪತ್ತೈ ಪಣವು ತುತ್ತೈತ ಕಾಣಿಕೆನು ಲೋಕದೈ ತಿರುಗು ಸರ್ವೇಶ್ವರಿಗೆ ಹೀರು ಸೂರ್ಯ ಚಂದ್ರನ ಬೆಳಗಾಯಿ ಕೊಳ್ತುದ ತಮಿರ್ ಸೂರ್ಯ ಚಂದ್ರನ ಬೆಳಗಾಯಿ ಕೊಳ್ತುದ ತಮಿರ್ ಹೀರೆ ಗಂಗೋ ಸುಧರ ಸೇವೆ ಬಗೆ ಬಗೆತಾ ಹೀರೆ ಗಂಗೋ ಸುಧರ ಸೇವೆ ಬಗೆ ಬಗೆತಾ ಸಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಣಿಕೆ ಜ್ಞಾನ ಪತ್ತೊಂದು ಬರಡು ಹೀರೆ ಸಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಣಿಕೆ ಜ್ಞಾನ ಪತ್ತೊಂದು ಬರಡು ಹೀರೆ ಗರ್ಭಿತ ಮಲ್ಪಿ ಕಾಣಿಕೆ ಯಾಂತಿನಯ ಹಸಿ ಕೈತೆ ಬತ್ತೆ ಹೀರೆನ ಪಾದದಡಿಗೆ ಹೀರೆ ಗರ್ಭಿತ ಮಲ್ಪಿ ಕಾಣಿಕೆ ಯಾಂತಿನಯ ಹಸಿ ಕೈತೆ ಬತ್ತೆ ಹೀರೆನ ಪಾದದಡಿಗೆ ಉಡಯುರುಳೈದ ಭಕ್ತಿನೊಂದನೆ ಕೈಕೊಂಡು ಉಡಲುದುಳೈದ ಭಕ್ತಿನೊಂದನೆ ಕೈಕೊಂಡು ನಡೆಪಾಲಿಸಿ ಕಟೀಲಪ್ಪೆ ದುರ್ಗಾಂಬೆ ನಡೆಪಾಲಿಸಿ ಕಟೀಲಪ್ಪೆ ದುರ್ಗಾಂಬೆ ಇರದಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ಇರದಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ಎನ್ನ ಪಣ್ಣಿನದಾದ ಕರುವಲಾಯಿರೆನಂ ಎನ್ನ ಪಣ್ಣಿನದಾದ ಕರುವಲಾಯಿರೆನಂ ಎನ್ನವೆಂದದು ಅವಿನಯಾನೆಂಚ ಕೊರಡು ಎನ್ನವೆಂದದು ಅವಿನಯಾನೆಂಚ ಕೊರಡು ಹೀರಸಿರಿ ಪಾವದರು ಶನುಗುಂದು ಬಂದಾಗ ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ಹೀರಸಿರಿ ಪಾದದರು ಶನುಗುಂದು ಬಂದಾಗ ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ವಾಗಾಡಿಕೆ ಜ್ಞಾನ ಪತ್ತೊಂದು ಬರಡು ಆತ್ಮೀಯ ಸಜ್ಜನ ಭಕ್ತಾಭಿಮಾನಿ ಬಂಧುಗಳೇ, ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರಿ ಮಂಡಲ ಡೊಂಬಿವಿಲಿದ ವಜ್ರ ಮಹೋತ್ಸವದ ಶುಭ ಸಂದರ್ಭಗಳು ಸುರುತ ದಿನದ ಕಾರ್ಯಕ್ರಮ ದಂಚಿ ಪೋವಂದುಲ್ಲ ಇನ್ನಿತ ಕಾರ್ಯಕ್ರಮದ ಪ್ರಾಯೋಜಕರ ನೆಚ್ಚಿನ ಉಳ್ಳೂರು ಮತ್ತು ಶ್ರೀ ಭಾಸ್ಕರ ಶೆಟ್ಟರಿನ ಅರಣ್ಯ ವಿಶೇಷವಾದ ನೆನವರಿಕೆ ಮಲ್ತೊಂದು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಭಾರಿ ಮೊದಲು ಜನ ಸೇರಿದ್ದಾರೆ. ಅದಕ್ಕೋಸ್ಕರ ಇದು ಪೂರ್ತಿ ಕೇನುಣ ಕಾರ್ಯಕ್ರಮ ನಯನಾನಂದ ಶ್ರವಣಾನಂದ ಅಂತ ಎರಡು ರೀತಿಯ ಕಾರ್ಯಕ್ರಮ ಇಟ್ಕೊಂಡು ಇದು ಕೇನುಣ ಕಾರ್ಯಕ್ರಮ ಅಂಚಿಡ್ದಲ್ಲ ಕೇನೊಂದುಂಟು ಇಂಚಿಡ್ದಲ್ಲ ಕೇನೊಂದುಂಟು ಅಂಚಾದ ನಿಗಲು ಇಂಚಿಡ್ದ ಕೇನುನೇನು ಒಂಜಿ ಪೊರ್ಲುಡೆ ಕೇನ್ಲಿ ದಯ ಬಣ್ಣದಂಡ ಇನಿ ಮಾತೇರ್ನಲ್ಲ ದೂರ ಇಂಚಿನದು ಬಂಡ ಜೋಕುಲು ಬಣ್ಣ ಕೇಣುಜ ಜೋಕುಲು ಬಣ್ಣ ಕೇಣುಜ ಜೋಕುಲು ಬಣ್ಣ ಕೇಣುಜ ಕಂಡನಿ ಬಣ್ಣ ಬಡದಿ ಕೇಣುಜಿ ಬಡದಿ ಬಣ್ಣ ಕಂಡನಿ ಕೇಣುಜಿ ಅಪ್ಪೆಮ್ಮೆ ಬಣ್ಣ ಜೋಕುಲು ಕೇಣುಜೇರು ಮಾಮಿ ಬಣ್ಣ ಮರ್ಮಲ್ ಕೇಣುಜಿ ಮರ್ಮಲ್ ಬಣ್ಣ ಮಾಮಿ ಕೇಣುಜಿ నేను పూర కేన్ పావణ ఇంచా మాతెరగల సమస్య కేన్ పావణ ఇంచా మామి మర్మలకి నేర్పుంటా పుచ్చేకి నేర్పునేకి ಮಾಗೆ ಕೊಂಡದ್ದು ಮಣಿಪಂದೆ ಬಿಡುತ್ತೇನೆ ನಾನು ಕಣ್ಣು ಮುಚ್ಚಿದ ತಿನ್ಪುಣ ಗೊತ್ತಾಪು ಜಿಂದಿಗೆರೆ ಕೊಡ್ತಿ ನನ್ನ ಎನ್ನ ಎದುರು ಸೊಂಟ ತಿರ್ಗ ಒಂದು ಪಾಯಿಂಟ್ ತೋರಿತಿನಿಟ್ಟು ತಾರದ ಮುದಿರಿಕೊಂಡು ತುಣಗ ಬುಚ್ಚೆಜ್ಜೆ ಅವಳು ಮರ್ಮಲೆ ಕಾಣದು ನಮ್ಮನೆ ಸಬ್ಜೆಕ್ಟು ಮರ್ಮಲ್ ಮಾಮಿಗೆ ನೆರ್ಪುಂಡ ನಾಯಿಗೆ ನೆರ್ಪುಣಿಗೆ ಪ್ರಾಯ ಆತನ ಇಲ್ಲಿಗೆ ಪೆರೆಪ್ಪಾಡೊಂದು ಉಂಪು ಪಾಡದು ಸಾಂಪಿಂಡ ಪೊರೆಪ್ಪಾಡು ಭಾರಿ ಪೊರೆಪ್ಪು ಆತ
ದಿನ ಹುಲ್ಪು ಮಾಡ್ದಿಂದ ಓಡೆ ಕೊರಕು ಅದು ಅಂಚಾದೀನಿ ಪಣ್ಣ ಏರ್ಲಕೇನು ಜೀರು ಐಕ್ಯವೇ ನಮ್ಮ ಸನಾತನ ಧರ್ಮಡು ಪರ್ಬಲ ಶುರುವಾಪಣೆ ನಾಗರ ಪಂಚಮಿ ಹಿಡಿದು ಫಸ್ಟ್ ವಿದೇಶ ನಾಗನ್ಲೆಪ್ಪಣೆ ಕೋಬ್ರಾ ಕಿಂಗ್ ಕೋಬ್ರಾ ವಾಟ್ ಇಸ್ ದಿಸ್ ದ್ಯಾಟ್ ಈಸ್ ಕಿಂಗ್ ಕೋಬ್ರಾ ಅಣ್ಣ ನಮ್ಮ ಸನಾತನ ಸಂಸ್ಕೃತಿ ನೆಂಚಿನ ಮಾಡ್ಬಿಡು ಆದಿಶೇಷ ಭೂಮಿನ ತುಂಬ ಒಂದೇ ಐಕಾದ ಸ್ವರೂಪ ಭೂಮಿಗೆ ತಂಪು ಮಲ್ಪುಲೆ ಐಡದ ಬಕ್ಕ ನಿಕ್ಲು ಪ್ರಾರಂಭ ಮಲ್ಪುಲೆ ಎರ ಬುದ್ಧಿ ಚಂದಗಳು ಮಾಡ್ತಾರೆ ಅವನಿಕ್ಲು ಕಲ್ಲಿಗೆ ಎದ್ದು ಪಾಡುನ ವೇಸ್ಟ್ ಅಂತ ಬೊಂಡ ಪಾಡುನ ವೇಸ್ಟ್ ಅಂತ ಅಂದು ಅವು ಅಕ್ಲ ನಿಜವಾದ ಅಕ್ಲ ಜನ್ಮಗೂ ಬತ್ತನ್ನೇ ವೇಸ್ಟ್ ಅಂಚೆ ಆಲೋಚನೆ ಮಲ್ಪುಣಕ್ಕೆ ಭೂಮಿಗೆ ತಂಪು ಮಲ್ಪುಲೆ ಫಸ್ಟಿಗೆ ಐಡದಾಗ ಫಸ್ಟ್ ಬರ್ಪಣೆ ಏನದು ಗೋಬಂಡ ನಾಗರ ಪಂಚಮಿ ಹಿಡಿದ ಪಕ್ಕ ಗೋಕುಲಾಷ್ಟಮಿ ಬರ್ಪಣದು ದುಬರ ನನ್ನದ ಜೋಕ್ಲೆ ಗೊತ್ತಾಗ್ಬಿಡು ಗೋಕುಲಾಷ್ಟಮಿ ಬರ್ಪುಂಡು ನಮ್ಮ ಶ್ರೀಕೃಷ್ಣ ದೇವರಡ ಅಪ್ಪ ಜಗನ್ಮಾತೆಡ ಪಂಡು ಬಂಗಾವರ್ಪುಂಡು ದೇವರೇ ದಾಯ್ತಾಂಬುಡೆ ಬಂಗಾವರ್ಪುಂಡು ಎಂಕಲೊಂಜಿ ನರ್ಸಿಂಗ್ ಹೋಮ್ ಹತ್ತಂಡ ಒಂಜಿ ಆಸ್ಪತ್ರೆ ಪುಟ್ಟು ದಿಪ್ಪುವ ಶ್ರೀಕೃಷ್ಣ ದೇವರ ಪುಟ್ಟು ತಿನ್ನೇ ಜೈಲಿಡ್ದಾರನ್ನು ಶಿಫ್ಟ್ ಮಾಡ್ತಾರೆ ಮುರಣಿ ನಮ್ಮ ಕನ್ನಡದ ಚಿತ್ರನಟನ ಶಿಫ್ಟ್ ಮಾಡ್ತಾರೆ ಒಂಜಿ ಜೈಲಿಡ್ದು ಇನ್ನೊಂದು ಜೈಲಿಗೆ ಶಿಫ್ಟ್ ಮಾಡ್ತಾರೆ ಅಂಡ ಕೃಷ್ಣದೇವರನ್ನು ಶಿಫ್ಟ್ ಮಾಡ್ತಾನೆ ದಯಾಕಿಂದು ಬಂಡ ಅರೆಗೆ ಅಪಾಯ ಉಂಟು ಒಂದು ಮುರಾಣಿದ ಜನನ ಶಿಫ್ಟ್ ಮಾಡ್ತಾನೆ ದಯ ಬಂಡ ಬಾಕಿ ತಕ್ಲಿಗೆ ಅಪಾಯ ಉಂಟು ಅದೇ ವ್ಯತ್ಯಾಸ ಅಲ್ತದ ಒಂಜಿ ಗೋಡಿಗೆ ಶಿಫ್ಟ್ ಮಾಡ್ತೇವೆ ಶಿಫ್ಟ್ ಮಲ್ಪಣಾಗ ಗಂಡ ಬಟ್ಟೆ ಬರ್ಸಕ ಬೀರ ಬರ್ತದೆ ತಡೆ ಬಂತ ನೇರ ಬಂಡ ಆದಿಶೇಷೆ ತುಲಿ ಅಲ್ಪಾಡ್ದು ತಂಪು ಮಲ್ಪ ಹಿಡಿದು ಅಲ್ಪಾಡ್ದು ನಮ್ಮ ಸ್ಟಾರ್ಟ್ ಆತು ನಮ್ಮ ಕೇಂಬ ಕೃಷ್ಣನ ಕತೆ ಇಟ್ಟು ಯಶೋದೆ ಒಂಜಿ ದಿನ ತೂನಾಗ ಕೃಷ್ಣ ಜಾಳ್ದು ಮಣ್ಣು ತಿನ್ನೋದು ಇತ್ತೆಗೆ ಜಾಳ್ದು ಮಣ್ಣು ತಿನ್ನೋದು ಇಪ್ಪುನಾಗ ಕೃಷ್ಣವೇ ಅಪ್ಪೆ ಬಂಡಲ್ಗೆ ಬಾಯಿ ಆಮಲ್ತು ದೇವರು ಬಾಯಿ ಆಮಲ್ತಂದು ಅದನಗ ಅಪ್ಪೆಗೆ ಬ್ರಹ್ಮಾಂಡ ತೋಜಿದ್ವಿ ಇತ್ಯದ ಜೋಕ್ಲು ಬ್ರಹ್ಮಾಂಡ ತೋಜಿನ್ಲಾವು ಬಾಯಿ ಆಮಲ್ಪುಣಗ ವಿಮಲ್ ಮಾರುತಿ ಗುಟ್ಕ ಮಧು ಈತು ತೋಜಿಂಡ ಆ ಶ್ರೀಕೃಷ್ಣ ಪರಮಾತ್ಮಗಳ ನಂಕಲ ಆತೆ ಇತ್ತ ವ್ಯತ್ಯಾಸ ಕೂಡ ఒక ಕೆಲವಿಲ್ಲದ ಜೋಕ್ಲು ಬ್ರಹ್ಮಾಂಡ ತೋಜ್ಪಾವಣೆ ಇಂಚ ಬಂಡ ಮೊಬೈಲ್ದ ಲಾಕ್ ಎತ್ತುಕೊಂಡೆ ಅದು ಕಂಪ್ಲೀಟ್ ಬ್ರಹ್ಮಾಂಡ ಇಪ್ಪುಂಡೈ ಅಂಚಾದೀನಿ ಸಮಸ್ಯೆ ಎಂಚಿನೊಂದು ಬಂಡ ಬಣ್ಣ ಕೇಳುಜ ಐಕ್ಯವೇ ಈಶ್ವರ ದೇವರಿಗೆ 2 ಜನ ಜೋಕ್ಲು ಸುಬ್ರಹ್ಮಣ್ಯಲ ಬೊಕ್ಕ ಗಣಪತಿಲ ಭೂಮಂಡಲಕ್ಕೆ ಸುತ್ತುಪಾಡ್ದು ಬಲೆ ಮಗ ಅಂದು ಬಣ್ಣಗ ಗಣಪತಿ ದೇವರೇ ಅಪ್ಪ ಅಮ್ಮ ಗೊಂಜಿ ಸುತ್ತುಪಾಡಿಯರು ಅಡ್ಡಬೂರಿಯರು ಸುಬ್ರಹ್ಮಣ್ಯ ದೇವರು ಸುತ್ತುಪಾಡ್ರೆ ಬಿದಾಡಿಯರು ಐಕೆ ಓಲು ಇಲ್ಲು ಕಟ್ಟೋಣ ಇತ್ತನಲ್ಲ ಓಲು ಹೋಟೆಲ್ ಮಲ್ಪುಣ ಇತ್ತನಲ್ಲ ನಿಖಲು ಊರಿಗೆ ಬೋಣಗ ಸುರುಕೊರ ಸುಬ್ರಹ್ಮಣ್ಯಗೆ ಬೋದು ಬಳೆಯ ಬಣ್ಣ ಉದ್ದೇಶ ಎಂಚಿನ ಬಂಡ ಸುಬ್ರಹ್ಮಣ್ಯ ದೇವರು ಸರ್ವೆ ಮಲ್ತನಾರು ಭೂಮಿನ ಅಪ್ಪೆ ಮಾಡ ದೇವರನ್ನು ತೂಲೆ ಗಣಪತಿ ದೇವರದುಲೆ ಗಣಪತಿ ದೇವರನ್ನ ಚಿತ್ರದ ನಗನೆ ಗೊತ್ತಾಗ ವಾ ಪೂಜೆ ಮಲ್ಪೋಣ ಸುರುಕು ಗಣಪತಿ ದೇವರನ್ನ ಪೂಜೆ ಮಲ್ಪೋಡು ಅಂಡ ಗಣಪತಿ ದೇವರನ್ನ ಚೌತಿ ಮಲ್ಪೋಣ ಅಂಡ ಪೊಲೀಸ್ ಸ್ಟೇಷನ್ ಪರ್ಮಿಷನ್ ಓಡಿಸು ಅವು ನಮ್ಮ ದಾಂಡ ಗೊತ್ತಿದ್ದೆ ಐಕ ಪ್ರಥಮ ಪೂಜೆ ಅಡೆಗ ಅವಡು ಒಂದು ಅರ್ಜಿ ಕೊಡು ಬಾಕಿ ತೆಗೆ ಪೂರ ಗಣಪತಿಗೆ ನಿರ್ವಗ್ನವಾದ ಆಪುಂಡ ಗಣಪತಿನ ಮೂರ್ತಿ ಇದುಲೆ ಕೆಪಿ ರಡ್ಡು ಮಲ್ಲ ಅದುಲ್ಲಿ ಐಕೊಂತ ಕೇನುಣ ಜಾಸ್ತಿ ಮಲ್ಪುಲೆ ಇನಿ ಒರಿಯಾಕ ಒರಿ ಪಣ್ಪುಣ ಕೇನುಣ ಕಳಿಜ್ಜೆ ಅಂದೆ ಸಮಸ್ಯೆ ಆಯ್ತು ಐಕೆ ಕೇನುಣ ಅಂತ ಜಾಸ್ತಿ ಮಲ್ಪುಲೆ ಅಂದೆ ಕೆಪಿ ರಡ್ಡು ಮಲ್ಲ ಕಣ್ಣು ಎಲ್ಲಿ ಅದುಲಿ ಕಂಡಾಬಟ್ಟೆ ಬಿಗ್ ಬಾಸ್ ಧಾರಾವಾಹಿ ಮೊಬೈಲ್ ಫೇಸ್ಬುಕ್ ತೂದು ಮಂಡೆಯನ್ನು ಲಗಡಿದಿತ್ತು ನೋಡ್ಚಿ ಬಾಯಿಲ ಎಲ್ಲಿಯ ಒಂಜಿ ಮದ್ಮೆ ದಾಡೆ ಬೋಂಡುಂದಾಂಡ ಮೂಜಿ ತಿಂಗಳು ಪಾತಿರ್ನ ತರ್ಕಾಟ್ ಪಾಡೊಂದು ಬರೋಡು ಚಾಳನ ಮೂಜಿ ತಿಂಗಳು ಬೋಂಡಿಗೆ ಮಾಮಿಗೆ ಸರಿ ಇಜ್ಜಿಗೆ ಸಮ್ಮಳೆಗೆ ಹಾಕಿಯರಿಗೆ ಸೊಂಟ ಪಳಿತೇರಿಗೆ ದಿನೇ ಅರ್ಕಾಟ್ ಪಾಡೊಂದು ಬತ್ತದ ಬೋಂಡು ಪಾತಿರೊಡ್ಚಿ ಸೊಂಡಿಲು ಬಂಜಿದ ಮಿತ್ತುಂಡು ನಿನ್ನ ಬಂಜಿದ ಬಗ್ಗೆ ಆಲೋಚನೆ ಮಲ್ಪತ್ತಂದ್ರೆ ನನೋರಿನ ಮುಟ್ಟು ಮಗು ಮೂಕು ಬಾಡ್ರೆ ಬೋಡ್ಚಿ ತುಲೆ ಗಣಪತಿನ ಒಂಜಿ ಏತು ಸೋಡದ ಸೂಚ್ಯವಾಯಿನಂಚಿನ ಸಂದೇಶ ನಂಗೆ ತಿಕ್ಕೊಂಡು ಬಂದುಲೆ ಐಕೆ ಅಲ್ಪಾಡದು ಪ್ರಾರಂಭ ಆಗುಣೆ ನಮ್ಮ ಪರ್ಬಲು ಪೂರ ಹಿಡಿದು ಬಕ್ಕ ಅಷ್ಟಮಿ ತುಲೆ ಶೈಲ ಪುತ್ರಿ ಹಿಡಿದು ಸಿದ್ಧಿದಾತ್ರಿ ಮುಟ್ಟ ಒರಂಬ ಅವತಾರನು ಈ ಒರಂಬ ಅವತಾರಲು ಕಂಡನೆಡದಾಲ ಅಪ್ಪೆ ಮಾಡಲ ತೋಜ್ಪಾಯ ರೈತನತ್ತು ಕೆಲವಿಲ್ಲ ಈ ಒರಂಬ ಅವತಾರಲು ಕಂಡನೆಡ ತೋಜ್ಪಾಬೇಕು ಹೊಸತ್ತು ಮೊಬೈಲ್ ಕೊಂಡದು ಬತ್ತನ ನಿಸ್ಕಂದ ಮಾತ ಪಣ್ಣೆನ ಕೊಂಡ್ರಾಣದ ಭದ್ರಕಾಳಿ ಐಕತ್ತ ಇಪ್ಪುಣೆ ನಮ್ಮಡ ದುಷ್ಟಶಕ್ತಿ ಬಣ್ಣಗ ಐನ ಎದುರಿಸಾವಣೆ ಎಂಚೆಂಚ ಎದುರಿಸಾವಡೊಂದು ಒರಂಬನ ಮಣದ ಶಕ್ತಿಡೆ ಐನ ತೋಜ್ಪ ಒಂದು ಬೋತೇರು ಐಕೋಸ್ಕರ ಇನಿ ಗೀತ ಸಾಹಿತ್ಯ ಸಂಭ್ರಮ ಬಂಡ ಜೋಕುಲು ಸರಿಜ್ಜ ಜೋಕುಲು ಮೊಬೈಲ್ ದಾಳ ಅವಂತ ಅಂದು 19-20 ನಮ್ಮಡದ ಆಯ್ತಾಯ್ತು ಲಕ್ಷ ಲಕ್ಷಗಟ್ಲದ ಸೀರೆ ಇತ್ತನೆ ಉಳ್ಳಾಯಿ ನೆಕ್ಲೆಸ್ ಇತ್ತನೆ ಶೋಕೇಸ್ದ ಉಳ್ಳಾಯಿ ಬ್ಯೂಟಿ ಪಾರ್ಲರ್ಗೆ ಪಾಡ್ನ ಬೀಗಣ್ಣು ಬಕ ಪಿಕ್ಕಾಸಡ ದಾರ್ತದೆ ಸೆಲೂನ್ ಶಾಪ್ಲಜ್ಜಿ ಯಮರಾಜ್ ಬಣ್ಣಿಯಂಗ್ಲಜ್ಜಿ ಕಾಂಜೀವರಂಲಜ್ಜಿ 10 ರೂಪಾಯಿದ ಮಾಸ್ಕ್ ಮಾತ್ರ ದೊಂಬಿ ಇಳಿದ ಪೇಂಟೆಗೆ ಬೋದು ಬಣ್ಣಗ ಜಲಜೇರು ನರಿಣಿಯರು ರಾಘವಣ್ಣೇರು ಧೂಮಣ್ಣೇರು ಏರೇ ಗೊತ್ತು ಸಾಲದೆತ್ತನಾಗ್ಲು ಬೋರ್ಲು ತಿರುಗಿ ದೇವಂಡ ಗುರ್ತ ದಿಕ್ಕುಜಿ ಒಳ್ಳಿ ವೇಳೆ ಗುರ್ತ ದಿಕ್ಕದಾರದ ಸಾಲ ಕೇಂಡ ಪಾತೆರ್ ರಜ್ಜಾರು ಮಾಸ್ಕ್ ಜಾರದ ಅಕ್ಷಿ ಮಲ್ತನಾಡು ತಣ್ಣ ತೆಗೆ ಬದು ಜೆತ್ತು ಅಂತ
ತುಂಬ 2 ಅಕ್ಷಿ ಮಲ್ತನ ಲೆಕ್ಕಂಚ ಎನ್ನ ಸುದ್ದಿದೆಪ್ಪು ಏರಿಯಾ 25 ಸೀಟ್ ಅಕ್ಷಿ ಮಲ್ತಿ ಬೆಟ್ಟಿಗೆ ಸುದ್ದಿ ಆದ ಆಶಾ ಕಾರ್ಯಕರ್ತೆ ಎಲ್ಲ ನಡೆಸಲ ಬರಂತೆ ಇದೇ ಕೊರೋನಾ ಉಂಡಿಗೆ ಮುಗಿ ಓಡೆಗೆತ್ತು ನಮ್ಮ ಸಮಾಜದ ಪರಿಸ್ಥಿತಿ ಐಕೆ ಅಪ್ಪಗ ಜೋಕ್ಲಿಗೆ ಮೊಬೈಲ್ ತಿಕ್ಕಿಂಡಕಾಯಿ ಆಯ್ತು ಉಳಾಯಿ ಪೋಯರ ಸುರುವಲ್ ತಪ್ಪ ನಮ್ಮ ಜೋಕು ಉಳಾಯಿ ಪೋಯ ಓಡೆ ಮುಟ್ಟ ಪೋಯ ಬಂಡ ಒಂಜಿ ಇಲ್ಲ ಉಂತನ ಪೊಣ್ಣು ಇಂಚನೆ ಬಾಕಿ ಕೈಕಾರ ಪೂರ ಇಂಚನೆ ಅಪ್ಪ ಮಗ ಅಂಡದು ಇಂಚಿನ ಕಡಪು ದೋಷಣ ಸೋಂಕ ಇಂಚಿನ ಆತನು ಒಂದು ಕುರುಕಾತುನಾಗ ಇಂಚಿನ ಆನ್ಲೈನ್ ಭರತನಾಟ್ಯ ಕ್ಲಾಸ್ ಶುರುವಾತು ಟೀಚರ್ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ ಹೋತು ನನ್ನ ಕಾರ್ ತೆಗೆದು ಮಾಡ್ರೆ ಟೀಚರ್ ನೋಡತ್ತಿ ಕೊಂಡ ಇತ್ಯದ ಜೋಗಲ್ನ ಎಜುಕೇಶನ್ ಮಂಡ ಏತ್ ಉಂಡ ಆತಿ ಎಲ್ಲ ಶಾಲೆಗೆ ಓದಿತ್ತೆ ಈ ಕೊರೋನಾ ಪುರ ಕರೀತು ಒಂದು ಹಳ್ಳಿದ ಶಾಲೆ ಆ ಹಳ್ಳಿದ ಶಾಲೆ ಟೀಚರ್ ಬಂದಿರು ನಿಮಗೆ ಇಲ್ಲಿ ಬಯರಿಗೆ ಕೊರಿಯರೆ ದಾಲ ಇಚ್ಚಿರಿ ಹೋಟೆಲ್ ಇಚ್ಚಿ ಒಂಜಿ ಬೊಂಡ ಅಂಡ್ಲ ಪರ್ಪರ ಬೊಂಡ ಪರ್ಪೆ ಉಂಡೆ 7ನೇ ದೌಡುಗಡ ಪಟ್ಟು ಬಂದಿರು ಹೋಗಿ ಇವರಿಗೆ ಬೊಂಡ ತಾನು ಹುಡುಗಿ ಬಲ್ತಿ ಈ ಜೋಕ್ಲಿಗೆ ಪಾಠ ಕೇಳಿರು ಪಿದೈ ಬೋಪಣೆ ಉಂಡ ಇಷ್ಟ ನಮ್ಮಂಚಿನ ಹಳ್ಳಿದ ಶಾಲೆ ಹಿಡಿದು ಓಡ್ನಿಕ್ಲಿ ಒರಿಯಾಗ ಟಾಯ್ಲೆಟ್ಗೆ ಓಡೋಣ 3 ಜನ ಹೋಗ್ಬಿರು ಒಟ್ಟೊಟ್ಟಿ ಅಕಲ ಪಿದಾಯ ಅಂತ ಒಂದು ಪಡ್ಪಣೆ ಐತಿ ಗಣಿತ ಪೀರಿಯಡ್ ಆಡಿಯ 18 ಗುಳ್ಳುಲ್ಲ ಪಾಠ ನೀರು ಕೊಡ್ಪುಣ ನಾವು ಪಾಠ ಹೊಡ್ಚಿಂದು ಉಂಟು ಜೋಕಿ ಮೇ ಬಲ್ತಿನಕ ಟೀಚರ್ ಬಂದಿರು ಕೆತ್ತಿ ತಾನು ಶಾಲೆಡ್ ಕತ್ತೀಚ 10 ನಿಮಿಷ ಕರಿದು ಬತ್ತು ತೂಣಗಂಚಿ ಬೇಯ್ಪಾಯಿನ ಕೆತ್ತಿಗೆ ನೀರುಳ್ಳಿ ಬಾಡದು ಬತ್ತೊಂಬರೊಂದು ಟೀಚರ್ ಕೇಂದ್ರಿ ಬೊಂಡ ಎಲ್ಲಿಂಟ ಮತ್ತೆ ಅಲ್ಲಿ ಹೋಗುವಾಗ ಹೇಳಿದ್ರಿ ಕೆತ್ತಿದ ಅಂತ ತುರ್ತ ಬೊಂಡ ಹೋದ್ರು ಬಗದ ಕೆತ್ತಿ ಮಾತ್ರ ಮೆಮೊರಿ ಕಾರ್ಡ್ ಮಾತ್ರ ಇಪ್ಪುಣ ಜೋಕಲ್ದ ಮೆಮೊರಿ ಮಾಡ್ಬಿಡ ಜಿನ ದೂರ ಹೋದ್ರು ನಮ್ಮ ದೂರ ಬಣ ಅಂತ ನಿಗ್ಲೆ ಊರ ಊರುಡಾಯಿನ ಸಂಗತಿ ಗೊತ್ತಾಗ್ಬಿಡು ಮೂಡು ನಮ್ಮ ಏನು ಪೇಟೆಗೆ ಹೋದ್ ಬರ್ಬೇ 2 ಪರಿಚಯ ಇಜ್ಜ ಅನ್ನಕ್ಲ ಬಂದನ ಬಾಗಿಲ್ದೆ ಕೊಡ್ಚಿ ಇತ್ತ ನಮ್ಮ ಊರದ ಕತೆ ಇಂಚಿನ ಅದ್ರ ಮಾಡ ಪರಿಚಯ ಇಜ್ಜ ಅನ್ನಕ್ಲತ್ತು ಮರ್ಮ ಎಲ್ಲ ಪುಳ್ಳಿಲ್ಲ ಬರೀ ಎಲ್ಲ ಗೊತ್ತಿ ಮರ್ಮ ಪುಳ್ಳ ಇಲ್ಲಿ ಬರ್ತಂಡ ಬಾಗಿಲು ತೆಪ್ಪುಣಿ ಅಜ್ಜಿಯರ ಬಾಟಿಯನ್ನು ಬೊರ್ಲು ಉಣ್ಪುಣಿ ಅಜ್ಜಿಯರನ್ನ ಕಡಿದು ಚಾ ಬರ್ಪುಣಿ ಕೋಣಗ ಅಜ್ಜಿಯರನ್ನು ಕಡ್ತದ್ದು ಜಾಳದ ಇದು ಸೀದಾ ಹೋಗ್ಪುಣಿ ಅವಾಗ ನನ್ನ ಏರ್ನ ಮಿತಿ ಏರಿನ ವಿಶ್ವಾಸ ದೀಪುಣಿ ನಮ್ಮ ಮಾನವೀಯ ಸಂಬಂಧ ಏತು ದೂರ ಒಂದು ಅವಾಗ ನೆಕ್ಕೆ ಪೂರ ಕಾರಣದಾನೆ ಬಂಡ ಮಾನಸಿಕ ತಜ್ಞರು ಮಾಡ್ಬೇರು ಹಣದ ಹಿಂದೆ ಓಡ್ಲಿಕ್ಕೆ ಮಕ್ಕಳನ್ನು ಕಲಿಸಬೇಡಿ ದುಡ್ಡುಗೂ ಮಾತ್ರ ಕಾಪುವೇರು ಗುಣದ ಹಿಂದೆ ಓಡ್ಲಿಕ್ಕೆ ಸ್ವಲ್ಪ ಕಲಿಸಿ ಆತನಗ ಇಲ್ಲಲ್ಲ ಅಪ್ಪ ಅಮ್ಮನ ಪೊರ್ಲುಡೆ ಕುಲ್ಲಾದು ಸಾಂಕಬೇರು ಶಾಲೆ ದಿಕ್ಕುಣ ಸಿಲೆಬಸ್ ಮಾತ್ರ ಒಂದು ಬಸ್ಸು ಅಲ್ಲಿಂದ ಇಲ್ಲಿ ಬರ್ಲಿಕ್ಕೆ ಇಷ್ಟು ಗಂಟೆ ಬೇಕಾದ್ರೆ ಇಲ್ಲಿಂದ ಅಲ್ಲಿ ಹೋಗ್ಲಿಕ್ಕೆ ಎಷ್ಟು ಗಂಟೆ ಬೇಕು ಕಂಡು ಹಿಡಿ ಪಂಚರಾಂಡ ಟೀಚರ್ಗೆ ಕೊಂಡು ಕೊಡತ್ತೆ ದಾಯ್ತಾನು ಕೊಡೋದು ಗೊತ್ತಿ ಐಕೋಸ್ಕರ ಒಣ್ಣೆ ಇನ್ನಿತ ಪರಿಸ್ಥಿತಿ ಒಡೆ ಹೊಟ್ಟೆ ಇತ್ತು ಮೊಂಟೆ ಚೇರಂಟೆ ಒಂಟೆ ಈ ಕುರುವಾಯಿನ ಸಮೇತ ಜೋಕುಳು ಗೂಗಲ್ ನಾಡು ಹಲೋ ಗೂಗಲ್ ವಾಟ್ ಈಸ್ ಮೊಂಟೆ ಅವು ಕರೆಕ್ಟಾಗಿ ಎಂಟು ಮೊಂಟೆ ದೋಚ್ಬಾ ಅವ್ನು ಜಿನ ಮೊಂಟೆ ದೋಚ್ಬಾ ಅವ್ನು ಜಿನ ಸೊಂಟೆ ದೋಚ್ಬಾ ಮೊರನೊಂದು ಇಲ್ಲ ಲಂಚನ ನೀಟ್ ಪರೀಕ್ಷೆ ಭಾರಿ ಎಂಟೆ ಮಾರ್ಕ್ ತೆತ್ತನ ರ್ಯಾಂಕ್ ತೆತ್ತನ ಹುಡುಗಾಗಿ ಇಲ್ಲ ಒಂಜಿ ಖುಷಿ ಆದಾಯ ಒಂಜಿ ಪರೀಕ್ಷೆ ರ್ಯಾಂಕ್ ಬರ್ತನ ಅಂತ ಸತ್ಯನಾರಾಯಣ ಪೂಜೆ ಮಲ್ಪಾಯ ಅರ್ಚಕರು ಉಳ್ಳೇರು ಅಂಚ ಗುರುಕುಲ್ ಉಳ್ಳೇರು ಅರ್ನ ಎದುರುಡೆ ಬಂತು ಸತ್ಯನಾರಾಯಣ ಪೂಜೆ ಮಲ್ಪಾಯ ಸತ್ಯನಾರಾಯಣ ಪೂಜೆಗೆ ಎಲ್ಲ ಬತ್ತಿದ್ದೆ ಪುಣ್ಯಾತ್ಮಿ ಅರ್ಚಕರು ಬತ್ತ ಬಂಡೇರೆ ಕುಕ್ಕುದ ಕೊಡಿಗೊಂದಲ್ಲ ಬೇ ಸೀದಾ ಆಕ್ಟಿವ್ ಆಡ ಪೋಯಿನಿ ಮೂಜಿಗೆಲ್ಲ ಕುಕ್ಕು ಹೊತ್ತೊಂದು ಮೇರೆಗೆ ಎಣ್ಣೆ ಕಲಾಶ ಆಗದಿದ್ದಾರೆ ಕುಕ್ಕು 19 ಆಯ್ತಾ ಪೂರ ಕೊಡಿನ ಕಟ್ಟು ಮಲ್ತದ್ದು ಒಂಜಿ ತಟ್ಟೆಡಬಾರ್ದು ಕೊಂಡದು ಕೊಡಿ ಎಂದ್ರೆ ಕುಕ್ಕುದ ಕೊಡಿ ಕಲಾಶಕ ದೀಪುಣ ಕುಕ್ಕುದ ಕೊಡಿ ಒಂದು ನಂಗೆ ಜೋಕ್ಲೆ ಗೊತ್ತಿಜ್ಜಿ ಓಳಾಂಡ ಅರ್ಚಕರೆ ಬೆಲತ್ತ ಕೊಡಿಗೆ ಏನು ಬೇರಾಣಿ ಮರಾಡದ ಬುರ್ದು ಸೈಪೆ ಈಡೇ ಮುಟ್ಟ ನಮ್ಮ ಜೋಕ್ಲಿಗೆ ಪ್ರಕೃತಿ ಹಿಡಿದು ದೂರ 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 ಅಂದ್ರಿ ಪೂರ ಲಂಚನೆ ಬೊಂಡದ ಅಂಗಡಿಗೆ ಬೋದು ಬಾವೆ ಕಮ್ಮಿ ಇತ್ತನ ನೀರು ಜಾಸ್ತಿ ಇತ್ತನ ಬೊಂಡ ಕೊರ್ಲೆ ಮಂಡ್ಲಿ ಕರೆಕ್ಟ್ ಟಕ ಟಕ ಬೊಟ್ಟು ತೂಪೇರು ಕೆತ್ತದು ಕೊಡ್ಬೇರು ಕರೆಕ್ಟ್ ಇಪ್ಪು ತುಕ ಇತ್ತದ ಜೋಕಲ್ದಾಗ ಎಣ್ಣೆ ಬೊಂಡ ಅಕಲಿಗೆ ಎಣ್ಣೆ ಗೂಗಲ್ದ ಹಲೋ ಗೂಗಲ್ 95% ಪಚ್ಚೆ ಕಲರ್ 5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ಉದ್ದದ ಸೆಂಡಿ ಟಕ ಟಕ ಸೌಂಡು ವಾಟ್ ಅಬೌಟ್ ದಿಸ್ ಕೋಕೋನಟ್ ತಿರ್ಗತ್ ಪನ್ಪುಂಡು ದಟ್ ಈಸ್ ಬಣ್ಣಂಗಾಯಿ ನಾನು ಅಪ್ಪಮ್ಮೆ ತುಳ್ಳಾರೊಂದು ಇತ್ತಲ್ಲ ಜೋಕುಲು ಗೂಗಲ್ದಾಗ ಎಣ್ಣೆ ಅಂತಂದೆ ಆಸ್ಪತ್ರೆಗೆ ಸೇರ್ಸವ ಐಕ ಆತ ತಂತ್ರಜ್ಞಾನದ ಉಲಾಯಿ ಓಡ್ಚಿ ಒಂಡೆ ಆತ ಬೋಯರ ಬುಡೊಡ್ಚಿ ಐಕೆ ಭಾರತನ ವಿಶ್ವಗುರುಂದಲೆತ್ತನೆ ಅಲ್ಲಿ ಅಷ್ಟು ಕೋಟಿ ಹಗರಣ ಆಗಿದೆ ಇವರನ್ನು ನಾಳೆ ಜೈಲಿಗೆ ಕಳಿಸ್ತೇವೆ ಅಲ್ಲಿ ತಿಮಿಂಗಿಲಗಳು ಬಲೆಗೆ ಬಣ್ಣೆ ಕತ್ತು ಭಾರತನ ವಿದೇಶದಾಗಲು ವಿಶ್ವಗುರುಂದು ನಾಡ್ದು ಬತ್ತನ ಉದ್ದೇಶನೇ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತು ನಂಚಿನ ಒಂಜಿ ದೇಶ ಉಂಡು ನಾಡ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ ನಿಖಿಲ್ ಮೂಲ ದೊಂಬೆವಿಲಿಗೆ ಬರ್ತದ ಏತ್ತು ಭಂಗ ಬರೋದಿತ್ತಿಲ್ಲ ಮೂಲ ಇಲ್ಲಲ್ಲ ಇಂಚಿನ ಆಂಡಲ ನಿಖಿಲ್ ಬೋದವಳು ಅಡ್ಡ ಬುರ್ಬರು ನಿಖಿಲ್ನ ಕಾಣಿಕೆ ಕೊರ್ಬರು ಅಂಚಿತ್ತನ ದೇಶ ಉಂಡು ನಾಡ ಅವು ಭಾರತ ಅಂಡ ಇನಿದಾನೆ ತಂದು ಮಂಡ ಆ ವಿಶ್ವಗುರು ಭಾರತದ ಸಾಂಸಾರಿಕ ವ್ಯವಸ್ಥೆ ಅಂತೆ ದೂರ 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 ಒಂದು ಮೊರಡಂಜಿ ನಿಖಿಲ್ಗೆ ಏನ್ ದಿಪ್ಪ ಬಲ್ಪುಗು ಮದುವೆ
ಮಧ್ಯಾಹ್ನದ ಲಡಾಯಿ ಕತ್ತಲೆಗೆ ಡೈವರ್ಸ್ ನಮ್ಮ ಪೊಕ್ಕಡೆ ಆಯ್ತಾ ಕವರ್ಡ ಇನ್ನೊಂದು ಬಾಡದು ದೀಪು ಆಯ್ತಾ ಬದಲ್ಗೆ 2 kg ಕೋರಿಕೊಂಡು ಮೂಜಿ ದಿನ ಬೆಚ್ಚ ಅಂತ ತಿನ್ನಿಯರ ಮೇಕಲ ಮದ್ಮೆ ಬಯ್ಯದಲ್ಲ ಇಪ್ಪು ಆ ಕವರ್ನ ಬೋದು ಹೋಯ್ತೊಂದವರು ಇಂಚಿಗೋರು ನಾನು ಕೋರಿ ಬತ್ತೊಂದು ಹೋಗ್ತೆ ಅಂಚಿನ ಪರಿಸ್ಥಿತಿ ಇಲ್ಲ ಐಕಿನಿ ಸಾಂಸಾರಿಕ ಸಂಬಂಧ ಪಂಚಿನ ದೂರ ಆನಂದ ನಮ್ಮ ಭಾರತ ವಿಶ್ವಗುರುವಾದ ಓರಿಯರೆ ಖಂಡಿತ ಸಾಧ್ಯ ಮರನ್ ಡೈವರ್ಸ್ ಕೊಟ್ಟು ಬರ್ತೇರಿ ಗಂಡನಿ ಬಿಡೆ ದಿಮಗಿ ಇತ ಪೂರ ಡೈವರ್ಸ್ ಬಂಡ ಬಾರಿ ಸಹಜ ಆದ ಗೊತ್ತು ಡೈವರ್ಸ್ ಕೋರ್ಟ್ಗೆ ಬರ್ತೀರಿ ಬತ್ತಿದ ಪುಣ್ಯ ಜಡ್ಜು ಉಂತಾದ ಕೇಂದ್ರಿಗೆ ನಿಗ್ಲಿಕ್ಕೆ ದಾಯಿಗೆ ಡೈವರ್ಸ್ ಕೂಡ ನೆಂಚಿನ ಸಮಸ್ಯೆ ಉಂಟು ಅದನ್ನು ಖಂಡನೆ ಬಂಡೆಗೆ ಎಂಕ್ಲ ಆಜಿ ತಿಂಗಳಂಡು ಕೂಲಿದೆಕ್ಕಂದೆ ಪುಣ್ಯಕ್ಕೆಲ್ಲ ಡೈವರ್ಸ್ಗಳ ದಾಯ್ತ ಸಂಬಂಧ ಇತ್ತು ಹೌದಲ್ಲಜ್ಜಿ ಎಂಗ್ಲಿಗೆ ಬಲ್ಪಿಗೆ ಲಡಾಯಿ ಶುರು ಹಾಕೊಂಡು ಇಲ್ಲ ಆ ವಿಷಯ ಲಡಾಯಿ ಖಂಡನೆ ಬಂಡ್ಪುಣೆಗೆ ಪೇಸ್ಟ್ನು ತಿರ್ತಿಡ್ದು ಓದ್ತೋಡು ಮಗೆ ಬಂಡ್ಪುಣೆಗೆ ನಡುಡ್ದು ಓದ್ತೋಡು ಒಡೆದಿ ಬಂಡ್ಪುಣೆ ಮಿತ್ತಿಡ್ದು ಓದ್ತೋಡು ಅಂಚ ಪೇಸ್ಟ್ ಓದ್ತನಾಗನೇ ಲಡಾಯಿ ಶುರು ಹಾಕೊಂಡು ಅಂಚ ಕೂಲಿದೆಕ್ಕೆ ಯಾಕೆ ಜಡ್ಜಿ ಬಂಡರಿಗೆ ಐಕೆ ನಿಗಲ ಲಡಾಯಿ ಮಲ್ತು ನೋಡಿಚಿ ಮೂಜಿ ಪೇಸ್ಟ್ ಪತ್ತಂಪೋಲೆ ಇಲ್ಲ ತಿರ್ತಿಡ್ದು ಓದ್ತಾನೆ ತಿರ್ತಿಡ್ದೆ ಓದ್ತಾಳೆ ನಡುಡ್ದು ಓದ್ತಾನೆ ನಡುಡ್ದೆ ಓದ್ತಾಳೆ ಮಿತ್ತಿಡ್ದು ಓದ್ತಾನೆ ಮಿತ್ತಿಡ್ದೆ ಓದ್ತಾಳೆ ಮಿತ್ತು ಮುಗಿನಾಗ ನಡುಡ್ದು ಓದ್ತಾಂದೆ ಹೊಡಿ ಒಪ್ಪಿ ನಡುಟ್ಲ ಮುಗಿನಾಗ ತಿರ್ತಿಡ್ದು ಓದ್ತಾಂದೆ ಹೊಡಿ ಒಪ್ಪಿ ಅವಳ ನಂಗೆ ಪೇಸ್ಟ್ ಓದ್ತೇನೆ ಕಲ್ಪ ಅವಡ ಒತ್ತು ನಾತು ಒತ್ತುದು ಚಪಾತಿ ಲಟನ ಲಟಣಿಗೆ ಡಿಂಚ ಮಲ್ತದು ನಡುಡ್ದು ಐನು ಆಪರೇಷನ್ ಮಲ್ತದು ಐನು ಕೆರೆತ್ತು ದೆಪ್ಪುಣ ಅವಸ್ಥೆ ತುಂಡ ಕಂಪೆನಿದಾಗ ಮಂಡೆ ಹಚ್ಚಾವು ನೆಟ್ಟದು ಇಂಜಾತೇನ ಹಚ್ಚ ಮೂಜಿ ಪೇಸ್ಟ್ ಸಂಸಾರ ಸರಿಯಾ ಇನ್ನು ಎಲ್ಲೆಲ್ಲೇ ವಿಷಯಕ್ಕೂ ನಮ್ಮ ಸಾಂಸಾರಿಕವಾದ ದೂರ ಅದು ಇನ್ನಿತ ಜೋಕ್ಲಿಗೆ ಅಂಚಾದನು ಬುಕ್ಕಿಗೆ ಬೇಸ್ ಮಲ್ಪಣ ಪ್ರಾಯಡ್ ಫೇಸ್ಬುಕ್ ಕೊಡಲೇರು ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪಣ ಬಿಡ್ದು ಡೌನ್ಲೋಡ್ ಜಾಸ್ತಿ ಆವೊಂದುಂಡು ಸೆಟಪ್ ಆಪಣ ಪ್ರಾಯಡ್ ಅಪ್ಸೆಟ್ ಆವೊಂದುಲ್ಲೇರು ದುದಾಯಿ ಅದಕ್ಕೋಸ್ಕರ ABCD ಮಾತ್ರ ಕಲ್ಪವಣೆತ್ತು ಸೆಕೆಂಡ್ ಲೆಟರೇ ಬಿ ಇಂಗ್ಲೀಷ್ ಬಿ ಪಂಡ ಬರ್ತ್ 4ನೇ ಅಕ್ಷರನೇ ಡಿ ಪಂಡ ಡೆತ್ ಬರ್ತಲ್ಲ ಡೆತ್ದ ನಡುಟ್ಟು ಸಿ ಅಕ್ಷರದ ಈ ತೆರೆದಾಯ್ತಕ್ಕೆ ಬಂಡ ಚೂಸ್ ಮಲ್ಕೊಂಡಿನ ಲೈಫ್ನು ಐದರ್ ಗುಡ್ ಆರ್ ಬ್ಯಾಡ್ ಲೈಫ್ನು ಚೂಸ್ ಮಲ್ಕೊಳ ಅಧಿಕಾರನ ದೇವರ ನಂಗೆ ಕೊಡ್ತೀರಿ ಅದಕ್ಕೋಸ್ಕರ ನನ್ನತ್ತ ಜೋಕ್ಳಿಗೆ ಆನಮಣದ ಶಿಕ್ಷಣ ಕೊರಜಿಯಿಂದ ಅಂಡ ಕೇವಲ ಮಾರ್ಕ್ ಅಂದು ಐತ ಬಿರವಡೆ ಪೋಂಡ ಐಕ್ ಅಪ್ಪ ಜಗನ್ಮಾತೆನ ಸುರೂತ ಕಾರ್ಯಕ್ರಮ ನಮ್ಮ ಗಟ್ಟಿ ಬದ ನೋಡಿ ವಿಮಾನ ಹೋಗೊಂದುಂಡು ವಿಮಾನ ಹಾಳಾತನ ಮಂಡ್ಯರಿಗೆ ಪೈಲಟ್ ಮಾತೆಲ್ಲ ಬೆಲ್ಟ್ ಪಾಡೋಣ್ಲಿ ಕೆಲವುದಾಗ್ಲು ಬೆಲ್ಟ್ ಪಾಡಿಯರು ಬಗ್ಗದು ಅಗೇಲು ಬಂಡೇರು ಕೆಲವುದಾಗ್ಲು ಕೋಲ ಬಂಡೇರು ಕೆಲವುದಾಗ್ಲು ನೇಮ ಬಂಡೇರು ಕೆಲವುದಾಗ್ಲು ಸಂಕ್ರಾಂತಿಗೆ ಬರಕ್ಕೆ ಅಂಡೀರು ದಯವಂಡ ವಿಮಾನ ಒಂಜಿ ಬರ್ಕತ್ತದು ಜಪ್ಪಡತ್ತು ಓರ್ತಿ ಕೊಂಡು ಮಾತ್ರ ಪಿಕ್ಚರ್ದ ಪದ್ಯ ಬಣ್ಣದು ನಲ್ತೊಂದಿಲ್ಲ ಅದನ್ನು ಬಾಕಿದಾಗಲು ಬಂಡೇರು ಸೋಯಜ್ಜನಿಕ್ಕೆ ಎಂಗ್ಲು ಪೂರ ಮೂಜಿ ಅಗೇಲು ಬಂಡದ ಆಡುತ್ತೆ ಈದಾನೆ ಡ್ಯಾನ್ಸ್ ಮಾಡ್ಕೊಡೆ ಅದನ್ನಾಗ ಅಲ್ಲಿ ಪೊಂಡು ಮಾಡ್ಪಲ್ಗೆ ನಿಖಿಲ ಎಂಚಿನ ಮಾಡಲ್ಲ ಪೋಡಿಪುಲೆ ಅಂಡ ವಿಮಾನದ ಅಲ್ಲ ಪೂಜಿ ಹೆಂಗೆ ಗೊತ್ತು ದಯಪಂಡ ಪೈಲಟ್ ಎಣ್ಣ ಮೇರು ನಿಖಿಲ ಏರು ಸೈತಿಲ್ಲ ಅವು ಎನ್ನ ಮಗಳು ಸಯ್ಯರ ಬಲ್ಲಿಂದ ಅರ ಕರೆಕ್ಟ್ ಜಾಗ ಎಡ್ಜಾಪಡ ಬೇರೆ ಹೆಂಗೆ ಗೊತ್ತು ಮುಂಚ ನಮ್ಮ ಜಗನ್ಮಾತೆಯನ್ನು ಬತ್ತ ನೋಡು ಕಷ್ಟಕ್ಕೆ ಹೊರಡು ಸುಖಕ್ಕೆ ಹೊರಡು ಅಪ್ಪೆ ನಿನ್ನ ಕೈನ ಐಕೆ ನಮ್ಮ ಪ್ರಾರ್ಥನೆ ಡಿಪ್ಪುಣೆ ದಾಯ್ದಾ ಬಜ್ಜಿ ಕೈಟ್ಟೆ ಬತ್ತೆ ನಿನ್ನ ಕೈತ ಕಡೆಗೆ ಈ ಕೊರ್ನೇನು ಯಾನು ಎನ್ನ ಒಂದು ಎಂಚ ಬನಡು ಈ ಕೊರ್ನೇನು ಭಕ್ತಿದ ಮೂಲಕ ನಿಕ್ಕೆ ಅರ್ಪಿಸಬೇಕಂದೆ ಬೇತ ಈ ಕೊರ್ನ ದಾಲಜ್ಜಿ ಬಣ್ಣಗ ನಮ್ಮ ಬುಲ್ತೊಂದು ಬತ್ತನೆ ಹೋಯ್ ನಡ್ದಕ್ಕ ನಮ್ಮ ಬುಲ್ತೊಂದು ಹೋಗುಂಡು ಈ ರಡ್ಡು ಬುಲ್ಪುದ ನಡುಟ್ಟು ಪಿರ ಬುಲ್ತೊಂದು ಇಪ್ಪೆರಬಲ್ಲಿ ಜೀವನಡೊಂಜಿ ಬೊಲ್ಪು ಬರಡು ಬಣ್ಪುಣಂಚಿನ ಉದ್ದೇಶ ಐಕೆ ನೆಕ್ಸ್ಟ್ ಜನರೇಷನ್ದ ಬಗ್ಗೆ ಆಲೋಚನೆ ಮಲ್ಪುಡು ಇತದ ನೆಕ್ಸ್ಟ್ ರೇಷನ್ದ ಬಗ್ಗೆನೇ ಆಲೋಚನೆ ಅಲ್ಪಡೆ ಧರ್ಮ ಕೊರ್ಪುಂಡ ಅಜ್ಜ ಆ ಜನರೇಷನ್ ಆಯರವಲ್ಲಿ ನಮ್ಮ ನೆಕ್ಸ್ಟ್ ಜನ ಓಳು ರೇಷನ್ ಧರ್ಮಗ ದಿಕ್ಕುಂದೆ ಕಾಪುಣಂಚಿನ ಜನರೇಷನ್ ಆಯರವಲ್ಲಿ ಎಡ್ಡೆ ಜನರೇಷನ್ ಅವಡು ಬಣ್ಪುಣ ಉದ್ದೇಶ ಈತ ಸಾಹಿತ್ಯ ಸಮರ ಮಿಂಚಿನ ಪರ್ಪೋಲ್ ಪೂರ ಬತ್ತನದ ಬಂಡ ಒಂಜೆಡ್ಡೆ ಕಾರ್ಯಕ್ರಮ ಅವಡು ಐಕವೇ ನಮ್ಮ ತುಂಬಪುರ ಎಂಕ್ಲು ಶಾಲೆಗೆ ಹೋಣಾಗ ಗೊತ್ತುಂಡು ಸೆಟ್ರಿ ಎಂಕ್ಲು ಶಾಲೆಗೆ ಹೋಣಾಗ ಕಂಡ ಬಟ್ಟೆ ಪೆಟ್ಟಿತ್ತು ಶಾಲೆ ಆಜಿ ವರ್ಷ ಮುಟ್ಟ ಎಂಕ್ಲ ಅಪ್ಪೆಮ್ಮೆ ಬಣ್ಣ ಎಂಚಿನ ಬೊಗ್ಗಿಗೆ ನುಪ್ಪು ಬಾಡ ಬಣ್ಣ ಅಂತಂದ್ರೆ ಮಗ್ಗಿಗೆ ಅಲ್ಪೊಂದು ಬಣ್ಣ ದಿಪ್ಪ ಅಂತ ಓ ಬಜಕರೆಗೊಂದಲ್ಲ ತೋಟಕ್ಕೆ ಪೋ ಕಂಡಕ್ಕೆ ಪೋ ತರಕಾರಿ ತಡೆ ಪೋ ಈತು ಮಾತ್ರ ಅಲ್ಲಿ ತೊಂಬೈನತ್ತಂದೆ ಬಾಯ್ಪಟಾಲ್ ಪೆರ ಅಂತಿಜಿ ಒಯ್ಯಿಲ್ಲ ಆಜಿ ವರ್ಷ ಹೊಡೆದಾಗ ಶಾಲೆಗೆ ಸೇರ್ಸವಣ ಕೊರ್ಲುದು ಓಡು ಒಂಜಿ ಹೊರ ಕಾಣಿಕೆ ಕೊಣ ಲೆಕ್ಕ ಕೊಣದು ಬುಡುಕ ಪಾಠ ಬರ್ಪು ವಾ ಸರ್ಟಿಫಿಕೇಟ್ ಲಜ್ಜಿ ಮಾಸ್ಟರ್ಗೆ ಪ್ರಾಯ ಅಂಚೆ ಗೊತ್ತಾಪಣೆ ಬಲತ್ತ ಕೈ ನಿಂಚ ಮಲ್ಪುವಾಗ ಇಡೆಗೆ ತಾಗಂಡ ಆಜಿ ವರ್ಷ ಅಂಡೆ ಒಂಜನೇ ಕ್ಲಾಸ್ ಕುಲ್ಲ ಸುರುತ ಪಾಠ ಅಗಸ ಬಂಡ ಮಲ್ತನ ಅರ್ಧಿಯರ ಬತ್ತನೆ ಈ ಆಟ ಮುಳುಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತದೆ ಇತ್ತೆ ಮೂಜಾರು ವರ್ಷ ಸುಳ್ಳುವಣ್ಣಿಯರ್ನೇ ಕಲ್ಪವಣೆ ಜೋಕ್ಲಿ ಜಾಣಿ ಎಸ್ ಪಾಪ ಈಟಿಂಗ್ ಸುಗರ್ ನೋ ಪಾಪ ಟೆಲ್ಲಿಂಗ್ ಲೈಸ್ ನೋ ಪಾಪ ಓಪನ್ ಯುವರ್ ಮೌತ್ ಹೇ ಬಾಯ್ದೊಳಗೆ ಸಕ್ಕರೆ ಇತ್ತಿಲ್ಲ ಕಣೆ ಸುಳ್ಳುವಂಡ್ರೆ ಕಲ್ಪ ಬೊಕ ಊಟಿ
ಒಂಜಿ ಟೀಚರ್ ಫೋನ್ ಮಲ್ತೇರಿ ಇರ್ನ ಮಗೆ ಶಾಲೆಡ್ ಪೆನ್ ಕಂಡದಿ ಟೀಚರ್ ಅಮ್ಮೇರ್ ಬಂಡೇರಿ ಏನಾಗ ಬುದ್ಧಿ ಬಂಡ್ಪೆ ಎಲ್ಲಡ ದೊಕ್ಕ ಕಂಡುಜಿ ಫೋನ್ ತಿರ್ತಿ ಏರ್ ಮಗರ್ಲೆತ್ತೇರಿ ಇಂಚು ಬಲಂಬೆ ಶಾಲೆಡ್ ಪೆನ್ ಕಂಡು ಬಾನ ಶಾಲೆಡ್ ದಾಂಬೆ ಶಾಲೆಡ್ ಪೆನ್ ಕಂಡು ನೀ ಪಂಡ ಏನ ಆಫೀಸ್ ಹಿಡಿದು ಕೊಡೋದು ಕೊರ್ಪು ಜನಕ್ಕೆ ಅಮ್ಮೆ ಆಫೀಸ್ ಇಟ್ಟು ಕಂಡು ಮಗೆ ಶಾಲೆಡ್ ಕಂಡು ಒಕ್ಕ ಜೋಕ್ಲಿಗೆ ಸಂಸ್ಕಾರ ಬರಡು ಒಲ್ಪಾಡ್ದು ಸಂಸ್ಕಾರ ಬರೆಯರ ಸಾಧ್ಯ ಟಾಂಕಿಡಿತ್ತಿನ ನೀರತ್ತ ಟ್ಯಾಪ್ ಬರ್ಬಿಡೆ ಜೋಕುಲು ಮೊಬೈಲ್ ಹಾಳಾದ ಪೋಯ ಮಣಕ ಮಲ್ಲಾಕ್ ಲಂಚಲ್ಲ ಮೊನ್ನೆ ಕಂಡನಿ ಮೀಯರ ಬೋಣಗ ಟೇಬಲ್ ದ ಮಿತ್ತ ಮೊಬೈಲ್ ದಿದ್ದು ಬೋತಿ ಲಾಕ್ ಮಲ್ಪರ ಮರತ್ತಿ ಬೊಡೆದಿರ ಬಂಡೆ ನೀರು ದೋಸೆ ಅಲ್ಪು ಬೊಡೆದಿ ನೀರು ದೋಸೆ ಅಂತಂದು ಲಾಲ್ ನೀರು ದೋಸೆ ಗೊತ್ತುಂಡತ್ತ ಅರ್ಧ ಬಂದ ಗೋಡೆ ಹಿಡಿಕೊಂಡು ಬೊಕ್ಕ ಅರ್ಧ ಕೊಂಜನಕಲ್ನ ಬಗ್ಗೆ ಏನು ಬಂದ್ಬಿಡೆ ಆಂಜನಕಲ್ ನೀರು ದೋಸೆ ಆಂಜನಕಲ್ ನೀರು ದೋಸೆ ಪುಣಗ ಅಂಚನೆ ಅರ್ಧ ಬಂದ ಕಿಡಿಕಿಡಿಪು ನೀರು ದೋಸೆ ಮೈತೊಂದು ಪುಣಗ ಕಂಡನ ಮೊಬೈಲ್ಗದಲ್ಲ ಮೆಸೇಜ್ ಬರೋದುಂಡು ಸೈಪೆ ಒಪ್ಪೆ ಸೀದ ಬತ್ತು ಬಡಿದಿ ಕಾವಲಿ ತಿರ್ತದೆ ಇದು ಮೊಬೈಲ್ ತುಣಗ ಇಟ್ಟು ಬರೋದು ತುಲೆ 3 ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಮಾಡಲ್ವ ಚಿನ್ನು ನನ್ನ ಮೇಲೆ ಕೋಪೆನ ಮದ್ಮೆಗೆ ತುಂಬುದ ಪ್ರೀತಿ ಮರೆತು ಪೋಪೆನ ಈ ಪುಣ್ಯಾತ್ಮ ಗೊತ್ತುಂಡ ಅಂಬೆಗ ಆಣಿಯೇ ಹೇಳರೆ ಸುರುದು ಬೆಡ್ಡವು ಸಾಬೂನು ಬಾಡ್ದು ಮೀ ಒಂದುಲ್ಲಿ ಎಲ್ಲಿರುವೆ ಮನವ ಕಾಡುವರು ಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ ಬದ್ಲ ಮಗಂದ ಬತ್ತಿ ಬೆಟ್ಟಕ್ಕೆ ಬಡದಿ ಬಂಡಲ್ ಇಲ್ಲಿರುವೆ ಇಲ್ಲಿ ಇರುವೆ ಬಣ್ಣಗಣ್ಣೆಂಬ್ಯಾಗ ಇರುವೆ ಕಚ್ಚ ಕುಚ್ಚರ ಶುರು ಆತುಂಡು ಅವೇ ಬದ್ದೆಲ್ಲ ತಿರ್ಗಿ ಅದಕ್ಕೆ ಎಣ್ಣೆ ಬಿಡಿದ್ದಿ ಅಲೆಗೆ ನನ್ನ ಬಯಕೆಯ ಎಂಕ್ ನನ್ನ ಬಳ್ಳಿಯ ಈ ಬಚ್ಚಂಗ ಎಗಡ ಪುಣ್ಣ ಪುಂಜೋ ಏರಿಯಾ ಉತ್ತರ ಕೊರ್ರೆ ಗೊತ್ತಿಜ್ಜಿ ಬುಡು ಪೋಯಿನ ಇಲ್ಲದ ಕೊಯ್ಲಿಕ್ಕೆ ಬಿಡು ಹಾಕಿದೆ ಬೊಕ ನಮ್ಮ ಬಣ್ಪ ದೇವರೇ ದಾಯಗ ಭಂಗ ಕೊರಿಯ ಅಪ್ಪ ಜಗನ್ಮಾತೆ ಭಂಗ ಕೊರಿಯರ ಇದ್ದನಾರ ಆ ಮೂರ್ತಿ ಎದುರು ತೂನಾಗ ಎಂಚ ದೋಜುಂಟು ದೇವರೆಂದು ಪ್ರೇಮ ಸ್ವರೂಪ ಪ್ರೀತಿ ಮಾತೆ ನಂದಾದೀಪ ದೇವರೆಂದು ಪ್ರೇಮ ಸ್ವರೂಪ ಪ್ರೀತಿ ಮಾತೆ ನಂದಾದೀಪ ಅರಿತು ಬಾಳಲು ಜನ್ಮ ಸಾರ್ಥಕ ಮನೆಯೇ ಮಂತ್ರಾಲಯ ಮನಸೇ ದೇವಾಲಯ ಮನೆಯೇ ಮಂತ್ರಾಲಯ ಮನಸೇ ದೇವ ಇವನ ಓಡಾಯಿನೆ ಐಕೆಂಗ್ಲೆಗೆಲ್ಲ ಪುಣಗ ಕಂಡಾಪಟ್ಟೆ ಶಾಲೆಡ್ ಪೆಟ್ಟಿತ್ತು ನಿನ್ನ ಪೆಟ್ಟಿಚ್ಚು ಇನ್ನು ಶಾಲದ ಜೋಕ್ಲಿಗೆ ಹಾಕ್ಯಾರ ಬಲ್ಲಿ ಇನ್ನು ಪೆಟ್ಟದ ಬದಲಿಗೆ ನಮ್ಮ ಊರುಡು ಕೆತ್ತಿಂಡು ಚಿಕ್ಕಿಂಡು ಪರಂದುಂಡು ಪೇರುಂಡು ರಾಗಿ ಉಂಡು ಒಣಸ್ಸುಂಡು ಸೈಕಲ್ ಉಂಡು ಚಪ್ಪಲ್ ಉಂಡು ಬೂಕುಂಡು ಓಡೆ ಮುಟ್ಟ ಬಂಡ ವರ್ಷಕ್ಕೆ 2 ಸರ್ತಿ ಬಂಜಿದ ಪುರಿ ಸಮೇತ ಗೌರ್ಮೆಂಟ್ ಬಿದ್ದಾಯ ಮಾಡು ಶನಿವಾರ ಪುರಿತ ಮಾತ್ರ ಕೊರ್ಪಣಮ್ಮ ಐತಾರ ಬೋಪುಣ ಪುರಿಯು ಕರ್ನಾಟಕ ರಾಜ್ಯ ಸರ್ಕಾರ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ ಅವು ತುಂಬ ಇಡೀ ಪುರಿ ಹೋಗುಂಟು ಅಂಚೆ ಬುಧಾರ ಗೊತ್ತಾಗ್ತದೆ ಇತ್ತ ಕಟ್ಟ ಹೋಗುಂಡು ಇತ್ತ ಆ ಪುರಿ ಪೂರ ಹೋದ ಮಂಡೆ ಇಟ್ಕೊಳ್ಳುದು ಕಾಯ್ದ ಮಲ್ಪಣಿ ಈ ಪುರಿ ನಿಮಗೆ ದಯ ಮಾಡ್ರೆ ಐಕೆ ಮಾಡೊಂದುಲ್ಲೇರು ಹಿರಿಯರಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ಜೋಗುಳ ಜನನಿ ತಾನೇ ಮೊದಲ ಗುರು ಒಂದು ಬಣ್ಣಂಚಿನ ಉದ್ದೇಶ ಅವು ಐಕೆ ಬಂಡುಲೆ ನಮ್ಮ ಮಸ್ತ್ ಜನ ಮುಳು ಬಾಡಿಗೆದಿಲ್ಲ ಅಲ್ಲಿಪ್ಪಾರ ಬಾಡಿಗೆದ ಅಗ್ರಿಮೆಂಟ್ ಆನಗಡೆ ಬಣ್ಪೇರು ಆಣಿ ಹಾಕೊಡ್ಚಿ ಪೇಂಟ್ ಹಾಲ್ ಮಲ್ಪರವಲ್ಲಿ ಜೋಕುಳಿದ್ದನ ಪುರ ಗೀಚರವಲ್ಲಿ ಓವುಲ ಮಲ್ತಂದ ಬಾಡಿಗೆಡದಲ್ಲಕ್ಕ ಬಂದು ನಾಮಲ ದೇವರನ ಬಾಡಿಗೆದೆಲ್ಲೆಡೆಗೆ ವತ್ತನಿ ಎಲ್ಲಂಜಿ ಬಾಡಿಗೆ ಪದದ ಬೋನಾಗ ಆಧಾರ್ ಕಾರ್ಡ್ ಕೊಡ್ಚಿ ML ಲೆಟರ್ ಇಚ್ಚಿ ಬೊಡದಿ ಜೋಕುಲು ಬರ್ಪುಜೀರು ಏರ್ಲ ಬರ್ಪುಜೀರು ಒರಿಯನ ದೇವರ್ಲೆತ್ತದು ವಿಚಾರಣೆ ಮಲ್ಪುವೇರು ಆತನಗ ದೇವರಿಗೆ ರಿಪೋರ್ಟ್ ಏರ್ನ ಮಂಡ ಚಿತ್ರಗುಪ್ತ ಶಬ್ದ ತಿರ್ಗಾಲೆ ಗುಪ್ತ ಚಿತ್ರ ನಮ್ಮ ಮಲ್ತನ ಎಡ್ಡೆಲ ಹಲ್ಲ ಗುಪ್ತವಾದ ಚಿತ್ರದೆತ್ತದು ಅವಳು ವಿಚಾರಣೆ ಮಲ್ಪಣಗ ದೇವರು ಪನುಡು ನಿಕ್ ಭಾರತದಂಚಿನ ಪುಣ್ಯ ಭೂಮಿಡು ತುಳುನಾಡದಂಚಿನ ಎಡ್ಡೆ ನಾಡು ದೊಂಬಿ ವಿಲ್ಲದಂಚಿನ ಒಂಜಿ ಊರುಡು ನಿಕ್ ಬೆನ್ನಿಯರೆಲ್ಲ ಬಾಕಿ ತೆಕ್ಲ ಪುರ ಎಡ್ಡೆ ವ್ಯವಸ್ಥೆ ಮಲ್ತು ಕೊರದಿತ್ತೆ ಮಗ ಎಡ್ಡೆ ಮಲ್ತ ಯವಣ್ಣೆರನ್ನು ಒಟ್ಟು ಸೇರ್ಸಾದು ಅಲ್ಪ ವರ್ಷದ ದಿಂಚಿ ಏನನ್ನು ಸ್ಥಾಪನೆ ಮಲ್ತದು ಎಡ್ಡೆ ನವರಾತ್ರಿ ಉತ್ಸವ ಪುರ ಮಲ್ತೊಂದು ಬತ್ತ ನಿಕ್ ನನತ್ತ ಜನ್ಮ ಉಂಡುಂದಾಂಡ ಐಡ್ದಲ ಎಡ್ಡೆ ಜಾಗೆಡು ಕೊರ್ಪೆ ಎಂದು ಪುಟ್ಟ ಓಡತ್ತಂದೆ ಲಗಡಿದೆತ್ತ ಮಗ ಈಲ ಲಗಡಿದ ಬೋಯ ಬಾಕಿ ತಕ್ಲೆಲ್ಲ ಲಗಡಿದೆತ್ತ ನಿಕ್ ನನ್ನ ತುಲ್ಲ ಗಾಜಾ ಪಟ್ಟಿಡ ಇಸ್ರೇಲ್ಡ ಅತ್ತಂದಾಂಡ ಬೇತೆ ಹೋವಾಟ ಯುದ್ಧಾಪುಣ ದೇಶಡ ಅತ್ತಂದಾಂಡ ಒಣಸು ಗತೀಚಂಡ ಸೊಮಾಲಿಯಾ ದೇಶಡ ನಿಕ್ ಜನ್ಮ ಕೊರ್ಪೆ ನರಕ ಬತ್ತು ಸೈಯೊಡಿ ಬಂಡ್ಪುಣಿಕ್ಕು ದುಂಬು ನಂಗೆ ಗೊತ್ತಿಪ್ಪಡ ಏನೋ ಒಂಜಿ ಸತ್ಯ ಎಂಜಿನ ಬಂಡ ಬಂದುಲೆ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿ
ಬಾಡಿಗೆದಾರರು ನಾವುಗಳೆಲ್ಲ ಎಲ್ಲಂಜಿ ಬಾಡಿಗೆ ಬತ್ತಂದು ಹೋನಾಗ ನಮ್ಮನ್ನು ಹತ್ತೆ ಮಲ್ತ ನಕ್ಲಿ ಏರ್ಲ ಬರ್ಪುಜಿರಿ, ನಮ್ಮ ಫೇಸ್ಬುಕ್ ಫ್ರೆಂಡ್ ನಕ್ಲಿ ಬರ್ಪುಜಿರಿ, ನಮ್ಮ ಬಾಯ್ ಫ್ರೆಂಡ್ ಬರ್ಪುಜಿ, ನಮ್ಮ ಗರ್ಲ್ ಫ್ರೆಂಡ್ ಬರ್ಪುಜಿ ಅಪ್ಪಗ ನಮ್ಮನ್ನು ವಿಚಾರಣೆ ಮಲ್ಪ ರೆಡಿ ಆವಡ್ದಂಡ ಸುರುತ್ತ ಶೈಲಪುತ್ರಿ ಅಪ್ಪನ ಎದುರುಡು ನಮ್ಮ ಪ್ರಾರ್ಥನೆ ಮಲ್ಪೊಡಾಯನ ಈತೆ ನಂಗೆ ಗೊತ್ತಿಪೊಡಾಯನ ಸತ್ಯ ದೇವರ ಮನೆ ಇದು ಈ ಜಗವೆಲ್ಲ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ. ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ಜೀವಿಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು. ಏನಿವುದೇನೋ ಏನಿವುದೇನೋ ಅರಿತವರಾರು. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ. ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಇನ್ನೂ ಇರುವೆನು ನಾ ಬಿಡಲಾರೆನು ಇನ್ನೂ ಇರುವೆನು ನಾ ಬಿಡಲಾರೆನು. ಎಂದರೆ ನಡೆಯದು ಈ ಪ್ರತಿಕಾರ ಎಂದರೆ ನಡೆಯದು ಈ ಪ್ರತಿಕಾರ. ಬಿಡಿಸುವ ತಿರಿಸುವುದು ಬಿಡಿಸುವ ತಿರಿಸುವುದು ಅವನ ವಿಕಾರ. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ. ಈಗಲೇ ಬಿಡುವೆನೆ ಬಿಡಬೇಕಷ್ಟೇ ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ಈಗಲೇ ಬಿಡುವೆನೆ ಬಿಡಬೇಕಷ್ಟೇ ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ ಎನ್ನುವುದೆಲ್ಲ ಜಂಬದ ಸೊಳ್ಳು ಎನ್ನುವುದೆಲ್ಲ ಜಂಬದ ಸೊಳ್ಳು. ಅಂತ್ಯಕ್ಕೆ ತೋರುವುದು ಅಂತ್ಯಕ್ಕೆ ತೋರುವುದು ಈ ನುಡಿ ತೊಳ್ಳು. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಉಪಕೃತಿ ಸ್ಮರಣೆ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಉಪಕೃತಿ ಸ್ಮರಣೆ. ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು. ನೀನಂದಿರುವುದು ದೇವರ ಆಸ್ತಿ ನೀನಂದಿರುವುದು ದೇವರ ಆಸ್ತಿ. ಈ ಜಗವೆಲ್ಲ ಈ ಜಗವೆಲ್ಲ ದೇವರ ವಸತಿ. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆ
ಒಂಜಿ ಭರ್ಜರಿ ಚಪ್ಪಾಳೆ ಬರಲಿ ಬಂತು ಒಲೆ ಸೌಂಡ್ ಸಿಸ್ಟಮ್ ದಾರೆಗಳ ಆರು ಓಳುಳ್ಳೆಂದೇ ಬಂತು ಬಂಡಾರ ಕಾರ್ಯಕ್ರಮ ಮುರುಕುದಿ ಬೋತೀವಿ ನಮ್ಮನೆ ನಮ್ಮ ಮರಪ್ಪುಣಂಚಿನ ರಡ್ಡೇ ಅವಕಾಶಗೆ ಒಂಜಿ ಐಕೆ ಇಂಗ್ಲೀಷ್ ಡಿವೈನ್ ಪಂಡ್ಪೇರು ಡಿವೈನ್ ಪಂಡ ಭಕ್ತಿದ ಪರಾಕಾಷ್ಟ ಅಪ್ಪನ ಎದುರುಡ್ಬೋದು ಅಂತದ್ದು ಕೈ ಮುಗಿನಾಗ ನಮ್ಮನೆ ನಮ್ಮ ಮರಪ್ಪು ಒಕ್ಕೊಂಜಿ ನಮ್ಮನೆ ನಮ್ಮ ಮರಪ್ಪಣೆ ಪಂಡ ಡಿವೈನ್ ಹಿಡಿದು ಡಿ ದೆಪ್ಪು ಅಪ್ಪಗಳ ಓಳುಪ್ಪು ಅಂತ ಗೊತ್ತಿ ಬೇಜಾರ ಇಡೇ ದೊಂಬಿವಿಲಿಗೆ ಬರಿಯರೆ ಒಳ ಒಂಜಿ ದಿಗಿಡ ಉಂಟೊಂದು ಚೂರು ಜಾಸ್ತಿ ಆದಂಡು ಬರಿಯರ ಆ ಪೂಜಿ ರಿಕ್ಷಾದಾರಿಗೆ 50 ಅಣ್ಣ ದೊಂಬಿವಿಲಿಗೆ ಹೋಯರೆ ₹7 ₹200 ಅಪ್ಪನ ಉಂಡಿ ಕುಳ್ಳೊಲಿಯ ಉಂಡಿ ಕುಳ್ಳುಲೆ ಉಂಡಿ ಕುಳ್ಳಿ ಬೆಟ್ಟಿಗೆ ರಿಕ್ಷಾ ವಾಪಾಣ ಬಂದು ತೊರ್ತೆರು ಸ್ಟಾರ್ಟ್ ಆದ ಆಯ್ತಾ ಪ್ಲಗ್ ಬರೋದೆತ್ತೇರು ಕ್ಲೀನ್ ಮಲ್ತೇರು ವಾಪಸ್ ತಿಕ್ಕಾಯರು ವಾಪಸ್ ತಿಕ್ಕಾದು ತೊರ್ತೆರು ಸ್ಟಾರ್ಟ್ ನಾನು ಅರ್ಧೋಡ ಒಳಂಡ ಬಂದ ಹಾಕೊಂಡ ತೂಕ ಹೊರ ಬಂದು ಮಲ್ತ ತೂಕ ಸ್ಟಾರ್ಟ್ ಮಾಡ್ತಾರೆ ಅಂತ ಬಂದು ಮಲ್ಪಣಾಗ ಮೇರೆ 221 ಬಿದೆ ಸೂಪರ್ ಡ್ರೈವರ್ ಇಂಕೊಂಚ ವಿಮಾನಡ್ ಪೋಯ್ ಲೆಕ್ಕಾಂಡು ಚೂರೇ ಚೂರು ಗುಂಡಿ ಗುರುಂಪು ಬ್ಲಾಕ್ ಎಂಕ್ ಗೊತ್ತಾದಜಿ ಎಡ್ಡೆ ಡ್ರೈವರ್ ಅಂದು ಈತು ಫಾಸ್ಟ್ ನನ ಬೋಡ್ಚಿಂದು 200 ಕೊರ್ದು ದೂಪೇರಾರು ಒಳ್ಳುಳ್ಳೇರ ಅಂಚಾದು ಐಕೋಸ್ಕರ ಬನ್ನಿ ಈ ಡಿವೈನ್ ನಮ್ಮಡ ಬರೋಡು ಡಿವೈನ್ ಬರೋಡು ಐಕೆ ಹಿರಿಯರಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ದೇಗುಲ ನಮ್ಮ ಮಾತೆರ್ಲ ಒಂಜಿ ಆಲೋಚನೆ ಮಲ್ಪುಗ ಪುಟ್ಟಿ ಬೆಟ್ಟಕ್ಕೆ ಮಾತೆರ್ಲಗೆ ಎಣ್ಣೆ ಶಬ್ದ ಅಂದಾತದುಲೆ ಶಬ್ದ ಮಲ್ತಜಿಂದಂಡ ಬಟ್ಟಲು ಬಟ್ಟುದಂಡ ಶಬ್ದ ಮಲ್ಪು ಅಂತೀರಿ ಇಳಿತ ಜೋಕ್ಲಿಗೆ ಶಬ್ದ ಮಾಲಿನ್ಯ ಒಂದುಂಡು ಎಲ್ಲಿ ಅಪ್ಪಣಗ ಎಡ್ಡೆ ಶಬ್ದ ಮೂರು ಒಂದಿಜ್ಜಿ ಐಕೆ ರಾಗದ ಸಂಗೀತಕ್ಕೆ ಏನ್ ಪಾಲೆ ಬಂಡೆ ರೋಗದ ಸಂಗೀತ ಅದ್ದು ಐಕೆ ಆ ಜೋಗುಳ ಪನೋಡೊಂದಂಡ ಒಂಚೂರು ಅಪ್ಪೆಲ್ಲಗಳ ಜೋಗುಳ ಗೊತ್ತಿಪ್ಪುಡ ಇಜ್ಜಿಂದಂಡ ಬಾಳೆಹಣ್ಣು ತೊಟ್ಟಿಲಿಗೆ ಬಾಡ್ದು ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂದಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂದಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಯ್ಯ ಸರೇ ಹೋದು ಡಾಕ್ಟರ್ ಬಂಡ್ಲೆ ಡಾಕ್ಟರ್ ಬಂಡ್ ಪೇರೊಂದು ಮೂಲ ವ್ಯಾಧಿ ಇದೇ ಗುಂತೇರ್ಲಾ ಬುಜಿ ಕುಳ್ಳಿಯರ್ಲಾ ಬುಜಿ ನಾಂಡ ಜುಮ್ ಜುಮ್ ಪಣ್ಪುಣದಾಂಡ ಟೈಸನ್ ಕೋರಿ ತಿಂದದ್ದು ಬಿಕ್ಕಣ ಜಾಸ್ತಿ ಅಂಡ್ರ ಇಂಚಿನಕ್ಕೆ ಏನು ಪಾದ ಜೋಕ್ಲಿಕ್ಕೆ ಐಕೆ ಎಲ್ಲೇ ಜೋಕ್ಲಿಕ್ಕೆ ಪುಣಗ ಇಲ್ಲ ಯೂಟ್ಯೂಬ್ ಪೂರ ಎಡ್ಡೆ ಪದ್ಯಲು ಶ್ಲೋಕಲು ಪೂರ ಎತ್ತಿನಂತೆ ಏನು ಪಾಲೆ ಪೆನ್ ಡ್ರೈವ್ಗೆ ಏನು ಪಾಲೆ ಪಣ್ಣದಿತ್ತೆ ಪೆನ್ ಡ್ರೈವ್ ಬಡ್ಚಿ ಕೆಲವು ಪೆನ್ ಡ್ರೈವ್ ಇತ್ತು ನಕಲು ಪೂರ ಜೈಲಿಗೆ ಹೋಗಿ ನಮ್ಮ ಊರು ಅಂಚೆ ಅದು ಪೆನ್ ಡ್ರೈವ್ ಬಡ್ಚಿ ಯೂಟ್ಯೂಬ್ ಪೂರ ಎಡ್ಡೆ ಪದ್ಯ ಎತ್ತನಕ್ಕೆ ಏನು ಪಾಲೆ ಎಡ್ಡೆ ಪದ್ಯಕ್ಕೆ ಏನು ಜೋಕ್ಲಿ ಏತು ಸರಿಪ್ಪು ಹೋಗುತ್ತಲ್ಲ ಮರಣರಿ ಅಪ್ಪನೊಟ್ಟಿಗೆ ತಪ್ಪುದು ಕಡ್ಬೇರ ಬೋತಿ ತಪ್ಪುದ ಕಟ್ಟ ಕಡ್ಬೇರ ಪೋನಾಗ ತಪ್ಪು ಕಡ್ತು ದೀತೇರು ಅಪ್ಪೆ ಕಡ್ತು ದೀ ಲೆಕ್ಕನೆ ಬಿರ್ಬೋದು ಆಯ್ತಾ ಕಟ್ಟದ ಮಿತ್ತು ಕುಳ್ಳಿ ಒಂದ ಬರ್ದ್ರು ಬತ್ತು ಬಂಡೆ ಅಮ್ಮ ಏನ ಕೈಕಾರ ಬರೋಂಜಿ ನಮಣೆ ಹಾಪಡು ಕೈಕಾರ ಬರೋಂಜಿ ನಮಣೆ ಹಾಪಂಡ ಸುರುಕ ಕಣ್ಣು ಬಿಡ್ದು ತುಲ ತಪ್ಪುದ ಕಟ್ಟದ ಮಿತ್ತದಾಯಗೊಳ್ಳದ ನೀ ಆ ಕಟ್ಟಡಿತನ ಪುರಿನ ಕಾರದ ಮಿತ್ತು ಪಡ್ತೀನಿ ತುಲ ನಾನೇನು ಮೆಲ್ಲ ರಟಾಲ ಇಜಿನ ಇಡೀ ಕಿರ್ಮೊಂದು ಬೋಪುಂಡ ಮಿತ್ತೆ ಸುರುಕು ಪುರಿನ ರಟ್ಟಾಲ ಆಡೆ ಸಾಮ್ರಾಣಿ ತಪ್ಪು ಮುಟ್ಟಾಲ ಅಂಡಿ ಬೇ ಸಾಮ್ರಾಣಿ ತಪ್ಪು ಮುಟ್ಟಾನಾಗ ಆಯನಾತಿಗೆ ಪದ್ಯ ಮಾಡ್ಪಣಿ ಕೊಳ್ಳೋದು ಕಂಬೊಳ್ಳಿ ಪೂರಿಯನ್ನ ಬಲತಕಾರಕ್ಕೆ ಪಡ್ತಂಡೆ ಕಂಬೊಳ್ಳಿ ಪೂರಿಯನ್ನ ಬಲತಕಾರಕ್ಕೆ ಪಡ್ತಂಡೆ ಪಡ್ತನ ಕಂಬಳಿ ಪೂರಿ ಮಿತ್ ಪರಪುಂಡು ಪಡ್ತನ ಕಂಬಳಿ ಪೂರಿ ಮಿತ್ ಪರಪುಂಡು ಪರತಿನ ಜಾಗೆಡೆ ಕೈ ಕಾರ್ ಕಿರ್ಮುಂಡು ಪರತಿನ ಜಾಗೆಡೆ ಕೈ ಕಾರ್ ಕಿರ್ಮುಂಡು ಕಂಬಳಿ ಪೂರಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪೂರಿ ಕಿರ್ಮುಂಡೆ ಅಮ್ಮ ಎಂಗ ಗೊತ್ತೇ ಚಂಡಮ್ಮ ಎಲ್ಲೆಡದ ಪಕ್ಕ ತೋಟಗುಲೆ ಪಡಮ್ಮ ತೋಟಗುಲೆ ಪಡಮ್ಮ ಎಕಡೆ ಪಂಡಜ ನಮ್ಮ ತೋಟೊಡು ಕಿರ್ಮುಣ ಪುರಿ ಉಂಟು ಪಂಡಜ ಏದು ಜೋಗಡೆ ಬರೆಯಿರಿ ಅಂಡ ಇಂಥದ್ದು ಜೋಗ್ಲಿಕ್ಕೆ ನಾನು ಬರೆಯಾರಲ್ಲ ಬಂಗ ಅಟ್ಲೀಸ್ಟ್ ನಲಿಪುಳೆ ಮಗ ಬಂಡ ಒಂದು स्टेप दिखो ये इसको स्टेप मिलता नहीं इस सॉन्ग को स्टेप मिलता इतना स्टेप लाते दूल्हे ಹೋಯ್ನ ಕೈಕಾರ ವಾಪಸ್ ಬತ್ತುಂಡು ಇಂಜಿನ ಆಸ್ಪತ್ರೆಗೆ ತುಂಬೋಡತಿ ಸ್ಟೇಜ್ ಡೇ ಒಂಜಿ ಪುಡೆ ಬೋಡ್ನ ಅಂದಿಗೆ ಅಂಚ ಈ ರಿಯಾಲಿಟಿ ಶೋ ತೂದು ಈ ಚಾಳ್ಯ ಬತ್ತಲಕ ಬರ್ಪುಣಿ ಮುಗೆತ ನಡುಂಟೆ ಬೋಪುಣಿ ಎಂಚಿನ ಬರ ಆತು ಇತ್ತದ ಜೋಕ್ಲಿಗೆ ಇಂಜಿನ ಮಂಡ ಗುದ್ದೋಡು ಗುದ್ದುಜಿಂದ ಜೋಕಲು ನಲಿ ಪೂಜಾ ಮೂರಾಣಿ ಗುದ್ದುನ ಓಡೆ ಮುಟ್ಟ ಎತ್ತದನ್ನ ಮಂಡ ಈ ಪೇದೆಲ್ಲ ಮದರಂಗಿ ಅವನುಂಡು ಆ ಪೇದೆಲ್ಲ ಅಜ್ಜೇರು ಸಿಟ್ಟ ಹೊಟ್ಟೆ ಖಾಲಿ ಅರೆಗೆ ತುಂಬೆ ಹಾರ್ಟ್ ಪ್ರಾಬ್ಲಮ್ ಇತ್ತು ಈ ಗುದ್ದ ಟಿಕೆಟ್ 6 ಖಾಲಿ ನನ್ನ ಜೋಕ್ಲಿಗೆ ಗೊತ್ತಾಡ್ತು ಓ ಅಜ್ಜರ ಅಜ್ಜಿ ಮರ್ಯಾದೆ ಸಾಯ್ತೇರು ಈಜಿಂದಂಡ ಮೆಲ್ಲ
ಡಿನ್ನರ್ ದಾಡೆಲೆ ತೊಂದ್ಬೋದು, ಮದರಂಗಿ ದಾಡೆಲೆ ತೊಂದ್ಬೋದು, ಬಾಕ್ಸ್ದಾಗ ಐತಲ್ಲ ಕುಲ್ಲಾದ ಮೆಲ್ಲ ಫುಲ್ ವಾಲ್ಯೂಮ್ ಕೊರ್ನಾಂಡು ದೂರ ಹೊಡೆದು ಉಂಡಾಂಡು ಏಪ ಮಗರು ಬೇರು ಮಗರಿ ಬೆಟ್ಟಿಗೆ ಕೊಣಪುಣ್ಯ ಮೀಪಾದ ಗುದ್ದುನದಪ್ಪತ್ ಎಲ್ಲೇ ಪುಣಗ ಮೊಬೈಲ್ ಲಗೈಟ್ ಕೊರಿಯ ಇಯರ್ಫೋನ್ ಲಗೈಟ್ ಕೊರಿಯ ಜೋಕುಲು ಫುಲ್ ಡೆಸಿಬಲ್ ಸೌಂಡ್ ದಿಂದ ಕೇಂಡೇರು ಮಾನಸಿಕ ತಜ್ಜರ ಪಣಂದುಲ್ಲೇರು ನಂಗೆ ಶೀತ ಅಂಡ ಜ್ವರ ಅಂಡ ಮಾತ್ರ ಗೊತ್ತಾಪುಣ ಎತ್ತು ಲಕ್ಷಗಟ್ಟಲೆ ಮೆದುಳದ ಜೀವಕೋಶಲು ಸೈತೊಂದುಲ್ಲಗೆ ಜೋಕುಲು ಕೇಳ ಮ್ಯೂಸಿಕ್ ಇರ್ತಾವ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ತುಳೆ MUSIC ಎಮ್ ಮೀನ್ಸ್ ಮೆಲೋಡಿ ಎಮ್ ದೆಪುಲೆ ಹಿಡ್ದು ಯು ಸಿಕ್ ನಿಕ್ ರೋಗ ಬರ್ಪುಣಂದೇ ಅರ್ಥ ಮೆಲೋಡಿ ಇಜ್ಜ ಅಂದ್ರೆ ಮ್ಯೂಸಿಕ್ ಏನಂದ ನಿಕ್ ರೋಗ ಬರ್ಪುಡು ಲಕ್ಷಗಟ್ಟಲೆ ಜೀವಕೋಶಲು ಸೈತೊಂದುಲ್ಲ ಅದನಗ ನಂಗೆ ಗೊತ್ತಾಪಣೆಯಪ್ಪ 15 ವರ್ಷ ಅನಗ ಹಾರ್ಮೋನ್ ಚೇಂಜ್ ಅನಗ ಡಿಪ್ರೆಷನ್ ಕಾಯಿಲೆ ಹೈಯೆಸ್ಟ್ ಡಿಪ್ರೆಷನ್ ಕಾಯಿಲೆ ಇನಿ ಜೋಕ್ಲಿ ಪಾತಿರಿ ಬೆಟ್ಟಕ್ಕೆ ಸೈಯರ ಹೋಗ್ಪುಣಿ ಇಲ್ಲಿ ಬಿಡುದು ಹೋಗ್ಪುಣಿ ಇನ್ಸ್ಟಾಗ್ರಾಮ್ ಫ್ರೆಂಡ್ನೊಟ್ಟಿಗೆ ಬಲಿಪುಣಿ ಅಪ್ಪ ಅಮ್ಮಗೆ ದ್ರೋಹ ಮಲ್ಪುಣಿ ಕೆರಿಯರ ಬೋಪುಣಿ ಸೈಯರ ಬೋಪುಣಿ ಇದು ಪೂರ ದಾಯಕ ಬತ್ತನಂದು ಮಂಡ ಮೆದುಳದ ಜೀವಕೋಶಲೇ ಬೆಳವಣಿ ಅಣಗ ಸೈತೊಂದುಲ್ಲ ಜೋಕುಲ್ ನಾನು ಬೊಕ್ಕಣಮ ಜಾತಕ ತಂದು ಬೋಪುಣಿ ಜೋಯಿಸೇರ್ನ ಐತೆ ಜೋಯಿಸೇರಿಗೆ ಅವು ಗೊತ್ತುಂಡ ಈ ಡಿಗ್ಗಿಗೆ ಯಾರ ಪ್ರಶ್ನೆ ಇದು ಬಂದ್ಬಿಡಂಗಿನ ಬುದೆ ತಿರುತುಳ್ಳಿ ರಾವು ಮಿತ್ತುಗಳೊಂದೇ ಪೂಜೆ ಬಿರಾವುಡುಳ್ಳಿ ಗುರು ರಿಬಗಳೊಂದುಳ್ಳಿ ಸತ್ಯನಾರಾಯಣ ಪೂಜೆ ಅನ್ಪೇರೆ ಐಕ್ ನೆಕ್ ಪೂರ ಬಂಡಿ ಆಂಡ್ ನಮ್ಮ ಇಲ್ಲ ಸತ್ಯನಾರಾಯಣ ಪೂಜೆನೇ ದೀವನ್ಗನ ನಮ್ಮ ಜೋಕುಲ್ಲ ಬಿಲ್ಲೆರ್ನ ಜೋಕುಲ್ಲ ಪೂಜೆದಾಗ ಐತಲ್ಲ ಉಳ್ಳೆರದುಳ್ಳಿ ಕೆಲವಿಲ್ಲ ಸತ್ಯನಾರಾಯಣ ಪೂಜೆ ಹಣ್ಣು ಪೊಣ್ಣುಳ್ಳು ಬಲ್ಪುಗೆ ಲಕ್ಕದು ಹೂನು ಪುರ ಮಾಲೆ ಮಲ್ತದು ಭಾರಿ ಶೋಕಡೆದು ಆ ಅಲಂಕಾರ ಮಲ್ತದು ಆಯ್ತ ನಡುಟು ತುಳಸಿದ ಮಾಲೆ ನದಿ ಇದು ಸತ್ಯನಾರಾಯಣ ದೇವರಿಗೆ ಪಾಡ್ಬೇಕು ಕೆಲವಿಲ್ಲ ಏಪಡ್ದು ಅರ್ಧ ಜಾಸ್ತಿ ತೊಡೆಪುಣೆ ಒಕ್ಕಸುರು ಮಲ್ತದೆ ಪೂಜೆ ಯಾವತ್ತು ನಮ್ಮ ಪೂಜೆ ಸಪಥ ಪಕ್ಷದಲ್ಲಿರುವ ಬಾದಾಮಿ ನಮ್ಮ ನಾಯಿ ಮರಿ ಅರ್ಚಕರೊಂದಿಗೆ ಒಂದು ಕ್ಷಣ ಸ್ಟೇಟಸ್ ಊರಿಗಿಡಿಬೋದಾಂಡು ಮಂಗಳಾರತಿ ಅವಡಾದು ಆಣು ಜೋಕುಲು ಕೆಲವುದಕ್ಕಲು ಸರ್ಬತ್ತು ಕೊರಿಯರ ಬರುವಂತ ಬೇರೆ ಕೆಲವಿಲ್ಲದಕ್ಕಲು ಸ್ಟೇರ್ ಕೇಸ್ ತಗೊಳ್ಳು ಈ ಒಂಜಿ ಕಡಪುಡಿ ಆಣೊಂಜಿ ಕಡಪುಡು ಡೌನ್ಲೋಡ್ ಮಲ್ಪು ಎಟ್ಟೆ ಉಂಡು ಅವ್ರು ಉಂಡು ಬೊಕ್ಕ ಅಪ್ಪ ಅಮ್ಮನ ಒಟ್ಟಿಗೆ ಕಡಪುಡು ಕಣಮ್ಮ ಆಂಡಪ್ಪ ಜೋಕ್ಲೆಗೆ ಎಟ್ಟೆ ಅವಡಂದು ಅಪ್ಪ ಅಮ್ಮ ಪೂಜೆ ಉಳ್ಳುದೆ ಅರ್ಚಕರ ಬಣ್ಪೇರು ನೂತನ್ಮ ವಿಷ್ಣುನ ಪುದರ್ ಬಣ್ಣಗ ಸ್ವಾಹ ಬಣ್ಣಗ ಪೂ ಬಾಡ್ಲೆಮ್ಮ 10 ಸರ್ತಿ ಸ್ವಾಹ ಬಣ್ಣದ ಅಟಿಲ್ಲ ಕೊನೆಡ್ದು ವರ್ತಿ ಬತ್ತಕ್ಕೆ ಎಂಟೇರು ದಾಸೆಮಿ ಒಳ್ಳುಂಡು ಮಿತ್ತ ಕರಡಿಗೆಡಿ ಉಂಡತ್ತ ಸ್ವಾಹ ಬೊಳ್ಳುಳ್ಳಿ ಉಂಡು ಗೆಂಡೇರು ತೀರ್ಥ ಡಬ್ಬಿಡಿ ಉಂಡತ್ತ ಸ್ವಾಹ ಐನೊಂತೆ ಗುದ್ದದ ಪಾಡು ಸ್ವಾಹ ಹೆಜ್ಜಿನ ಪುಡಾವು ಸ್ವಾಹ ಇತ್ತ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬರ್ತದೆ ಯಾಂದಾಯ್ತು ಅನ್ಕೊಂಡು ಎನ್ನ ಸ್ಟೇಟಸ್ ಉಂಟು ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಕಾಪಾಡು ಶ್ರೀ ಸತ್ಯನಾರಾಯಣ ಐಕೆ ನಮ್ಮ ಇಲ್ಲ ಪೂಜೆ ಅನಗ ಯೋಕ್ಲೇನು ಮೊಬೈಲ್ ಕೊರದು ಸ್ಟೇಟಸ್ ಮಾಡ್ರೆ ಬಿಡ್ಪುಣೆ ಅತ್ತು ಒಂತ ಇಲ್ಲ ಫುಲ್ಲ ಮಗ ದಯಪಂಡ ಆರು ಎಲ್ಲ ಪೂರೈಕ್ಲ 6 ಉತ್ತರ ಕೊರ್ಪುಣೆ ಎಂಕ್ಲ ಖಾಲಿ ಜನನಗ ಮಾತ್ರ ಕಾರಣ ಅಂದ್ ಅಲ್ಪಡದ ಸಂಸ್ಕಾರ ಸ್ಟಾರ್ಟ್ ಮಾಡ್ತು ಈ ಪದ್ಯಗಳ ಗುದ್ದಾರ ಜೋಕ್ಲೇನ್ ನಲಿಪಾರ ಐಕೆ ರೀಮಿಕ್ಸ್ ಮಲ್ತದೆ ನೋಡ ಹಕ್ಕಿನ ಮಿಂಗೆ ಖುಷಿ ಐಕೋಸ್ಕರ ಎಲ್ಲಿ ಅಪ್ಪಣಗ ಇನ್ನು ಮಲ್ಪೊಡು ಜೀವನ ಅಂದುಲ್ಲ ರೆಡ್ಡೆ ಶಬ್ದಕ್ಕೆ ಅನ್ಪಾಲಿ ಐಕವೇ ದೇವರ ಬಾಲ್ಯ ಕೊರ್ನದಾಯೆ ಒಂಜಿ ಅಪ್ಪೆಗೆ ಬಾಲನ ಬೆತ್ತನಾಗ ಇರ್ನುತ್ತಜ್ಪ ಎಲ್ಲೂ ಹೊರಾಣೆ ಪೊಡಿ ಅನ್ನೋದು ಬೇನಾಪುಣಿಗೆ ಒಂಜಿ ಬಾಲನ ಮಲ್ಲ ಮಲ್ಪೊಡಾಡ ಏತು ಭಂಗ ಉಂಟು ಅಪ್ಪೆಗೆ ಮಾತ್ರ ಗೊತ್ತು ಐಡ್ದು ಬಕ್ಕ ಜವನಾಟಿಗೆ ಕೊರ್ನೆ ಆ ಬಾಲಲೀಲೆಯನ್ನು ತೋಜ್ಪಾದು ನಿನ್ನ ಅಪ್ಪ ಮಗ ಸಂತೋಷ ಕೊರಲ ಮಗ ಆತ ಬೇನದಿಂದನೆಕ್ ಜವನಾಟಿಗೆ ಕೊರ್ನೆದಾಯೆ ಬದುಕು ಕಟ್ಟನು ಬೆಂಡ್ಲ ಊರು ಹತ್ತಂದಾಂಡ್ಲ ವಿದಾಯ ಊರಿಗೆ ಹೋದು ಬೆಂದು ಸಂಪಾದನೆ ಮಲ್ಪು ಶೋಕದ ಇಲ್ಲು ಕಟ್ಟು ಓಡೈನ ವಾಹನದೆತ್ತನು ಅಪ್ಪಮ್ಮನ ಇಲ್ಲಲ್ಲ ಕುಲ್ಲಲ್ಲ ತಾಕತ್ತುಂಡುಂದಾಂಡ ಜವನಾಟಿಕೆಡು ಎಡ್ಡೆ ಬೇಲೆ ಮಲ್ತದು ವೇದಿಕೆಗಳೆತ್ತದು ಉಂತದು ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ ಈ ಡ್ರಗ್ಸ್ ಗಾಂಜ ಈ ಪ್ರೀತಿ ಪ್ರೇಮ ಈ ಬೊಡ್ಚಾಂದನ ಬೇಲೆಗೆ ಬೋದು ಚೆತ್ತನವಳು ಮಾಲೆ ಪಾಡು ನಂಚಿನ ಬೇಲೆನ ವಾ ಇಲ್ಲಲ್ದ ಜವಣೆರ್ಲ ಜವಂದಿಲ್ಲ ಮಲ್ತು ಜಿರ್ನಾಂಡ ಅವು ನಿಜವಾದ ನವರಾತ್ರಿಗೆ ನಮ್ಮ ಅಪ್ಪೆಗೆ ಕೊರ್ಪು ನಂಚಿನ ಭೂತ ಪೂಜೆ
ನಡುಟ್ಟು ಆತ್ಮಹತ್ಯೆ ಮಲ್ತೊಂದು ದೇವರನ್ನ ಕೈತಡೆ ಬಲ ಅಂತ ದೇವರ ಕಡಪುಣ್ಯ ಹತ್ತು ನಮ್ಮ ನೀಡಿ ಐಕವೇ ತುಳುನಾಟ ಪುಟ್ಟೋಡುಂದಾಂಡ ಪುಣ್ಯ ಮಲ್ತಿ ಪೊಡು ಮಗ ಅಂದ ನಮ್ಮ ಮಾತೆರೆಗಳ ಅಪ್ಪ ಅಮ್ಮ ಗೊಂಜಿ ಪಾತೆರ ಮನೋಡ ಅಪ್ಪ ಅಮ್ಮೆ ಎಂಚಿನ ವಯನಾಡು ತೂಲೆ ಮುರಾಣೆ ಆಯ್ನ ತುಳುನಾಡು ತೂಲೆ ಶೀರೂರು ತೂಲೆ ತುಳುನಾಡದ ನಮ್ಮ ಊರು ತೂಲೆ ಪ್ರಾಕೃತಿಕ ವಿಕೋಪನೆ ಬರ್ಪೂಜೆ ಅವಳು ಅಂಡ ಇಜ್ಜಿಂದ ಅಂಡ ಜೋಕುಳು ಸಮಾಜ ಬೂಪುಡು ಓದು ನೆಂಚಿನ ತುಲೆ ಅವರು ನಮ್ಮನ್ನು ಆಳಿದರು ಇವರು ನಮ್ಮನ್ನು ಆಳಿದರು ಬ್ರಿಟಿಷರು ನಮ್ಮನ್ನು ಆಳಿದರು ಮೊಘಲರು ನಮ್ಮನ್ನು ಆಳಿದರು ಅವರು ನಮ್ಮನ್ನು ಆಳಿದ್ದು ನಾವು ಅವರನ್ನು ಇಟ್ಕೊಂಡು ನೇಳಿದ್ದು ಕೊನೆಗೆ ಕೆಳಗೆ ತಾಳಿದ್ದು ಒಂದನೇ ಪುಳಕೆಸಿ ದಂಡೆತ್ತಿ ಬಂದ ಎರಡನೇ ಪುಳಕೆಸಿ ಕುಂಡೆತ್ತಿ ಹೋದ ಮುಗಿದ್ದಾನೆ ಸ್ವಾಭಿಮಾನೋಡು ಬದುಕು ಮಗ ಅಂತ ಕಲ್ಪಾಜಿಂದ ಐಕ್ಯ ತುಳುನಾಡದ ಬಗ್ಗೆ ಎಲ್ಲ ನಮ್ಮ ಜೋಕ್ಲಿಗೆ ಬನೋಡತ್ತ ಇಜ್ಜಿಂದ ಅಂಡ ಭಾಷೆನ ಇನಿ ಸಮಸ್ಯೆ ನೆಂಚಿನ ಅಂದ್ ಬಂಡ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಸೇರಿಸಾಯ್ಬಿಟ್ಟಿಗೆ ತುಳು ಅತ್ತ ರೋಡ್ ಪೂಜೆ ಕೆಲವಿಲ್ಲ ಪುಚ್ಚೆ ಅಂದಲೆತ್ತಿನ ನೆರಪುಣ್ಣಿ ಪುಚ್ಚೆ ಅಂದಲೆ ಪೆರಣಂದ್ರೆ ಎಲ್ಪ ಸಾರ ಪೀಸ್ ಕಟ್ಟದಿನಿ ಕ್ಯಾಟ್ ಅಂದಲೆ ನಾಯಿಂದಲೆ ಪೋಣ ಇದವಾಗ ಡಾಗ್ ಅಂದಲೆ ಅಯ್ಯ ಒಂಜೇ ವಾರಡು ಬತ್ತ ಅಮ್ಮೆರೆಗೆ ನೆನಪೆ ಪಾಪ ವಾಟ್ ಯು ಆರ್ ಎಷ್ಟು ಪಿಡ್ ಅಮ್ಮೆರೆಗೆ ನೆರನೆಂದು ಗೊತ್ತಿ ಎಮ್ಮೆರ್ ಬಂಡ್ಪೇರು ಕುಪ್ಪಿಟ್ಟು ಬಡಿಚಿ ಲೋಟ್ ಹೆಡ್ ಬಾಡ್ದು ಗುರು ಒರೋಣೆ ಆರಿಗೆ ಅರ್ಪಣೆ ಲೋಟ್ ಹೆಡ್ ಬಾಡ್ದು ಗುರು ಅಪ್ಪಗೆ ಬತ್ತ ಬಂತು ಮಮ್ಮಿ ವಾಟ್ ಯು ಆರ್ ರಾಸ್ಕಲ್ ರಸ್ಕಿ ಜಿಸೆ ಮಜಾಡಿ ಅವನ್ ಪಡ ಇನ್ನಿಡ್ದು ಪಕ್ಕ ದೊಂಬಿ ಬೀಳಿದ ಮಾತ ತುಳುನಾಡದ ಕಲ್ಡನ ಕೈ ಮುಗಿದಿಗೇನು ಬೇ ಜೋಕುಲ್ ಬೋಡನ ಇಂಟರ್ನ್ಯಾಷನಲ್ ಶಾಲೆಗೆ ಪೋವಡು ಅಪ್ಪನೊಂಜಿ ಅಮ್ಮ ಅಂದೇ ಲೆಪ್ಪೆರ ಬನೋಡು ಬಂದುಲೆ ಅಮ್ಮ ಅಂದೇ ಲೆಪ್ಪೆರ ಬನೋಡು ದಯಪಂಡ ಇಂಕಲ್ ಹೋದವಳು ಜಗನ್ಮಾತನ ಎದುರುಡುತ್ತದೆ ಮಮ್ಮಿ ದುರ್ಗಾಂಬಿಕೆ ಮಾಮ್ ಮೂಕಾಂಬಿಕೆ ಮಮ್ಮಿ ರಾಜರಾಜೇಶ್ವರಿ ಡ್ಯಾಡಿ ಪಂಚಲಿಂಗೇಶ್ವರ ಅಂಕಲ್ ಕೃಷ್ಣ ಪಣ್ಪಡನಮ್ಮ ಇಜ್ಜತ್ತ ಆ ಇಜ್ಜ ಆ ಇದು ಸಮೇತ ಅದಲ್ಲಿ ಕಂಜಿ ಸಮೇತ ಅಪ್ಪನ ಅಂಬ ಅಂದಲೆ ಆ ಕಂಜಿನ ಮೂಜಿ ತಿಂಗಳು ಇಂಗ್ಲೀಷ್ ಮೀಡಿಯಂ ಕಟ್ಟದ ಬಾಡಿ ತುಕ ಪೂಡ್ಪ ಒಂದು ಬಣ್ಣಗ ಅವರು ಲೆಪ್ಪಡು ಮಮ್ಮಿ ಪ್ರಾಣಿಲೆ ಗಿಜ್ಜ ಅಂದನ ಭ್ರಮೆ ಐಕೋಸ್ಕರ ನಮ್ಮ ಅಮ್ಮ ಅಂದೇ ಲೆಪ್ಪಡು ಜೋಕುಲು ಅಮ್ಮ ಅಂದೇ ಲೆಪ್ಪಡು ಇತ್ತ ಮಮ್ಮಿ ಲಜ್ಜತ್ತ ಮಾಮ್ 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 ಅಪ್ಪೆ ಮಾಮ್ ಅಪ್ಪನ ಮೇಕ್ ದಿ ಮಿನಿಮಮ್ ಅಪ್ಪನ ಅಕ್ಕ ಮ್ಯಾಕ್ಸಿಮಮ್ ಇತ್ತ ಬೇಗ ಸೈಪುಣೆ ಅಮ್ಮೆ ಡ್ಯಾಡಿ ಇತ್ತಂದು ಡ್ಯಾಡ ಅಂಡ್ ನನ್ನ ಡೆಡ್ ಬಂಡದು ಅಮ್ಮೆರಡೊಂದಿದೆ ಕಂಪ್ಲೀಟ್ ಈ ಬ್ರಾಹ್ಮಣದ ನಮ್ಮ ಎತ್ತ ಬಿದಾಯ ಬರೋಡು ನಮ್ಮ ಸಂಸ್ಕೃತಿ ಒರಿಜಿನಲ್ ಎಲ್ಲಂಜಿ ನಮ್ಮ ಮೂಲ ಸ್ಥಾನದ ತುಳುನಾಡದ ಜೋಕುಲು ನಮ್ಮ ನಂತರಗೆ ದೇವರನ್ನ ಎದುರುಡುತ್ತದೆ ಐ ವೆಲ್ಕಮ್ ಕೊರಗಜ್ಜ ಟು ಮನೆ ಮಂಚಾವ್ ಐ ವೆಲ್ಕಮ್ ಪಂಜೂರ್ಲಿ ಟು ಮನೆ ಮಂಚಾವ್ ಆವ ಅಂದು ನಡಪ್ಪುವ ನಮ್ಮ ತುಳುನಾಡು ಐಕೋಸ್ಕರ ಬನ್ನಿ ಐಕೊಂತ ಇಲ್ಲ ಶ್ಲೋಕ ನಮ್ಮ ತುಳುನಾಡದ ಸತ್ಯ ಇಂಗ್ಲೀಷ್ದೇ ಮಲ್ಲ ಅದು ಸಂಸ್ಕೃತದ ಒಂಜಿ ಶ್ಲೋಕ ಭಾಷೆ ನಡು ಬರೆದು ಇರ್ತಾರೆ ಒಂಜಿ ಬಣ್ಣಾಗಿ ರಡ್ಡು ಮೂಜಿ ಸಾರ ಜನಾಂಚನೆ ಗಿಜಿ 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 ಒಂದುಂಡು ಸಬೆಟ್ಟು ಭಾಷಣ ಐಟ್ ಇಂಗ್ಲೀಷ್ ಭಾಷೆ ನಡು ಸಂಸ್ಕೃತದ ಶ್ಲೋಕ ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಏತು ಭಂಗ ಮತ್ತಿಲ್ಲ ಸುಸೈಡ್ ಮಲ್ಪರ ಪೋಡ್ಚಿ ಇಲ್ಲಿ ಬುಡ್ದು ಬಳಿ ಪೊಡ್ಚಿ ನಿನ್ನ ಮನಸ್ಸನ್ನು ವಜ್ರದಾದ ಕಟ್ಟಿ ಮಲ್ತೋನು ಮೃದೂನಿ ಕುಸುಮಾದಪಿ ಭಂಗದಕ್ಲೆಂದುನಗ ನಿನ್ನ ಮನಸ್ಸು ಭೂತಾತ ಮೆತ್ತೆನ ಹೊಡೋದು ಶ್ಲೋಕದ ಅರ್ಥ ಪಾಪ ಅಲೆ ಗೊತ್ತುಂಡ ಬರೆದು ಬರ್ನ ಅರ್ಥ ವತ್ಸರು ಮಲ್ತಾರೆ I respect all the judges, dignitaries on the dais and of the dais. I will start my speech by telling a Sanskrit sloka. Vajradapi, Kutrani, Murduni, Kusumanapi. Kusumanapi, Eric. Kalachana Malpada. Kusumadane Pada. ಐಕ್ಯವಂತೆ ನಮ್ಮ ಸಂಸ್ಕೃತಿ ಕಲ್ಪಾಗಿ ಅಂದ ಅಂತೆ ಸಮಾಜ ಐಕ್ಯವೇ ತುಳುನಾಡದಾಕಲ ಮನಸ್ಸು ನಿರ್ಮಲ ಮಾಡ್ಕೊಡಿ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೇತಿ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆ ಅತೆ ಅತೆ ಅವೇ ಈ ಜನ ಅಟ್ಟಿಲ್ದ ಕೊನೆಗೆ ತಿರ್ಗದು ಮಗ ಬಂಜಿ ಆತ ಮಲ್ಲ ಆಯ್ನೆ ಇಷ್ಟ ಖಾಲಿ ಬಡಿದಿಯೇ ಕೊರ್ನೇನು ತಿಂದುದ ಅಂತ ಅಟ್ಟಿಲ್ದ ಕೊನೆಗೆ ಬೋರ್ಡ್ ಮಾರ್ಯಾರೆ ಪಾಪ ಕೆಲವು ಪಂಜನಕಲ್ಲೇರು ಪಗೆಲ್ಲ ಬೇತೆ ಡ್ಯೂಟಿಗೆ ಬೋಡು ಬಯ್ಯಗೆ ಬರ್ತದ ಇಲ್ಲದ ಸಂಸಾರದ ನೋಡು ಇಲ್ಲದ ಬೇಲೆ ಮಲ್ಪೋಡು ಜೋಕ್ಲೆಂದು ನೋಡು ಕಣ್ಣನೆಗೆ ಬೈಪಾದ ಪಾಡುಡು ಅಂಚಿತ್ತನ ಪಂಜನಕಲಿಗೆ ಸಾವಿರ ಸಾವಿರ ನಮಸ್ಕಾರ ಮಾಡಲ್ಲ ಕಮ್ಮಿ ಅಕ್ಕಳ ನಮ್ಮ ಜಗನ್ಮಾತೆನದು ಓಡು
ಅಕ್ಲೆನ್ ತೂದು ಶ್ಲೋಕ ಬರೇನೆ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂಚಿನ ಪಂಜನಕಲು ವಾ ಇಲ್ಲಲುಲ್ಲೆರ ವಾ ನಾಡುಡುಲ್ಲೆರ ಅವಳು ದೇವತೆಲು ವಾಸವಾದಿಪ್ಪು ಅಂದು ಅವು ಬಿಡ್ದು ಅಪ್ಪಮ್ಮನ ATM ಕಾಸು ಹಿಡಿದು ದುಡ್ಡು ಡ್ರಾ ಮಲ್ತದು ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಒಟ್ಟಿಗೂ ಗಾಂಜಾ ತಿನ್ನೊಂದು 1 ಗಂಟೆ ರಾತ್ರಿ ಮಾರ್ಗಡ್ ಬೂರ್ನ ಪೊಣ್ಣುಲೆಂಟುದು ಬರೇನೆ ಅತ್ತವು ಇಂಚಿತ್ತನ ಗೃಹಿಣಿ ಪೊಣ್ಣುಲೆಂಟುದು ಬರೇನೆ ಅಂಚ ಅದು ಒಂಚೂರು ಒಡೆದಿಗೆ ಸಹಕಾರ ಮಲ್ಪರಕು ಖಾಲಿ ಮದ್ಮೆದಾನಿ ಒಂಜಿ ದಿನ ಸಪ್ತಪದಿ ಪೋಪುಣಿ ಬಕ ಆಜಿ ತಿಂಗಳು ಆಲ್ಬಮ್ ತೂಪುಣಿಂಚ ಮದ್ಮಲ್ನ ಮದ್ರಂಗಿ ಬಾರ್ನ ಕೈಟ್ ಮದ್ಮ ಏನ ಫೋಟೋ ಕೈತ ನಡು ಸವಿ ನೆನಪತ್ತು ಕೈಕ ತಿಕ್ಕಿಯಾನೆ ಮಗ ನಾನು ತಗೊಂಡ್ಬೆ ಈಗೆಲ್ಲ ಅಂಚನೆ ತ ಪೂರ ಎಂಗೇಜ್ಮೆಂಟ್ ಏನಿಡ್ದಾಗ ಮದ್ಮೆ ಹಾಕೊಂಡಿದ್ದು ಫೋನ್ ದಿಯಾರ ಮುಡ್ಕೋಣ ನಮ್ಮ ಪಾತಿರ್ಲಗಿ ರೀಚಾರ್ಜ್ ಯಾನ್ ಮಲ್ಪೆತ್ತ ಬೇಬಿ ಪಾತಿರ್ ಬೇಬಿ ಯಾನ್ ಮುಲುಂತದೆ ಬೇಬಿ ಅಂಚ ಪಾತಿರ್ದು ಮದ್ಮೆ ಆಡ್ತು ಬಿಟ್ಟಿರ ಆಣನ್ಲ ಪಣ್ಣನ್ಲ 2 ವರ್ಷೋಡು ಒಡೆದಿ ಇಲ್ಲದ ಮೊಟ್ಟಿ ಕಾಲಿಡ್ದು ಬುಡುಮ್ಮ ಬುರಿಯಲ್ಲಿ ಆಸ್ಪತ್ರೆಯಲ್ಲಿ ತೊಂಬೋಯಿ ಆಸ್ಪತ್ರೆ ಡಾಕ್ಟರ್ ಬಂಡರಿಗೆ ಬಿಮ್ಮಾಗ ಬೆಟ್ಟ ಆತಂಡು ಫುಲ್ ಲೋಡು ಕಂಡನಿ ಬಂಡ್ಪಣ್ಣಕ್ಕೆ ರಡ್ಡೆಲ್ಲ ಸೇರ್ಸಾದ ಬುಳ್ಳಿ ಆತ ಬಗಲ್ ಬಲ್ಲ ಅಲ್ಬು ಅಂತೆ ಬೊಡೆದಿಗೆ ಹೆಲ್ಪ್ ಮಲ್ಪೋಡು ಬಕ ದಾಲಜ್ಜಿ ಇಂದು ಮದ್ಮೇನ ಸುರುಕು ಬೈಕ್ ಇಡ್ಬೋದು ಲೇತೊಂದು ಬೋದು ಉಂತಾವಣ್ಣೆ ಫ್ಲವರ್ ಸ್ಟಾಲ್ ದವು ಮಲ್ಲಿಗೆ ದೇತನ್ ಅಟ್ಟಿ ದೇತನ್ ಜಾಜಿ ದೇತನ್ ಅವು ದೇತನ್ ಇಂದು ದೇತನ್ ಸುರುಕು ಮಾಮಿಲ್ ಎಡ್ಕೊಂಡಾಗ ಮರ್ಮಾಯನ ಕೈದುಲೆ 10 ಕಿಲೋ ಫ್ರೂಟು 10 ಕಿಲೋ ಸ್ವೀಟ್ ಬೊಕ್ಕ ನೆಲಗಡ್ಲೆಲ್ಲ ಬೋಟಿಲ್ಲ ಆಡ ಒಂದು ಬೋಗುಣ ಅವಸ್ಥೆದು ಅಲಕ್ಕಲಾಸ್ ಅದು ಓಪುಣ ಅವಸ್ಥೆದು ಒಂದೇ ಬಡದಿಗೆ ಹೆಲ್ಪ್ ಮಲ್ಕೊಡು ಅಗಲಲ್ಲ ಮಲ್ಲ ಬೇಲೆ ಬಣ್ಣ ಪೂಜೆರು ಯಾನು ಒಂಜಿನ ಬೋದಿಗೆ ಎಂಡೆ ಕಾರ್ಯಕ್ರಮ ಅಜ್ಜಿ ದಲ್ಲ ಹೆಲ್ಪ್ ಆವಡಾಗೆ ಎಂಡೆ ಬೋದಿಗೆ ಎಂಡೆ ಎಲ್ಲೇ ಒಂಜಿ ಬೇಲೆ ಬಂಡಲ್ಲ ಎನ್ನ ಬಿಡದಿ ಯಾನು ಬಾಗಿದ ಪಂಜನಕಲ ವಿಷಯ ಮತ್ತೆ ರುಚಿ ಎಲ್ಲಿ ಎನ್ನ ಬಿಡದಿ ಬಂಡ ಎಲ್ಲೇ ಒಂಜಿ ಬೇಲೆ ಫ್ರಿಜ್ ಹಿಡಿದು ಬೇರದೈತೆ ಬೆಚಾನ್ಕುಲಿ ಮಲ್ಲ ಪುನದಿ ಅವಳು ಅದಕ್ಕೆ ಕುಣಿತೆ ಅವು ಫೇಸ್ಬುಕ್ ಫ್ರೆಂಡ್ರೊಟ್ಟಿಗೆ ಬಲಿಪೋಡು ಮುರಣಿ ಆನೆಯವರಿಗೆ 35 ಮಲ್ತಿತ್ತಿ ಮುರಣಿ ಬೆಂಗಳೂರದಾಗ 52 ಮಲ್ತೆಗೆ ಅವಂತೆ ಮಲ್ಲ ಫ್ರಿಜ್ ಗುಣ ಏನದ ಅಣ್ಣ ಒಂದು ಪುಣದಿ ಪುಣತ್ ಒಂದು ಕೊತ್ತಂಬರಿ ಸೊಪ್ಪು ದೀಪುಣ ಕೊತ್ತಂಬರಿ ಸೊಪ್ಪು ದೀಪುಣ ಒಂಜಿ ಇದು ನಿಖಲ್ನ ಊರದ ಪ್ರೀತಿ ಬಂದುಲೆ ಒಂಜೆ ಮಾಲೆ ಯಾವ ಎಂಕು ದುಂಬೆ ದಾಳ ತೀರು ಕೆಕ್ಕಿಲಿ ಇದು ಬಡದಿನ ವಿಷಯ ಬರ್ಕ ಎಂತ ಮಾಲೆ ಬಾಡಿಯರತ್ತ ಮಾಲೆ ಬಾಡದೆ ಐತೆ ಬಡಿದ್ಯಾ ಫ್ರಿಜ್ ಹಿಡಿತಿನ ಬೇರಂದ ಎತ್ತದೆ ಬೆಚಾನ್ಪುಲೆ ಯಾನು ಫ್ರಿಜ್ ಹಿಡಿದು ಬೇರದ ಎತ್ತದ ಇದು ಅರ್ಧ ಗಂಟೆ ಅಂಡಲ್ಲ ಸ್ಟವ್ ಬತ್ತಾದ ಬೇರೆ ಊರುಕಾರು ಜೊತೆ ಓ ದೇವರೇ 30 ನಿಮಿಷ ಅಂಡಿಗೆ ಅರ್ಧ ಗಂಟೆ ಅಂಡಲ್ಲ ಬೇರೆ 30 ನಿಮಿಷ ಅಂಡಿಗೆ ಏರು ಹೈಕಮಾಂಡ್ ಬಂಡೆನಿಗೆ ಅರ್ಧ ಗಂಟೆ ಏನು ಬಣ್ಣದಿಲ್ಲ ಕಾರ್ಯಕರ್ತೆ ಕಾರ್ಯಕರ್ತೆ ಫೀಲ್ಡ್ ವರ್ಕ್ ಮಾಡ್ತದೆ ಮಣಿಪಂದೆ ಉಳ್ಳು ಒಳ್ಳೆ ಹೈಕಮಾಂಡ್ ಬಣ್ಣದುಂಟು ಹೈಕಮಾಂಡ್ ನಿರ್ಧಾರ ಅಂತಿಮ ಅದೇನಿದ್ರು ಹೈಕಮಾಂಡ್ ಹೇಳ್ಬೇಕು ಅನ್ನೋ ಅರ್ಧ ಗಂಟೆ ಅಂಡಲ್ಲ ಬೇರೆ ಊರುಕಾರು ಅದನಗನ್ನ ಬಡದಿ ಬತ್ ಬಂಡಲ್ ಊರುಕಾರು ಜೀನ್ ಮೊತ್ತನಗ ಮಾತ್ರ ಎಂಕ ತಾಳ್ಮೆ ಮೀರು ಬೆಟ್ಟಿಜ್ಜಿ ನವರಾತ್ರಿದ ಸುರುತ್ತ ದಿನ ತಾನಿ ಡೊಂಬಿ ವಿಲಿಡು ಅಂತದ್ ಬಣ್ಪೆ ಏರೆಗಲ ಬಡಿದಿನ ಮಿತಿ ಏರಿಯರ ಬಲ್ಲಿ ಕೋಪನ್ ಬರಲಿ ಅಲ್ಲಿ ಬರಬಲ್ಲಿ ಅಲ್ಲಿ ಮೌನ ಓದಿಕೊಡು ಇಪ್ಪಡು ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಆಯ್ನದ ಮಂಡೆಡೆ ಊಡು ಅವು ಹೆಂಡತಿ ಹೆಲ್ಮೆಟ್ ಹೆದರು ಹೇಸಿಗೆ ಆಗ್ತದೆ ಇಲ್ಲಾಂದ್ರೆ ಅವು ಮಂಡೆಡೆ ಕೊಡು ಒಂಜಿ ಉಳ ಹಿಡಿದು ಬೆಟ್ಟ ಹಾಪಣಿಕ್ಕೆ ಒಂಜಿ ಬಿದ ಹಿಡಿದು ಬೆಟ್ಟ ಹಾಪಣಿ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿಗೆ ಕಾರಣ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿ ಬಂಡ ಉರ್ಕಾರುಜಿ ಕೆಲವಿಲ್ಲ ಗೊಂಜನಕಲಿ ಚೊರೆ ಅನ್ಕೊಂಡದುಂಡ ಎನ್ನ ಬಡದಿ ಅನ್ಪಡೆ ಚೊರೆ ನೀ ಅನ್ಪಡೆ ರಾಷ್ಟ್ರ ಮುಟ್ಟೆಲ್ಲ ಉತ್ತರ ಅನ್ಪುಜೀರ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿ ಎಲ್ಲ ಉರ್ಕಾರುಜಿ ಬಂಡ ಉರ್ಕಾರುಜಿ ಬಂಡ ದಾನೆ ಉರ್ಕಾರುಜಿ ಬಂಡ ನೀರ್ ದೋಸೆದ ಬಂದ ಸ್ಟವ್ ಬತ್ತಂಡ ಒಡೆ ಉರ್ಕಾರು ಈ ಅಪರೂಪಕ್ಕೆ ಅಡಿಗೆ ಕೊಂಡೆಗೆ ಬೋಂಡ ಪರಿಸ್ಥಿತಿ ಆಪಣೆ ಪೂರ ಟೋಪುಡ್ಲ ಬೊಲ್ದುದಾನೆ ಇತ್ತು ಒಯ್ನೊಂದು ದೀಪ ಅವು ಅಡಿ ಹಿಡ್ದೆ ಕರೆಂಚೊಂದು ಬಂದುಲೆ ಡೊಂಬಿ ವಿಲ್ಲದ ಮಾತ್ರೆಲ್ಲ ಕೇಳುವ ನಮ್ಮ ತುಳು ಭಾಷೆ ಕರೆಂಚನವಲ್ಲಿ ನಮ್ಮ ತುಳು ಸಂಸ್ಕೃತಿ ಕರೆಂಚನವಲ್ಲಿ ನಮ್ಮ ತುಳುನಾಡು ಕರೆಂಚನವಲ್ಲಿ ಇಂದಾಂಡ ಜೋಕ್ಲೆ ಗೊತ್ತಿಪ್ಪಡು ಭಾರತ ದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡುಲ ಒರ್ತಿ ಮಗ ಅಂದು ಭರ್ಜರಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ಭಾರತ ದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡುಲ ಒರ್ತಿ ಅದಪ್ಪೆ
ಮೂರುತಿ ಭಾರತದ ಪೇನ ಪಾದ ಜೋಗುಲೆಡು ತುಳುನಾಡುಲ ಮೂರುತಿ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಮುಗಿಡು ನೆಪ್ಪುವೆ ಆರತಿ ಮುಗಿಡು ನೆಪ್ಪುವೆ ಆರತಿ ತುಳುನಾಡುಲ ಮೂರುತಿ ತುಳುನಾಡುಲ ಮೂರುತಿ ಮುಡಾಯಿ ಗಂಟ ಬಡ್ಡಾಯಿ ಗಡಲೈ ನಡುತ್ತ ಪಚ್ಚೆ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡಕ್ಕೂ ಮೆರುಗೋಡು ಮುಡಾಯಿ ಗಂಟ ಬಡ್ಡಾಯಿ ಕಡಲೈ ನಡುತ್ತ ಪಚ್ಚೆ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡಕ್ಕೂ ಮೆರುಗೋಡು ಲಡಯಿ ಮಲ್ಲರ ತೆರೆಯ ನಿನಕಲು ಕಡಲದ ಕರೆ ತಪ್ಪಲು ಲಡಯಿ ಮಲ್ಲರ ತೆರೆಯ ನಿನಕಲು ಕಡಲದ ಕರೆ ತಪ್ಪಲು ಪಟಾಯಿನ ಕುಲು ಪುಗರು ನಿತ್ತಿನ ಎಟ್ಟೆ ಕೊಲ್ಲುದ ಕುಲು ಪಟಾಯಿನ ಕುಲು ಪುಗರು ನಿತ್ತಿನ ಎಟ್ಟೆ ಕೊಲ್ಲುದ ಕುಲು ಎಟ್ಟೆ ಕೊಲ್ಲುದ ಕುಲು ಎಟ್ಟೆ ಕೊಲ್ಲುದ ಕುಲು ಭಾರತದ ಪ್ರೇನ ಪಾದಲು ಕುಲೆ ತುಳುನಾಡಿನ ಮೂರುತಿ ತುಳುನಾಡಿನ ಮೂರುತಿ ತುಳುನಾಡಿನ ಮೂರುತಿ పూలు పొట్టేరు మల్ల మల్ల జనపాల కుదరదపులు పూలు కోటల పేరు నీతలక తీర్థపోపినకులు పూలు పొట్టేరు మల్ల మల్ల జనపాల కుదరదపులు పూలు కోటల పేరు నీతలక తీర్థపోపినకులు ఆడమళాలెర చౌట పల్లేరన తీరన కళవుదువే ఆడమళాలెర చౌట పల్లేరన తీరన కళవుదువే ఉళ్ళాల రాణిన కార్ల పుల్కుడన కార్బారన మూలే ఉళ్ళాల రాణిన కార్ల పుల్కుడన కార్బారన మూలే కార్బారన మూలే కార్బారన మూలే భారతದ ಪೇನ ಪಾಕಲು ಕುಲೆಡು ತುಳುನಾಡಿನ ಮೂರುತಿ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಆನಾಡುದ ಸಿರಿ ದೇವಿನ ಮೋನೆಗೆ ಮುಗೆಡು ನೆಪ್ಪುವೆ ಆರತಿ ಮುಗೆಡು ನೆಪ್ಪುವೆ ಆರತಿ ತುಳುನಾಡುಲ ಮೂರುತಿ ತುಳುನಾಡುಲ ಮೂರುತಿ ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು ಭಾರತದ ಪೇನ ಪಾಕಲು ಕುಲೆಡು ತುಳುನಾಡುಲ ಮೂರುತಿ ಒಂಜಿ ಚಪಾಳೆ ಬರಲೆ ಬಂದು ಇದು ಇಂಚಿನ ಸಾಹಿತ್ಯಲು ಅಂತೆ ಆ ಪರಿಚಯ ಮಲ್ಪಣಂಚಿನ ಒಂಜಿ ಬೇಲೆ ನಮ್ಮ ಮಲ್ತುಜಿಂದ ಅಂಡ ನಡತ ಜನರೇಷನ್ಗೆ ಮಜಿ ಒಂಜಿ ಮಾರ್ಕ್ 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 ಫೀಸ್ ಕಟ್ಟಣ ಇವತ್ತಮ್ಮಿರ ಬಂಡೇರಿಗೆ ಭಾಷೆಗೆಟ್ನೆ 80,000 ಕಟ್ಟದೆ ಫೀಸ್ ಬೇತ 20,000 ಕೋಚಿಂಗ್ ಕಟ್ಟದೆ ಕಲ್ಪು ಜಗೆ ತಾಯಿ 1 ಲಕ್ಷ ಕಟ್ಟದ ಬತ್ತನೆ ಆತಿ ನೂದೆಡ್ದು ಒಂಜಿ ಕಮ್ಮಿ ದೆತ್ತಂದಂಡ ಇಲ್ಲಡೆ ಬತ್ತಂದಂಡ ಜಾಗ್ರತೆ ರಕ್ಕಸೇನ ಅಮ್ಮೆತ್ತು ತಾನೆ ಮಲ್ಪಂದು ಎಂಕೆ ಗೊತ್ತಿಜ್ಜಿ ನೂದು ದೆತ್ತದೆ ಇಲ್ಲಡೆ ಬರಡು ಬಂದು ನಡಪು ಬಂಡಿ ಹೋಯ್ ಎಂಕ್ಲು ಪುರ ಎಲ್ಲೆ ಪುಣಗ ಪರೀಕ್ಷೆದ ಮಂಡೆ ವೆಚ್ಚ ಪುರ ಆತದ ಲಜ್ಜ ಪರೀಕ್ಷೆಯನ್ನು ಮಣದ ನೀವೆಲ್ಲ ನಮ್ಮ ನೆಟ್ಟಿ ಜಗ ಇಲ್ದೆ ಪಡ್ಕಾಯ ಪರೆ ಬಲಿಪುಣಗಣಿ ಮಾರ್ಕ್ ಅಂದಾಜು ಹಾಕಿದ್ದೆ ನಾನು ತಲೆ ದುರಿಸು ನೀನು ನಿನಗೆ ಹೇಳಿದ್ದೆ ಕರೀತಲ್ಲ ಸರ್ ಕರೀದಲ್ವಾ ಕೆಳಗೆ ತಲೆ ದುರಿಸೋದು ಬಾಟ್ಲಿ ನೋಡೋದು ಇಷ್ಟೇ ಮಾಡು ನೀ ಅಷ್ಟು ಚಂದ ಪ್ರಶ್ನೆ ಕೊಟ್ಟಿದ್ದೆ ನಾನು ಮಾವಿನ ಹಣ್ಣು ಮೇಲಿಂದ ಕೆಳಕ್ಕೆ ಬೀಳುವುದು ಗುರುತ್ವಾಕರ್ಷಣ ಬಲ ಅಯಸ್ಕಾಂತೀಯ ಬಲ ವಿದ್ಯುತ್ ಬಲ ಅಂತ 3 ಕೊಟ್ಟಿದ್ದೇನೆ 3 ಬಿಟ್ಟು ಇಂಚಿ ಬಲ ಅಂತ ಬರ್ದಿದ್ದೆ ಇನ್ನು ಅಪ್ಪನನ್ನು ಕರೆಯುದ ನೀನು ಇಂಚಿ ಬಲ ಅಂತೇಳಿ ಕೇಳ ಕೇಳ ನೀನು ಸುಮ್ಮನಿದ ಏನಂತ ತಪ್ಪು ಮಾಡ್ಲಿಲ್ವಾ ನಂದು ಕರೆಕ್ಟ್ ಆಗಿದೆ ಸರ್ ಕರೆಕ್ಟ್ ಆದ ನಿನ್ನ ಅಜ್ಜ ತಾಯಿಯನ್ನು ಏನೆಂದು ಕರೆಯುತ್ತಾರೆ ಅಂತ ಡ್ಯಾಶ್ ಕೊಟ್ಟದ್ದಕ್ಕೆ ತಾಯಿಯನ್ನು ಪರಪ್ಪು ಎಂದು ಕರೆಯುತ್ತಾರೆ ಅಂತ ಬರ್ತೀನಿ ಅಜ್ಜಿ ಇಲ್ವಾ ನಿನಗೆ ಮನೆಯಲ್ಲಿ ಒಂದು ಸರ್ ಇವರು ಬ್ಯಾಗಿ ಕೈ ಹಾಕ್ತಾನೆ ಪಡಿದೇನೆಗೆ ನಿನಗೆ ಹೇಳೋದು ಅಲ್ಲ ಲೆಕ್ಕದಲ್ಲಿ ಅಷ್ಟು ಸುಲಭದ ಪ್ರಶ್ನೆ ಕೊಟ್ಟದ್ದು ನಾನು 2 ಇಡ್ಲಿ ಬಡಿಸಿದ್ದೇನೆ 2 ತಿಂದು ಮುಗಿಸಿದಿ ಏನು ಉಳಿಯಿತು ಕೇಳಿದ್ದಕ್ಕೆ ಚಟ್ನಿ ಉಳಿಯಿತು ಅಂತ ಬರ್ತಿದ್ದಿ ನಿನಗೆ ನೆಕ್ಲಿಕ್ಕೆ ಆಗಲಿಲ್ವಾ ಚಟ್ನಿಯನ್ನು
ಲೋಕ ಉಂಡ ಜೋಕ್ಲಿ ಜೋಕುಲು ಪೂರ ಪೇಪರ್ ಕೊರ್ಪಣ ತುಂಬದ ಪೀರಿಯಡ್ ತಾನಿ ಬಿಕ್ಕದ ಬಡಿಕೆ ಆಯ್ತು ಅತ್ತ నేను పిరావుడు చెడల బోర్ నాకు ఎదురు చురు కరెక్ట్ బోర్డు మణదాని బోర్డులో వస్తా అందు మణద అయితే అనుకుంటే ఇందుకు పూర మండే చేరే గంట సొన్పేడు మిత్తాకలి 30 ಮಂಡೆ ಹೆಚ್ಚೆ ಆ ಪೇಪರ್ ಕೊರ್ನಾಗ ನಿಂಚ ಅಂತಂದು ಪಾಟ್ನಾದ ಪಾಡ್ಲೆ ನಂಜ ಗ್ಯಾರೇಜಿಗೆ ಹೋಪೆ ಈಜಿನ ಹೋಟೆಲ್ಗೆ ಹೋಪೆ ಈಜಿನ ಮ್ಯಾರೇಜ್ ಅದು ಇಲ್ಲ ಉಳ್ಳುವೆ ಈ ಅಮ್ಮೇರ ನಿರ್ಣಯ ಇಂಗ್ಲೀಷ್ ಇಟ್ಟು ಸೊನ್ಪಾತಾಜಿ ಇದಕ್ಕೆ ಇಲ್ಲಡ ಬೇರೆ ಗೊತ್ತಿ 4 ಮಾರ್ಕ್ ಕಮ್ಮಿ ನಾನು ಸೈಕ್ ಬಗದಾಯ್ತು ಅನ್ಮನೆ ಅಮ್ಮೇರ ಕೇರ್ಪೇರೆ ನಾನೊಂದು ಬಂಡೆ ಪೇಪರ್ ಮತ್ತೊಂದು ಫೋಟೋಗೆ ಹೇಳ್ದ ಮಿತ್ತೊಂದು ಒಂದುರ್ಲಿ ಲಾಯ್ಪುಗ ಅಂದು ಲಾಯ್ಪೇರ ರೆಡಿ ಆನಾಗ ಬಿರ ಹೊಡೆದ್ರಿ ಬಾಡ್ಕ ಮಾಡಿ ಆಯ್ತಮ್ಮೆ ನಿನ್ನ ಗಾಳಿ ಬಾಟ ಹೊಡ್ಕೊಂಡು ಮುಳು ಮಿತ್ತು ಪೇಪರ್ ಆಡ ಬಂಚಿನ ಕರ್ಮ ಬೋಲ ಎಲ್ಲ ಅಮ್ಮೇರ ನೆರ್ಪೇರಿ ಎಲ್ಲ ಮೇರೆ ನನ್ನ ಕೇರ್ಪೇರು ಮಾರ ಇಂಗ್ಲೀಷ್ ಇಟ್ಟು 4 ಮಾರ್ಕ್ ಕಮ್ಮಿ ದಿಕ್ಕಿದ್ರೆ ನೀವು ನೂದಕ್ಕೆ ಎಪ್ಪಡು ಮಾಡ್ತೀರಿ ನಾನು ಲಾಯ್ಪು ಎಂದು ಬಿದ್ದಾಡ್ನಾಗ ದಾಯಿ ಹೋಯ್ತೀನಿ ಬಂಡಿ ಬೇವಂಡೆ ಕೆಪ್ಪಗೆ ದಿಪ್ಪತ್ತೆ ಇತ್ತೆ ಲಾಯ್ಪುವ ಲಾಯ್ತು ಬೆಟ್ಟಿಗೆ ಸೈಪ್ಪ ಸೈತ್ ಪಿರ ಪುಟ್ಟು ಬಾ ಪಿರ LKG ಹೋಪ ನಮ್ಮ ಸೂರು నీకు పత్ರದ ಸರ್ಟಿಫಿಕೇಟ್ ದಿಕ್ಕುಂಟ ಭಾಷೆ ಕಟ್ಟನೆ ವೈಟ್ ಕಮ್ಮಿ ಎಂಗೆ ಇಂಗ್ಲೀಷ್ ಇಟ್ಟು ಕಮ್ಮಿ ಏತ ಕಮ್ಮಿ 4 ಕಮ್ಮಿ ಒಂದು ಒಂದೇ ಮೇನ ಬ್ಯಾಗ್ ಓಪನ್ ಮಲ್ತೆ ಪೇಪರ್ ದೆತ್ತೆ ಎಂದಯ ಎಂಕಿನ ಇಂಗ್ಲೀಷ್ ಪೇಪರ್ ದಿಕ್ಕಿದ್ರೆ ನೆಟ್ ನೂದೆಟ್ 4 ಏರ್ಪುಡಿ ದೆತ್ತು ದೆತ್ತು ನಡುಟುದಿಲ್ಲ ನಿನ್ನ ಅಮ್ಮಡ ಬಣ್ಣ ಮಿತ್ತು ಸೊನ್ಪತ್ತಾಜಿ ಉಂಟು ನಡುಟು 4 ಉಂಟು ನೂದಕ್ಕೆ ನೂದು ದೆತ್ತೆ ರಕ್ಕಸ ಸೈನ್ ಮಾಡಬಾರ್ದು ಬೇಗ ಇವತ್ತೊಂಡೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಈ ಬದುಕಾಯಿನಿ ಏನಂದ್ರೆ ಬಂಡ 5 ಮಾರ್ಕದ ಪೇಪರ್ ದಿಕ್ಕದು ನೂತ ಒಂಜಿ ಹಾಕೊಂಡು ಇಲ್ಲಡ ಬೇರೆ ಅಜ್ಜಿ ಬ್ಯಾಗ್ 3 ಮಾರ್ಕದ ಇದಕ್ಕೆ ನಾನು ಸ್ವಲ್ಪ ತೋರ್ಪ ಹಾಕೊಂಡು ಅಪಗಳ ಇಲ್ಲಡ ಬೇರೆ ಅಜ್ಜಿ ಕರೆಕ್ಟ್ 4 ಮಾರ್ಕದ ಇದಕ್ಕಿದೆ ನಿನ್ನ ಅಮ್ಮೇರಿ ನಿನ್ನ ಶಾಲೆಡ್ ಪೇಪರ್ ಕೊರ್ನೆ ನಿನ್ನ ಅಪ್ಪಗ ತೋಜ್ಪಾಯರತ್ತ ಮಾರ ಈ ಎಂಕದಾಯ ಕೊರಿಯ ಗಂಟೆಗೆ ನಿನ್ನ ಅಪ್ಪಗ ಪೇಪರ್ ತೋಜ್ಪಾಬ ಜನ ತೋಜ್ಪಾಬೆ ಮಗ ಎಂಕ ಕೊರಿಯ ಎನ್ನ ಅಪ್ಪಗ ಉದಯವಾಣಿಲ್ಲ ಹಾಕೊಂಡು ಕನ್ನಡ ಪ್ರಬಲ ಹಾಕೊಂಡು 6 ಸಾಹಿತ್ಯನಗಳನ್ನ ಫೋಟೋದ ಬಿತ್ತಲ್ಲ ಸೈನ್ ಮಾಡಬೇರು ಫ್ರಿಜ್ದ ಬಿತ್ತಲ್ಲ ಸೈನ್ ಮಾಡಬೇರು 6 ಓಲ್ಡ್ ಸೈನ್ ಕೇಳಿರ್ತಂದೆ ವೈಕ್ ಸೈನ್ ಕೇಳಿರ್ತಂದೆ ಐಕೋಸ್ಕರ ಬನ್ನಿ ನಮ್ಮ ಜೋಕ್ಲಿಗೆ ಕೇವಲ ಮಾರ್ಕದ ಬಿರಾವಣದ ಬಲಿಪುಣ ಕಲ್ಪ ಅಂದ್ರೆ ಮೂಜಿ ಎಮ್ಮಡದ ಜಾಗ್ರತೆ ಮಾಡ್ಕೊಡು ಮೀಡಿಯಾ ಮೊಬೈಲ್ ಮನಿ ಮೋಟಾರ್ ಬೈಕ್ 4 ಎಫ್ ಕಲ್ಪವಡು ಫಾಲೋ ದ ಮಾಸ್ಟರ್ ಹಿರಿಯಕಲ್ ಬಣ್ಣಿನಂತೆ ಕೇಳಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸಲ್ಲ ತುಂಬ ಊರುಡ್ದು ದೊಂಬೆ ವಿಲಿಗೆ ಬರ್ತದ ಫಸ್ಟ್ಗೆ ಬರೋ ಜೀವನದ ಎತ್ತನಗಳ ಕೇಳಲೆ ಕಷ್ಟನ ಎದುರಿಸವನ ತಾಕತ್ತಗಳ ಏತಿತ್ತಿನ ಬಂಡ ಅಕಲ ಊರು ಬಿಡುದು ಬತ್ತದು ಒಂಬಾಡಿ ಎಟ್ಟೆ ಜೀವನ ಕಟ್ಟೊಂದೇ ಹೌದಲ್ಲ ಸುಲಭಡ ಆಯ್ನ ಹತ್ತು ಎಟ್ಟೆ ಭಂಗವತ್ತನ ಫೇಸ್ ದ ಡೆವಿಲ್ ಇನಿ ಕಷ್ಟನೇ ಎದುರಿಸೋಣ ತಾಕತ್ತಿಜ್ಜಿ 10ನೇ ಕ್ಲಾಸ್ ಮುಟ್ಟ 10 ಲಕ್ಷ ಫೀಸ್ ಕಟ್ಟದ ಆತಂದ್ರೆ 10ನೇ ಕ್ಲಾಸ್ ಬಾಳದ ಕೈತಡೆ ನಾಯಿದಕ್ಕೆ ಇನ್ನಿ ಬತ್ತಂಡ ಅಪ್ಪೆನ್ಲೆ ಮಾಮ್ ಡಾಗಿ ಮಾಮ್ ಡಾಗಿ ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ ಅಂಗನವಾಡಿದ ಬಾಳ ತಕ್ಕ ಬೊಗ್ಗಿ ಐಕೆ ಫೇಸ್ ದ ಡೆವಿಲ್ ಫೈಟ್ ಟು ದ ಎಂಡ್ ಕಡೆ ಮುಟ್ಟ ಹೋರಾಟ ಮಲ್ಕೊಳ ಒಕ್ಕ ಫಿನಿಶ್ ದ ಗೇಮ್ ಒಕ್ಕ ನಿನ್ನ ಜೀವನನ್ನು ಫಿನಿಶ್ ಮಾಡು ಅಂಚಾದ ಎಡ್ಡೆ ಶಬ್ದಕ್ಕೆ ಅನ್ಪಲ್ಲೆ ಎಡ್ಡೆ ಸ್ಪರ್ಶ ಕೊರ್ಲೆ ಇಂಚನೆ ಬತ್ತ ನೋಡಿಗೆ ಅಪ್ಪೆ ಬಾಲೇನು ಇಲ್ಲ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಗ್ಲಿ ಕಾರ್ಯಕ್ರಮ ಅದು ಬೇಗ ಪೋಯಿಂದು ಬತ್ತನಿ ಈ ಮಂಜಲದಾಯ ಬಗಲೊಂದುಲ್ಲೆ ಮಗು ಗಾಡಿ ಅವಳು ಬರಿತಿದ್ದು ಗಾಡಿ ದೆಪ್ಪೆರ್ಲ ಬುಡುಪೂಜೆ ಇರುತ್ತೆ ಈ ಮಂಜಲದಾಯ ಏತು ಕೊರತು ಬಗಲು ಬೆಂದು ಗೊತ್ತಿಜ್ಜಿ ಅಂಚ ಅದು ಬುಪ್ಪೊಚ್ಚಿ ಮಗ ಬಸ್ಸುಡ್ಲ ಬೊಬ್ಬೆ ಒಂದುಂಡು ಈ ಬುಪ್ಪೊಚ್ಚಿ ಪಂಡದು ಇಂಚನೆ ಬತ್ತ ನೋಡಿಗೆ ಇನ್ನು ಇಂಚ ಬತ್ತೊಂಡ ಅಂತ ಕಮ್ಮಿ ಆತ ದಯ ಬತ್ತೊಂಡ ಕಮ್ಮಿ ಆತನ ಅಂಡ ಇನಿ ಸ್ಪರ್ಶ ಜ್ಞಾನ ಎಡ್ಡೆ ಮಾರ್ಕ ದಿಕ್ಕಿನ ಮಾತ್ರ ಆರಾಧ ಬತ್ತುನೆಗೆ ಅಂಚ ಮಲ್ಪರ ಬಲ್ಲಿ ಇವನ್ ಪೇರು ಇನಿ ಸೂಟ್ ಕೇಸ್ಗಳ ಲಗೇಜ್ಗಳ ಬಾಲೆಗಳ ವ್ಯತ್ಯಾಸ ಇಚ್ಚ ಅಂದೆ ಆಗಿ ಕೈಗಾಡಿ ತೂಕೊಂದು ಓಪಣ ಇಂಚ ಒಯ್ತೊಂದು ಓಪಣ ಬರೋ ಬೈದಿಂದ ಇಂಚನೆ ಬತ್ತ ನೋಡಿಗೆ ಇನಿ ಓಡೆ ಮುಟ್ಟ ಪರಿಸ್ಥಿತಿ ಇದು ಮಂಡ ಅಮ್ಮೆರ್ಲ ಪೂಜುನಿ ಅಪ್ಪೆಲ್ಲ ಪೂಜುನಿ ಜೋಕುಲ್ಲ ಪೂಜುನಿ ಕಳವರ ಬತ್ತ ಇಲ್ಲಿ ಪೂಜುನಿ ಬೊಕ್ಕ ನಮ್ಮ ಬರಕ್ಕೆ ಅನ್ಬಿಡಿ ಐಕೆ 10 ನಿಮಿಷ ಪಾತಿರ್ಲೆ ಉಂಟು ಇನಿ ಡೈನಿಂಗ್ ರೂಮ್ ಹಿಡ್ದು ಕಿಚನ್ ಹಿಡ್ದು ಸ್ಟಡಿ ರೂಮ್ಗೆ ಫೋನು ಬಳಸದಿದ್ದೇವಲ್ಲ ಅಲ್ಲಿ ಪಡ್ದಾಕಲ್ಗೆ ರವಾ ಫ್ರೈಯ ತವಾ ಫ್ರೈಯ ಕಬಾಬ ಸುಕ್ಕಾನ ಒಂಜಿ ಇಲ್ಲ ರೂಮ್ ಹುಡ್ಕು ರೂಮ್ಗೆ ಫೋನು ಬಂದುಂಡು ಅಂದ ನಮ್ಮ ಹ್ಯುಮ್ಯಾನಿಟಿ ಏತ ದೂರ ಒಂದುಂಡು ಐಕೆ ಓಡೆ ಮುಟ್ಟ ನಮ್ಮ ಕುಟುಂಬಡ್ ಮೈಪು ಸುಡಿದ ಕಡ್ಡಿಯಾಪನ ಮಾತೆರ್ಲ ನಮ್ಮನ್ನು ಪೊಲಿಪೇರು ಬಂದುಲೆ ಓಡೆ ಮುಟ್ಟ ನಮ್ಮ ಒಟ್ಟಾದ ಮೈಪು ಸುಡಿಯಾಪನ ಅಗತ್ಯ ಜಂದೆ ಬತ್ತನ ಕಜವನ್ನು ಅಡಿತದ ಅಕ್ಕಿಯರ್ಲಾಪುಂಡು ಪೇದಂಬು ಬಾತೆರ್ನ ದಿರ್ಗದ ಭತ್ಯರ್ಲಾಪುಂಡು ಐಕೆ ನಮ್ಮ ಕುಟುಂಬ ವ್ಯವಸ್ಥೆ ನಮ್ಮ ಮೈಪು ಸುಡಿಯಾಪನ ಏನು ಕಲ್ಪೊಡತ್ತಂದೆ ಒರಿ ಒಂಜೊಂಜಿ ರೂಮುಡು ಪುರ ಇತ್ತೇವೆ ಪುಣಾದಿ ಕುಣ ಲಂಚನೆ ಗೊತ್ತೇ ಜಿಲ್ಲಲ್ದಾಗ್ಲಿಕ್ಕೆ ರೂಮುಡು ನೇಳು ಐಕೊಂತೆ ಫ್ರೀ ಆದ ಬಾತಿರ್ಲೆ ಅಂತೆ ಬಾತಿರ್ಲಿ ಎಡ್ಡೆ ಸ್ಪರ್ಶ ಜ್ಞಾನ ಕೊರ್ಲಿ ಎಡ್ಡೆ ಕಲೆ ಕಲ್ಪಾಲಿ ಇದ್ದೆ ಕೆಲವು ಕಲೆಯನ್ನು ಪಂಡದು ಪ್ರಯೋಜನ ಮುಂದೆ ನೃತ್ಯ ಮಾಡುವ ಮಕ್ಕಳು ಸ್ಮಿತಾ ಸ್ಮಿತಾ ಮಿಶ್ರ ಮಿಶ್ರ ಅಪ್ಪೆಮ್ಮೆ ತಿಂದು ಅರ್ಧ ಚರ್ಮುರಿಂದ ಹಾಕೋದು ಸೀದಾ ಹೊತ್ತಿ ವಿಡಿಯೋ ಅಂತಾರೆ
ಬಾತ್ ಎದುರು ಬಾಡಕ್ಕಾಗಲಿ ಎನ್ನ ಮಗಳು ಒಳ್ಳಲ್ಲ ಎನ್ನ ಮಗೆ ಒಳ್ಳೆ ಇನ್ನಿತ ಕೆಲವು ಡ್ಯಾನ್ಸ್ ಲೇಡು ಮಗಳ ಮಗೆ ಒಳ್ಳೆರೊಂದು ಗೊತ್ತಾವಡಂಡ ಸುರುತ 10 ನಿಮಿಷ ಡ್ಯಾನ್ಸ್ ಮುಗಿಯೋಡು ಆತನ ತಂದ್ವಿ ಲಕ್ಷಗಟ್ಲೆ ಕಲೆಕ್ಷನ್ ಮಲ್ತೆ ಜನ ಸೇರಿಸವಣ ಎಂದುದು ಯಾರು ದೇವೇರೇ ಐನು ಪೀರ ಅವಳದು ಇತ್ತೀಚೆ ನಮ್ಮ ಇನ್ನು ಲೈಟಿಂಗ್ ಮಲ್ತದ್ದು ಎದುರು ಹುಡುಗ ಹೋಗ್ತಾವ ಆಯ್ತು ಅಡೆಗೆ ನಾನು ಲೈಟ್ ಫಿಕ್ಸ್ ಮಾಡ್ತಾನೆ ಅದು ನಮ್ಮ ವರ್ಷಗರ ಜೋಕ್ಲಿಗೆ ವೇದಿಕೆ ಕೊರಪುಣೆ ಹೊರ ತೋಜ್ಬಾದ್ ಬಳ್ಳ ಮಗ ಅಂದ್ವಣ್ಯಾರ 14 ವರ್ಷ ಮುಟ್ಟ ನಮ್ಮ ಇಲ್ಲದ ಬಾಲನ ವೇದಿಕೆ ಕಡಪುಡ್ನಾಗ ಅಪ್ಪೆಮ್ಮೆ ಸ್ಟ್ರಿಕ್ಟ್ ಆದ ಬನಡು ನಿಕ್ಕ ವೇದಿಕೆ ತಿಕ್ಕಿದಿನಿ ನಮ್ಮ ಸಂಸ್ಕೃತಿದ ಪ್ರದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ ಹತ್ತು ಮಗ ಅಂದ ಬಂಡದೇ ಕಡಪುಡಿ ಅಂದಂಡ ಕರೆಕ್ಟ್ ಆದ ಜೋಕ್ಲೆ ಗೊತ್ತಾಗು ಅದಕ್ಕೋಸ್ಕರ ಬನ್ನಿ ಎನ್ನ ಬಾಲೆ ಸ್ಟೇಜ್ ನಲಿತೊಂದುಂಡುಂದಾಂಡ ನೆಟ್ಟ ಅಪ್ಪೆಮ್ಮನ ಮರ್ಯಾದಿಲ್ಲ ಉಂಡು ಅನ್ಕೊಣವು ನಂಗೆ ಗೊತ್ತಿತ್ತು ನಂಡ ಮಾತ್ರ ನಮ್ಮ ಸಂಸ್ಕೃತಿ ಒರಿಯರ ಸಾಧ್ಯ ಬಂದುಲೆ ಇನಿ ಪ್ರೈಮರಿ ಶಾಲೆ ಡಿಪ್ಪುಣಗ ಸಮಸ್ಯೆ ಇಜ್ಜಿ ಹೈಸ್ಕೂಲ್ ಕಾಲೇಜಿಗೆ ಬತ್ತಾಪಣೆ ವಾಟ್ಸ್ಆಪ್ ಗ್ರೂಪ್ ಹಿಡಿಜಿ ಅದನ್ನ ಜೋಕ್ಲೇರುಲ್ಲ ಫೇಸ್ಬುಕ್ ಹಿಡಿಜಿ ಅದನ್ನ ಜೋಕ್ಲೇರುಲ್ಲ ಇಪ್ಪುಣ ತಪ್ಪತ್ತು ಅಂಡ ಆಯ್ತ ಅಡ್ಮಿನ್ ಇಯರ್ ಐಕ ನೋಟ್ಸೇ ಬರೋದುಂಡ ಆಯ್ತ ಫ್ರೆಂಡ್ ಇಯರ್ ಆ ಫ್ರೆಂಡೇ ನಮ್ಮ ಜೀವನದ ಎಂಡಿಗೆ ಕಾರಣ ಅವ ದೇನು ಒಂಜೆಲ್ಲ ತೂವಂದೆ ಕೆಲವಿಲ್ಲ ಬಣ್ಣೆಂಚಿನ ಲಾಕ್ ಮಲ್ತು ಹೋದ ಮಗ ಚಿಲ್ಕ ಪಾಡ್ದು ಹೋದ ಮಗ ಚಿಲ್ಕ ಪಾಡ್ದು ಹೋದ ಮಗ ಎಂಚಿನ ಫೆರ್ಮರಿ ಬರ್ಕೊಂಡ ಇಲ್ಲಾಡಿ ಚಿಲ್ಕ ಪಾಡ್ದು ಓದಿರ ಬಣ್ಪುಣಕ್ಕೆ ತುಂಬ ಮೂಜಿ ವಿಷಯ ಗಟ್ಟಿ ಮಲ್ಪುಳೆ ಜೋಕ್ಲೆಗೆ ಒಂಜೇನಡ ಪೆದ್ದನಂಚಿನ ಅಪ್ಪೆಮ್ಮೆ ಒಂಜೆಂಕ ಜನ್ಮ ಕೊರ್ನಂಚಿನ ಭಾರತ ಒಂಜೆಂಕ ಜನ್ಮ ಕೊರ್ನಂಚಿನ ಸನಾತನ ಹಿಂದೂ ಧರ್ಮ ಈ ಮೂಜೆಕ್ಲ ಜೀವ ಪೋಂಡಲ ದ್ರೋಹ ಮಲ್ಪುಜಿ ಬಣ್ಪುಣೆನ ಗಟ್ಟಿ ಮಲ್ತದು ಬೊಕ ಚಿಲ್ಕ ಮಾಡ್ಪಾಳೆ ತೊಂದರೆ ಇದು ಕೆಲವಿಲ್ಲದ ಜೋಕ್ಲ ದಾನ ಮಲ್ತ ಅಪ್ಪ ಮಾಡ ಸೆಟ್ಗೆಂಡ ರೀಚಾರ್ಜ್ ಮಲ್ಪಾಯ ಚಿಲ್ಕ ಪಾಡ್ರೆ ಬಂಡೆ ಚಿಲ್ಕ ಪಾಡಿಯರು ಫೇಸ್ಬುಕ್ ಫ್ರೆಂಡ್ ನೊಟ್ಟಿಗೂ ಹೊರಲು ಚಾಟ್ ಮಲ್ತೇರು ಚಾಟ್ ಮಲ್ಪುಣ್ಣ ಪ್ರೀತಿತ ನಾಟಕ ತೋಜ್ಪಾಯೆ ನಾಟಕ ತೋಜ್ಪಾದ ಒಂಜಿ ಫೋಟೋ ಕಡಪುಡು ಬಂಡೆ ನಮ್ಮ ಜೋಕುಲು ಕಡಪುಡ್ದು ಬಿಡಿಯ ಅಯ್ಯ ಬಂಡೆ ಸೋಷಿಯಲ್ ಮೀಡಿಯಾಗ ಬಾಡ್ಬೆ ಇಲ್ಲಿನ ದುಡ್ಡುಲ ಬಂಗಾರಲ ಪತ್ತೊಂದು ಬಲಿತೊಂದು ಬಲ ಬಣ್ಣಗ ನಮ್ಮ ಜೋಕ್ಲಿಗೆ ಊರಿನೆವು ಒಂಜ ಗುವೆಲ್ಗೆ ಬೂರ್ದು ಸೈಯೋಡು ಇಜಿನ ಬಲ್ಲದೆತ್ತು ನೋಡು ಇಜಿನ ವಿಷ ಬರುಡು ಇಜಿನ ಬಲಿಪೋಡು 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರದು ಸಾಂಕಣಂಚಿನ ಅಪ್ಪೆ ಅಮ್ಮನ ಬುಡ್ದು ಒವ್ವ ಒಂಜಿ ಪಿಕಣಾಸಿ ಫ್ರೆಂಡ್ಗೋಸ್ಕರ ನಮ್ಮ ಇಲ್ಲದ ಜೋಕುಲಿನಿ ಆತ್ಮಹತ್ಯೆ ಮಲ್ತೊಂದುಲ್ಲ ಇಲ್ಲಿ ಬಿಡುದು ಬೋಂದುಲ್ಲ ಗಿಣಿತ ಲೆಕ್ಕ ಸಾಂಕಣ ಜೋಕ್ಲೆಗೆ ತಾಯೆಂಚ ಮಲ್ತ ಮಗ ಈಗ ದಾದ ತೊಂದರೆ ಮಲ್ತಿತ್ತ ಎಂಕ್ಲಿ ತಾಯೆಂಚ ಮಲ್ತ ಅಂದು ಕಣ ನೀರು ಪಾಡ್ದು ಜೋಕ್ಲೆಗೆ ಇಪ್ಪಾಡೊಂದು ಕಟದಿನ ಕಾಸಿಡು ಜೋಕಲ್ನ ಪಿಂಡ ಬುಡ್ದು ಲಾಸ್ಟ್ಗೆ ಟಿವಿಡು ಬರ್ಪುಣದುಲೆ ನಮಗೆ ಗೊತ್ತಿರಲಿಲ್ಲ ನಮಗೆ ಯಾಕೆ ಗೊತ್ತಿರಲಿಲ್ಲ ನಮಗೆ ಮಕ್ಕಳ ಮೊಬೈಲ್ ನೋಡ್ಲಿಕ್ಕೆ ಗೊತ್ತಿರಲಿಲ್ಲ ಹಾಗಾಗಿ ನಮಗೆ ಗೊತ್ತಿರಲಿಲ್ಲ ಅವು ಆಯರವಲ್ಲಿ ನಡುಪ್ರಾಯಡು ಜೋಕುಲ ಆಣಮಣದ ಜೀವ ಈ ಪ್ರೀತಿ ಪ್ರೇಮ ಮಣ್ಣದ ಪಣ್ಣದು ಕಜ್ಜೆ ಇತ್ತದ ಪ್ರೀತಿ ಪ್ರೇಮ ಮಣ್ಣಂಜನೆ ಫಸ್ಟ್ ಸೆಮಿಸ್ಟರ್ ಚೇತನ್ ಸೆಕೆಂಡ್ ಸೆಮಿಸ್ಟರ್ ನಿತಿನ್ ಥರ್ಡ್ ಸೆಮಿಸ್ಟರ್ ಪತ್ತೊಂದು ಪೋತಿನ್ ಒಂಜಿ ಶೋಕದ ಬಣ್ಣು ಬಪೆಟ್ ಅಂತ ಅಲ್ಲಿಗೆ ಒಣಸು ಬಪೆಟ್ ಉಪ್ಪಾಡ ಬಳಸದ ಬಂಡೆಗೆ ಪ್ರಿಯೆ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲ್ಲಿ ಬಂಡಲ್ಲಿ ಈ ಡೊಂಬಿ ಉಳಿದೇ ಇರ್ತೀವಿ ನಾನು ಈತ ನಟ ತೂತು ಇರುವ ಐಟಮ್ ಉಂಟು ನಾನಲ್ಲ ಪ್ರತಿಯೊರಿಗೆಲ್ಲ ಪ್ರೀತಿ ಸಭೆ ಬಂಡೆ ನಾನು ಪೀಸ್ ಮಲ್ತು ಫ್ರಿಜ್ ಹಿಡಿದಿಪ್ಪಾರ ಭಾಷೆ ಘಟನೆಗಳೇ ಎಂತಾಯ್ತಾ ಮನೆ ಉಪ್ಪಾಡ ಬಳಸನಾಗ ನೆನಿಕೆ ನಮ್ಮಿಂದ ಪ್ರೀತಿ ಬರೆಯರ ಕಾರಣ ತಾನೆ ಅದನಗ ಅಯಪಂಡೆಗೆ ಓ ಪ್ರಿಯೆ ಆ ನಿನ್ನ ನೀಲವಾದಂತಹ ಜಡೆ ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನ ಸೂರ್ಯಗೊಂಡಿದೆ ಹಾಗಾಗಿ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಬಲ್ ರಪ್ಪ ಆವ ಬಣ್ಣೆ ಟೋಪ್ ಅಂದ ಸೆಟ್ ಇಲ್ಲ ಕೂಳಿದ ಸೆಟ್ಲೆಲ್ಲ ಕದು ಪ್ಲೇಟ್ ಹಿಡ್ದು ಕೊಂದೋಗೋದು ನನಗೆ ಬೇದ ಅದು ಕೊಂಚ ಮಾತಾಡಕ್ಕೆ ಇದ್ದದ್ದು ನಿನಗೆ ಭೀತಿ ಬಂದ ಕಾರಣ ಶೋಕೇಸಲ್ಲಿತ್ತು ಪೂಜೆ ಮಾಡು ಅಲ್ಪಡ್ದು ಚೌಂಟು ಬತ್ತೊಂದು ಬಲ್ತನಾಯೇ ತಾಣಿಡ್ಬೋದು ಇದು ಇತ್ಯಾದ ಜೋಕಲ್ನ ಪ್ರೀತಿ ಮಲ್ಪರ ಬಲ್ಲಿ ನಾನು ಮಣ್ಪೂಜಿ ಕೆಲವದಕ್ಲೆ ಬೇಜಾರಾವು ಎನ್ನ ಕೋಡೆ ಶುರು ಆಯ್ನಾತಿ ಇನ್ನಿಯೇ ಸೈಯೋಡ ಇಡೆಗೆ ನಾನು ಹಾಲು ಒತ್ತೋಣಿಯಾರುಂಡ ಅಲ್ಲಿ ನವರಾತ್ರಿಗೆ ಏಪಾಲ ಬತ್ತ ಏನು ಪಣ್ಪೆ ಮಂಟಲ್ಲ ನವರಾತ್ರಿ ಮುಗಿಪುಣೆತ್ತಳ್ಳಾಯಿ ಬೆಲ್ಲಗಡಿದೆತ್ತಿ ಪ್ರೀತಿ ಮಲ್ಪೊಡ್ಚಿ ನಾನು ಮಣ್ಪೂಜಿ ನಮ್ಮ ಮಲ್ತನ ಪ್ರೀತಿಡ್ ಒಂಜಿ ವೇಳೆ ಪ್ರೀತಿ ಕಟ್ಟ ಅಂಡಲ್ಲ ಸಯ್ಯರ ಬೋಯರ್ಲ ಬಲ್ಲಿ ಕೆರಿಯರ ಬೋಯರ್ಲ ಬಲ್ಲಿ ಗೆಟ್ ಲಾಸ್ಟ್ ಮನೋಡು ನಿನ್ನ ಎದುರುಡು ಮರ್ಯಾದೆ ಬದುಕದ ದೋಜ್ಪಾಪೆ ಮಾಡ್ಕೊಳ ತಾಕತ್ತಿತ್ತನಗಲು ಮಾತ್ರ ಪ್ರೀತಿ
ಇತ್ತೆ ಪ್ರೀತಿ ಪಂಡ್ಮುಣ ಸೈಯರ್ಲ ಕೆರಿಯರ್ಲ ಅನ್ಬೋದು. ಅವ ಪ್ರಿಯತಮೆಯನ್ನು ಕರೆದ 30 ಸರ್ತಿ ಕುಚ್ಚಿದ, ಇವ ಪ್ರಿಯಕರನನ್ನು ಕರೆದ ಕಡಪಿಗಳು ಒತ್ತಾಕಿದ. ನೆಕ್ಕೆ ಪ್ರೀತಿ ಮಲ್ಪಡ ಐಕ್ಯತೆ ಕಲೆ ಕಲ್ಪಾಡುದು ಅಂತ ಐಕಿನಿ ನವರಾತ್ರಿದ ಸಂದರ್ಭ ನಮಗಲ್ಲ ತುಳುನಾಡದ ಕಲೆ ಬಣ್ಣ ಇಂಚಿನ ಕಲೆ. ವಿಘ್ನತ್ವಾಂತ ನಿವಾರಣೈಕ ಧರಣಿ ವಿಘ್ನಾಟವಿ ಹವ್ಯವಾ ವಿಘ್ನ ವ್ಯಾಲಕುಲ ಪ್ರಮತ್ತ ಗರುಡೋ ವಿಘ್ನೇವ ಪಂಚಾನನ ವಿಘ್ನೋ ತುಂಗಗಿರಿ ಪ್ರಭೇದನ ಭವಿ ವಿಘ್ನಾದಿಗುಂಬೋದ್ಭವ ವಿಘ್ನೌಗ ಪ್ರಕುಲ ಪ್ರಚಂಡ ಪವನು ವಿಘ್ನೇಶ್ವರ ವಾಹಿಮ. ನಮ್ಮ ನವರಾತ್ರಿ 9 ದಿನ ಅಪ್ಪೆ ನಂಬ ಭೂತ ಪೂಜೆ ಮಲ್ಪಾವ ಜಗನ್ಮಾತೆ ಇತ್ತನೆವಳು ದೇವಿ ಮಾತು ನಡೆದುಳೆ ಕದಂಬವನಟ್ಟು ಬೊಲ್ಪ ಮುಟ್ಟ ದೇವಿ ಮಾತು ಮೇಕ್ಷಗಣ ತುವಿನರ್ಲೆ ಗೊತ್ತು ಬರ್ಪುಣೆ ರಕ್ಕ ಸೇರಿ ಆಣಿದ ರಕ್ಕ ಸೇರಿ ಸೂಟ ಬೀಜ ಒಂದು ಕತ್ತಿ ಬೀಜ ಒಂದು ಬರೋದಿತ್ತೇರು ಅವೇ ರಕ್ಕ ಸೇರಿನಿ ಫೇಸ್ಬುಕ್ ಫ್ರೆಂಡ್ ಮೂಲಕ ನಮ್ಮ ಜೋಕಲ್ನ ಮೊಬೈಲ್ ಬತ್ತುಕೊಳ್ಳೊಂದೇರು ಇತ್ತೆ ಕತ್ತಿ ಬೀಜ ಯಾರ ಪೂಜಿ
ಇತ್ತೆ ಮಂಡನೆ ಗಿರ್ಮಿಟ್ಟು ಮಲ್ತದು ಒಕ್ಕಡೆ ಆಸೆ ತೋಜಾದು ಬತ್ತದ ಫೇಸ್ಬುಕ್ ಹುಡುಕಲು ಒಂದೇರು ಆತಾನಗ ಅಂಚಿನ ದುಷ್ಟಶಕ್ತಿ ನಮ್ಮ ಮೊಬೈಲ್ಗೆ ಬಣ್ಣಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಳು ಐಕ್ಯ ನವರಾತ್ರಿ ದಿಪ್ಪುಣೆ ಸುರುಕು ಶೈಲಪುತ್ರಿನ ಲೆಕ್ಕ ಬುದ್ಧಿ ಬಣ್ಲ ಬುದ್ಧಿ ಕೇಂದ್ರ ಜನ ಅಪ್ಪ ಬಂಡ್ಲೆಕ್ಕ ಸ್ಕಂದ ಮಾತನ ಲೆಕ್ಕ ಬಂಡ್ಲ ಒಕ್ಕಲ ಕೇಂದ್ರ ಜನ ಭದ್ರಕಾಳಿಯಾಲ ಇದು ನವರಾತ್ರಿದ ಉದ್ದೇಶ ಹೊರತು ದೇವಿ ಮಾತ್ಮ ತೂದು ಬರ್ಪುಣೆ ಇನ್ಸ್ಟಾಗ್ರಾಮ್ಗೆ ಫೋಟೋ ಪಾಡುನೆ ಏರಾವರಿ ಲೈಕ್ ಮಲ್ತೆ ಬಣ್ಪುಣೆ ಸುರುಗಾಯಗ ಒಲಿಪುಣಿ ಇಲ್ಲಲ್ಲಿ ಬುಡ್ದು ಬಲಿಪುಣಿ 35 ತುಂಡಾದ ಫ್ರಿಜ್ ಇಡುಗಳು ದಂಡ ಬ್ರೇಜನ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಳು ವಿಜಿದಾಂಡ ಬ್ರೇಜನಜ್ಜಿ ಐಕ ಜಗನ್ಮಾತೆ ಏರವಳು ಗುಳ್ಳುದಿನಿ ಜಗನ್ಮಾತೆ ಏರಲು ಗೊತ್ತಿ ಕೊಡಲ್ಲ ದೇವಿ ಬ್ರಹ್ಮನ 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 ಬ್ರಹ್ಮಣ ಅಂದ ಬೇರೆ ಮೂಳು ಪೂರ ತುಳುವೇರು ಬಂಡದ್ದು ಅಮ್ಮನ ಅಂದೋಣ ಬ್ರಹ್ಮನ ಹೋಗ್ಲಿ ಮುಂದೆ ಮುಂದೆ ಹೋಗುದು ಎಲ್ಲಿಗೆ ಇಷ್ಟು ಜನ ಪ್ರೀತಿಯಿಂದ ಡೊಂಬಿವಿಲಿಯಲ್ಲಿ ಸಾಲು ಸಾಲಾಗಿ ಕೂತಿರುವಾಗ ನೀವು ಅವರನ್ನು ಮುಂದೆ ಹೋಗಿ ಅಂತ ಕಳಿಸ್ತೀರಲ್ಲ ನಮ್ಮ ಟ್ರೈನ್ 1 ಗಂಟೆ ಲೇಟ್ ಆಗಿದೆ ಎಷ್ಟು ಮುಂದೆ ಹೋದ್ರೂ ನಾವು ಅಲ್ಲಿ ಕಾಯಲೇಬೇಕು ಅದು ಮುಂದೆ ಹೋಗುದಿಲ್ಲ ಹಾಗಲ್ಲ ಮತ್ತೆಂದು ಗಾನ ಹೋಗಲಿ ಮುಂದೆ ನಾಟ್ಯ ಹೋಗಲಿ ಮುಂದೆ ಗಾನ ನಾಟ್ಯ ವೈಭವ ಆಗಲಿ ಜಯ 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 ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಬ್ರಹ್ಮನ ರಾಣಿ ಧರ್ಮದ ಮಿತ್ತಲ ಅಬ್ರಾಹ್ಮಣ ಮಿತ್ತಲ ಗೌರವ ಎತ್ತನ ಪುಣ್ಣು ನಿನ್ನ ದುಡ್ಡು ದಾಸಗೆ ನಿನ್ನ ಸೆಂಟದ ಪರಿಮಳಗೆ ಬರುವಳಲ್ಲ ನೀನಾಂತ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಯಾರೋ ಈ ಮೊಬೈಲ್ ಫ್ರೆಂಡ್ಶಿಪ್ ಅಂತ ಬರೋದು ಲಗಡಿ ಹೋಯಿನ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ವಿನಾಶನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರು ಶಿವನೇ ಬಲ್ಲ ಪರಿಕಿಸು ಸಹಜ ಸಹಜ ಕಡೆಯ ಆ ಕಡೆಯ ಕಡೆಯ ಆ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ಕರುಣಿ ಚೆಲ್ವ ತರುಣಿ ಚೆಲ್ವ ಕರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಉಯ್ಯಾಲೆ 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 ಆಡುವ ಬಗೆಯ ಹೋಗುವ ಬಗೆಯ ಆಡುವ ಬಗೆಯ ವಿನಕರಿಸಿ ಬರುವಳಲ್ಲ ಮಾನಿನಿ ಯಾರು ಶಿವನೇ ಬಲ್ಲ ತೊಂದಿನ ತೈದಿನ ತೊಂದಿನ ತೈದಿನ ತೊಂದಿನ ತೈದಿನ ತೊಂದಿನ ತ ಹಿಂದಡಿಗೆ ಗಿಡದಿನ ತೊಂದಿನ ತ ತೊಂದಡಿಗೆ ಗಿಡದಿನ ಹಿಂದಿನ ತ
ಬರುವಳಲ್ಲ ವಿಮಾನಿನಿ ಯಾರು ಶಿವನೇ ವಲ್ಲ ಈಗೋಸ್ಕರ ಕಲೆನ ಅಲ್ಪ ಹೊಡೆದು ಎಂಗ್ಲೆಂಡ್ ನಿಮಗೆ ಮಾರ್ಕ್ ತೂದಲು ಎತ್ತಿನ ಎಂಗ 10ನೇ ಕ್ಲಾಸದ ಪರೀಕ್ಷೆಡು ಪ್ರಿಪರೇಟರಿಡು ಗಣಿತಡು 108 ಮಾಸ್ಟರ್ಗೆ ಅಪಗಣೆ ಗೊತ್ತುಂಡು ಬೇಗ 4 ಯಾರು 4 ಜನ 11 ಗೋವಿ ಎಂಗೆ ಬಿನಿ 35 ಕೊರ್ಕೊಂಡೆ ನಾಟಕದ ಸೆಟ್ಟೆ ಕಟ್ಟೋಡ ಪೂರ ಬಕ್ಕಡಿ ಜೀವನಗಳ ಮಾರ್ಕ್ಗಳ ಸಂಬಂಧನೆ ಇಚ್ಛೆ ಈ ಐಕವೇ ಮೊಸರು ಕುಡಿಕೆ ಹಿಡಿದು ಪ್ರಾರಂಭ ಆಪಣೆ ಮೊಸರು ಕುಡಿಕೆ ಒಳಂಡ ಮೊಸರು ಕೊಡಪಣ ಮೊಸರು ಕುಕ್ಕರ್ ಮೊಸರು ಬಾಳ್ತಿಂದು ಕೆಂದಾರೆ ಮೊಸರು ಕುಡಿಕೆ ಮಣ್ಣದ ಪಾತ್ರೆಡು ಮಣ್ಣಿ ತಿಂದದು ಮಲ್ಲಾಯಿನ ಎಂಕ್ಲಿ ಕಡೇಕ ನಮಕ್ ನಮ್ಮ ಜೀವ ಬೋಯ್ನ ಹಿಡಿದು ಬೇಕಲ್ಲ ಎತ್ತಂದು ಬೋಣಗಲ್ಲ ಮಣ್ಣದ ಪರಣೇ ಎದುರುಡು ಬೋಪುಣೆ ಕೊಡಪಾನಲ್ಲ ಮಣ್ಣದ ಕರಳ ಎದುರುಡು ಬತ್ತು ಪಾತ್ರೆರೊಂದಿಗೆ ಕೊಡಪಾಣ ಬಣ್ಪುಣಿಗೆ ಎಂಜಿನ ಎನ್ನ ಕೊಡಪಾಣ ಒಂಜಿ 5 ರೂಪಾಯಿದ ಪಾವಲಿ ಬಾಂಡ ಎನ್ನ ಮಣ ಟಕಡ ಕಡ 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 ಕಡಕ ಸೌಂಡ್ ಮಲ್ಪುವೆ ಇದನ್ನ ಸೌಂಡ್ ಮಲ್ಪುಜ ಅದನ್ನ ಮಣ್ಣದ ಕರ ಬಣ್ಪುಣಿಗೆ ಎಂಗ ಗೊತ್ತುಂಡಿಯಾ ನಾನು ಬತ್ತನೆಲ್ಲ ಮಣ್ಣು ಹಿಡಿದು ತಿರುಗದ ಬೋಪುಣೆಲ್ಲ ಮಣ್ಣಿಗೆ ಇತ್ತಿನ 4 ದಿನ ಒಟ್ಟು ಗಾಯ ಬೊಕ್ಕಡೆ ಕೊಚ್ಚೋ ನೋಡು ಗಾಯ ಬೊಕ್ಕಡೆ ಸ್ವರ ಮಲ್ತು ನೋಡು ಐಗೆ ತಿಂದಾನ ಉಂಡಾಣ ಮಣ್ಣದ ವಾಚನ ತಂದಾನ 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 ನೀ ತಂದಾನ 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 ನೀ ತಂದಾನ ಇಂದನ ಪರಿಯನ ಮಣ್ಣದ ಬಾಜನ ತಂಜನ ಬೆಂಜನ ಬಜ್ಜಿ ಕಪ್ಪು ಗುಂಡನ ಮಣ್ಣಡೆ ಪುಟ್ಟಿನ ಮಣ್ಣದ ಜೀವನ ಮಣ್ಣಡೆ ಮಣ್ಣದ ಕೋಪಿನ ತುಯನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಮಣ್ಣಡೆ ಪುಟ್ಟುದು ಮಣ್ಣಡೆ ಬಲತಿನ ಕಣಿತದ ಸಣಿತದ ಗಟ್ಟಿಗಾಯಿ ಜೀವನ ಬೆಚ್ಚದ ಚಪ್ಪೇದ ತಮಿಲ್ಗ ತಮಿಲ್ಗ ಮುಗಂದೆ ನಗಂದೆ ಗದ್ದಂದೆ ಜಗಂದೆ ತಿಗಲೆ ಮರದ ಒಂದಿನ ಸಂಕದ ಬಾಜನ ಒಂದು ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಮಣ್ಣದ ನಲಿತನ ಮಣ್ಣ ಮಿಟ್ಟು ಜೀವನ
ಪಿನ್ನೆ ಕಡಿನ ಮರ್ದಿನ ಪಿದೈ ದೀಪಿನ ಪುನನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಅದಕ್ಕೋಸ್ಕರ ಬಂದುಲ್ಲ ಎಲ್ಲೇ ಪುಣದನೆ ಜೋಕ್ಲೆಗೆ ಆ ರೀತಿಯ ಒಂಜಿ ಮಣ್ಣದ ಭಾಜನ ಅಂದು ಇತನಾದ ದಿನ ಪಾಪ ಭೀತಿ ದೈವ ಪ್ರೀತಿ ಸಂಗನೀತಿ ಜೋಕಲ್ನ ಮನಸ್ಸನ್ನ ಅರ್ಥ ಮಾಡ್ತೊಳ್ಳೆ ಒತ್ತಡ ಪಾಡೊಡ್ಚಿ ಮಣ್ಣಂದುಲ್ಲೇ ಟೀಚರ್ 2ನೇ ಕ್ಲಾಸ್ ಪಾಠ ಅನ್ಬೇಕು ಅಂದು ಕಾಟು ಉಪ್ಪು ಅಥವಾ ಅಂತೇರಿ ಕಾಟು ಉಪ್ಪು 19 ಕ್ಲಾಸ್ ಹಿಡಿದು ಇದು ಬಂಡೇರಿ ಇದು ಕಾಟು ಉಪ್ಪು ತಂದಿದ್ದೇನೆ ಲೆಕ್ಕ ಪಾಠಕ್ಕೆ ನಾನು ಬರೋ ತನಕ ಮೂಸಬೇಕಲ್ಲದೆ ಮುಟ್ಟಿದ್ರೆ ಜಾಗ್ರತೆ ಕಾಟು ಉಪ್ಪು ಗಟ್ಟೆ ಕಮ್ಮೆಣಪ್ಪು ಅಂಡ ನಮ್ಮ ಗ್ರಾಚಾರ ಎಂಚಿನಂದು ಗೊತ್ತಿ ಎಟ್ಟೆ ಕಮ್ಮೆಣೆಪ್ಪನ ಕುಕ್ಕುಗು ನಮ್ಮ ಕಾಟು ಉಪ್ಪು ಲಿಪ್ಪು ಆ ಕಮ್ಮೆಣಜ್ಜನ ಕುಕ್ಕುಗು ಪುರ ಎಡ್ಡೆ ಪುದಾರ ಉಂಟು ತೋತಾಪುರಿ ಸೀತಾಪುರಿ ನೀಲ ಮುಂದು ಪುರ ನಮ್ಮ ಇಲ್ಲ ಅಂಚೆನದು ಈ ಮೀನದ ಮುಟ್ಟೆನು ಈ ಮೀನದ ಮುಳ್ಳುನು ಒರಿನ ಒಣಸನ್ನು ತಿಂದದು ಇಲ್ಲಿ ಕಾಪುಣ ನಾಯಿನ ಕಾಟು ನಾಯಿಂದ ಲಿಪ್ಪು ಆ ಸೋಪಡುಗಳು ನೆಕ್ಕು ಪುರ 1000 ಗಟ್ಟಲದಕ್ಕೆ ಎಡ್ಡೆ ಪುದಾರ ಉಂಟು ಪಮರೇನಿಯನ್ನು ದಾಬರ್ಮೆನ್ನು ತಿಗಲ್ದ ಗಟ್ಟ ಈ ಪಿದಾಯ್ದ ನಾಯಿನ ಹತೆ ಮಲ್ತಂಡು ಅವು ಕಳ್ಳುವಣ ಬರ್ತುಂಟು ಉಳ್ಳಾಯ್ದೆ ಹತೆ ಮಲ್ತಂಡೆ ಯಜಮಾನೇನೆ ಬತ್ತು ಕಾಟು ನಾಯಿ ಓಳು ತಿನ್ಪುಣದು ಮಾತ್ರ ಗೊತ್ತುಂಡತ್ತಂದೆ ಓಳು ಬುಡ್ಪುಣದು ಏರೆಗಳ ಗೊತ್ತಿಜ್ಜಿ ಈ ನಾಯಿನ ಬುಡಿಯಾರ್ಲಲ್ಲ ಅವಳು ಒಂಜಿ ಬೇರೆ ಕಾಟು ನಾಯಿಂದಲೇ ಪುಣೆ ದಾಯ್ತೆಗಂದು ಗೊತ್ತಿಜ್ಜಿ ಕಾಟು ಕುಕ್ಕಲೆ ತಂದು ಬರ್ತದೆ ಕ್ಲಾಸ್ ಡೇ ಹುಡುಗನ್ಲೆ ತೇರು ಇಲ್ಲಿ ಬಾ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಒಟ್ಟಿಗೆ ಎಷ್ಟು ಕುಕ್ಕು ಉಂಟು ಗೆಂಡೇರು ಹುಡುಗಿ 5 ಗಂಟೆ ಟೀಚರ್ ಬೆಚ್ಚ ನಂದ ಬಲ್ಪು 7 ಗಂಟೆ ಬೋದು ಬೆಚ್ಚಂದು ಇದೆ ಮಧ್ಯಾಹ್ನಕ್ಕೆ ಚಂಡ್ರು ಬುಳ್ಳಿ ನೆತ್ತಾನೆ ಇಂಕು ಒಣಸಿಗೆ ಬಯ್ಯಕ್ಕೆ ಕುಕ್ಕು ಇಪ್ಪುಜಿ ಮಗ ಬೇಗ ಲೆಕ್ಕ ಕಲ್ಪು 2 ಕುಕ್ಕು ಮುಳ್ದೀತೆ 2 ಕುಕ್ಕು ಮುಳ್ದೀತೆ ಒಟ್ಟಿಗೆ ಎದ್ದು ಕುಕ್ಕು ಉಂಟು 5 ಬಂಡೆ ಬೇ ಕಲ್ಪೂಜೆ ಬಂಡೇರು ಸೀದಾ ಅಂಗಡಿಗೆ ಹೋಯರು 300 ರೂಪಾಯಿದ ಆ್ಯಪಲ್ ಬತ್ತ ಮತ್ತೆ ಇಂದ ಒಂದು ಸೋಕುಂಡು ನೀನು ಕಾಟುಕುದ ಮಾಯಣ ಪೂಜೆ ಹೋಗಿದ್ದು ಒಂದು ಸೋಕುಂಡು ಇಂದ 2 ಆ್ಯಪಲ್ ಮುಳ್ದೀತೆ ಏತ ಆ್ಯಪಲ್ ಉಂಟು ಕೇಳಿದಾಗ 4 ಬಂಡೆ ಇತ್ತೆ ಟೀಚರ್ ಕೋಪ ಪಾಸೆ ಕೆಟ್ಟನೆ ನಿಕ್ಕೆ ಕಾಟು ಕೂಡ ಕಲ್ಪೆರ ಸಣ್ಣಿಯ ಆ್ಯಪಲೇ ಆವಡ ನಿಕ್ಕೆ 300 ರೂಪಾಯಿದ ಕಲ್ಪೋಡಾಂಡ ಎನ್ನ ಸಂಬಳವನ್ನು ಪೂರ ಆ್ಯಪಲ್ಗೆ ವಾಡೋಡ ಅಂಬೆ ಬಾಸೆ ಕೆಟ್ಟನೆ 50 ಕೂಡಿಸ 50 ಕಲ್ಪಾರ ಟೆಂಪೋಡೆ ಇದೊಂದು ಹೊರಡತ್ತ ಆ್ಯಪಲ್ ಕಾಟು ಕೂಡ ಕಲ್ಪ ಪಾಂಡ್ಯರು ಪಿರ ಕಾಟು ಉಕ್ಕು ಅಂತ ಈಗ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಒಟ್ಟಿಗೆ ಎಷ್ಟು ಕುಕ್ಕು ಉಂಟು 5 ಗಂಟೆ ಇತ್ತೆ ಟೀಚರ್ಗೆ ಎಂಡಿರು ನಾಗರ ಪಂಚಮಿಗೆ ಊರಿಗೆ ಪೋಪುಜಾರ ಮಗ ನಿಕ್ಕೆ ಮಂಡೆಗೆ ಬೆಟ್ಟುಂಡಮ್ಮ ಅತ್ತ ಅಗೆಯಲ್ಲಿ ಬಿನಿ ಬಾಕಿ ಆತನ ಹೂವಾಂಡ ಪರಕೆದ ಬಣ್ಣ ಅತಿ ಪರಕೆಡೆ ಬುಟ್ಟುಣ್ಣ ಸಂದಾದಿಜ್ಯರ ಆ್ಯಪಲ್ ಸರಿ ಬಣ್ಣ ಮಾರ ಕುಕ್ಕು ಬಣ್ಣಿಯರ ದಾನೆ ಬಣ್ಣಗ ಬಾಲೆ ಬಣ್ಣಗೆ ಒಂಜಿ ಕುಕ್ಕು ಎಣ್ಣ ಚೀಲೋಡುಂಡು ಟೀಚರ್ಗೆ ಏನು ನೆನೆದಪ್ಪು ನಿನ್ನಲ್ಲಿ ಎಷ್ಟು ಮಾವಿನ ಹಣ್ಣು ಉಂಟು ಅಂಚಾದ ಎಲ್ಲೇ ಪುಣಗ ಬಿತ್ತುನ ವಿಷಯನ ಕರೆಕ್ಟ್ ಬಿತ್ತೋಡು ನಾವು ಬರೀ ಹುಡುಗಿ ಓದು ಬಂಡೆ ಅಪ್ಪ ಇನ್ನು ಶಾಲಾಡ ಪಾಠನ ಇಚ್ಚಾಂಡು ಮಗಂಜಿನ ಪಾಠ ಇಚ್ಚಾನ ಲಕ್ಕ ಕಬಡ್ಡಿ ಅಂದ ಎಡೆ ಗೋಪಿಯನ ಹೋಯ್ತು ದಾಕದೆ ಕೆಲವು ಕಣ್ಣಿಟ್ಟುಲ್ಲ ನಾನು ಲಕ್ಕದ ಹೊರಡತ್ತೆ ಮ್ಯಾನ್ ಆಫ್ ದ ಮ್ಯಾಚ್ ಈ ಮ್ಯಾನ್ ಆಫ್ ದ ಮ್ಯಾಚ್ ಅಂಬೆ ಮ್ಯಾನ್ ಆಫ್ ದ ಮ್ಯಾಚ್ ಅತ್ತಂಬೆ ಏರಂಬೆ ಈ ಪಿಲಿತ್ತ ಕಿನ್ನಿ ಅತ್ತಂಬೆ ಪಿಲಿತ್ತ ಕಿನ್ನಿ ಬಂಡೇರಿಗೆ ಅಂಬೆ ಬಾಲೆವಣ್ ಪುಣಿಗೆ ಟೀಚರ್ ಏಪಳ ಮಣ್ಪೇರಪ್ಪ ಈ ಹೂವು ಮುರುಗೋಗೆ ಬಿಟ್ಟು ದಿಪ್ಪು ಎತ್ತೊಣ್ಣಾಗ ಹಂಚದೆ ತಂದು ಗೊತ್ತಿ ಐಕೆ ಆ ರೀತಿ ಕೊರೋನಾಗಣೆ ನಮ್ಮ ಒಂಚೂರು ಕೊರಪುಣ ಹಂಚಿನ ಬೇಲೆನ ಮಲ್ಪು ಐಕವೇ ಮುದ್ದು ಕೃಷ್ಣ ಸ್ಪರ್ಧೆ ಎಲ್ಲೇ ಬಾಲೆಪುಣಗ ಮನಸ್ಸು ಇಂದು ಮುದ್ದು ಅಪ್ಪ ಸ್ಪರ್ಧೆ ಅಂದುಂಡವಳಲ್ಲ ಮುದ್ದು ಅಮ್ಮ ಮುದ್ದು ಯಶೋದೆ ಮುದ್ದು ಕೃಷ್ಣ ಸ್ಪರ್ಧೆ ಹಾಂ ಮಕ್ಕಳ ದಿನಾಚರಣೆ ನವಂಬರ್ 2 ಬಣ್ಣ ಇಡೀ ಪೇಪರ್ ಫೋಟೋ ಎಲ್ಲ ಬೊಂಬೈ ದಾಖಲೆಗಳ ಬಹುಮಾನ ಬರ್ಬೋದು ಹಾಂ ಒಕ್ಕೊಂಜಿ ಫೋಟೋ ಬರ್ರ ಇನ್ನಿಡಿದು ಬಕ್ಕ ಸ್ಟಾರ್ಟ್ ಒಂದೇ ಕಲರ್ದ ಸೀರೆ ತುತ್ತು ನೀ ಸುಷ್ಮಿತಾ ಮತ್ತು ಬೆಳಗ್ಗೆ ಶ್ವೇತಾ ಮತ್ತು ಬೆಳಗ್ಗೆ ಗೀತಾ ಮತ್ತು ಬೆಳಗ್ಗೆ ಶಾಂತಿ ಮತ್ತು ಬಳಗ ಬರ್ಪುಣೆ ತಂದೆ ಜಯರಾಮ ಮತ್ತು ಬಳಗ ವಿಠಲ ಮತ್ತು ಬಳಗ ಶಶಿಧರ ಮತ್ತು ಬಳಗ ಶಂಕರ ಮತ್ತು ಬಳಗ ನಮ್ಮ ನಾಲ್ದಂತ ಕಡಪು ಹೊಡಿತೀನಿ ಫೋಟೋ ಕಾಡಪುಡ್ದ ಹೌದಾನೆ ಬರ್ರೆ ಇದು ಸೋಕಿಜ್ಜ ರಂಚ ವೈಜಿ ನಂಗೆ ಕಿಜ್ಜವು ಮೈ ಸದಸ್ಯರದನ್ನೆಲ್ಲ ಕಡಪುಡ್ದೆ ನಂಗೆ ಕಿಜ್ಜವು ಅವು ಖಾಲಿ ಪೊಂಜನಕ್ಲೆಗೆ ಮಾತ್ರ ಅವಕಾಶ ಪುಣೆ ಅವಕಾಶ ಅವಾಗ ಗೂಗಲ್ ಮ್ಯಾಪ್ ಬಾತಿರ್ನೆ ಪಣ್ಣು ನಿಮಗೆ ಬಜಾಜ್ ಫೈನಾನ್ಸ್ ಇಂದ ಲೋನ್ ಬೇಕಾವನ್ ಪುಣೆ ಪಣ್ಣು ನಿಮ್ಮ ಪುಗೆ ಚೆಕಪ್ ಮಾಡಿಸಿ ಪುಣೆ ಪಣ್ಣು ಏರ್ಪೋರ್ಟ್ ಪಣ್ಣು ರೈಲ್ವೆ ಸ್ಟೇಷನ್ ಪಣ್ಣು ನಿಮ್ಮ ಗಾಡಿ ಸರ್ವಿಸಿಗೆ ತನ್ನಿ ಪುಣೆ ಪಣ್ಣು ವಿಮಾನ ಪೂರ ಪಣ್ಣು ಆಣುಲ್ ನಾವು ಕೊರೋನಾದ ಪಕ್ಕ ಬಾತಿರೊಂದು ಇತ್ತಿನ ಪಣ್ಣು ಜಾಸ್ತಿ ಆಣುಲ್ ನಾವು ವಾಯ್ಸ್
ಒಂಜಿ ಆನ್ಲೈನ್ ವಾಯ್ಸಿಗೆ ವಿಲೇಜ್ ತಂದು ಏದು ಬೇಜಾರಟ್ಟೆ ಗೊತ್ತು ಬರ್ರಿ ಮೂಲೆಂಚಿನಾಲ್ ಗೊತ್ತಿಗೆ ನಮ್ಮವಳು ಕರೆಕ್ಟ್ ಬಿಲ್ಲದಿತ್ತೀರಿ ಅವು ಪಂಚಾಯತ್ ಖಜಾವತ ಟೈಮ್ ಕೊಡುಗೆ ಸ್ವಚ್ಛ ಭಾರತ ಪ್ಲಾಸ್ಟಿಕ್ ಬೇರೆ ಅಲ್ಯೂಮಿನಿಯಂ ಬೇರೆ ಹಸಿಕಾಶ ಬೇರೆ ಒಣಕಾಶ ಬೇರೆ ನೀರೊಂಜಿ ಅಂಜೋಬಗಳೊಂದು ಕಜ ಹೊಡೆದು ಕಡೆ ಬಂದಿರುತ್ತ ನಮ್ಮ ವಾಯ್ಸ್ ಅಕ್ಕ ವಿಜಯ್ ವಿಲೇಜ್ ಅಮ್ಮೆರಿಗೆ ವಿಲೇಜ್ ಹಾ ಅಪ್ಪನ ಕಂಡ ನೆನೆಂಚಲೆ ಪುಣಿ ಅಪ್ಪ ಹಾ ఒక ಚುಯಿ ತಿಂಡಿ ಮಲ್ಪಿರತ್ತ ನಮ್ಮ ತುಳುನಾಟದ ಕೂಡ ಐಕೆಂಚಲೆ ಪುಣಿ ಅಪ್ಪ ಅವ್ರ ಅಡ್ಲ ಅಪ್ಪ ಇದೆ ಅಂಚ ಅಪ್ಪ ಬಂಡ ಅಪ್ಪ ನಿಂಗುಣೆತ್ತು ಅಪ್ಪ ತಿನ್ನಾಗ ಒಂಚೂರು ತೂಡು ಈ ಅಪ್ಪ ಎಪ್ಪಲ್ಲ ಅಡಿಗರೆಂಚೊಂದೆ ಪುಣೆ ತಿಂಡಿ ಅಪ್ಪ ಇಲ್ಲ ಅಲ್ದಪ್ಪಲ್ಲ ಎಲ್ಲಗೆ ಗ್ಯಾಸ್ ಆವಡು ಬಳ್ಳಗೆ ಪೀಸ್ ಆವಡು ಎಲ್ಲ ಆವಡು ಈ ಕುಟುಂಬ ಸಂಸಾರನು ಈ ಜೋಕುಲು ಮಲ್ಪುಣ ಅನರ್ಥನ ಪೂರ ಮಂಡೆಡ್ದಿಂಜೊಂದು ಕೆಲವಿಲ್ಲಲ್ಲ ಅಮ್ಮೇರ ಕರೆಂಚಿನ ಉಂಡತ್ತ ಒಡೆದಿಗೆ ಗೊತ್ತಾಯಿರಲ್ಲ ಈ ಜೋಕ್ಲೆಗೆ ಗೊತ್ತಾಯಿರಲ್ಲ ಇಲ್ಲಾಡೆ ಬತ್ತದ ಗೇಟ್ ದಾಡೆ ಬತ್ತದ ತಿಂಡಿ ಬತ್ತದ ಹಾರ್ನ್ ಮಲ್ತಂಡಲ್ಲ ನಮ್ಮ ಬಿಗ್ ಬಾಸ್ಡು ಧಾರಾವಾಹಿಡು ಮೊಬೈಲ್ಡು ಪೂರೊಂದುಲ್ಲ ಒಂಜಿ ಗೇಟ್ ದೆಪ್ಪರ ಬರ್ಪುಜಿ ಅಂದ ಆ ಅಮ್ಮೇರ ಬಣ್ಣ ATM ಗಾರಡಾವ ఒక అమ్మేరు కరెక్ట్ బరోడు గేట్ దాడి అమ్మేరు గేట్ దాడే బಣ್ಣగనే ఇంచ ಹತ್ತಿರ ಗೇಟ್ ಪಾಡುಂದೆ ಈಗ ಒಡೆದಿಗೆ ಕೇನ ಸಾವಿರದ ಡ್ರೆಸ್ ಎತ್ತು ಬರ್ತೆ ಈ ಸರ್ತಿ ಅಣ್ಣ ಧೈರ್ಯ ಪೊಂಜನಗಳು ಹಾಕಣಲ್ಲ ಬಣ್ಣ ಒಡೆದಿಗೆ ಕೇನ ಸಾವಿರದ ಡ್ರೆಸ್ ಎತ್ತು ಬರ್ಬೇಕು ಜೋಕ್ಲೆ ಕೇನ ಸಾವಿರದ ಡ್ರೆಸ್ ಎತ್ತು ಬರ್ಬೇಕು ಅಜ್ಪಣೆ ವರ್ಷ ಆತ ಈ ಸರ್ತಿದ ನವರಾತ್ರಿಗೆ ಗೀರು ಹೊಸತ್ತು ಪೂಜಾರ ಬಣ್ಣಗ ಅವ್ರು ಕಾಟೇಜ್ ಉಂಡತ್ತಯ್ಯ ಅವ್ರು ರಾಶಿ ಬರುದುಂಡು ಭರತಂಡದಾನೆ ಒಂಜಿ ಡ್ರೆಸ್ ಒಂಜಿ 10 ಸರ್ತಿ ಅಣ್ಣ ಪಾಡೊಡ್ಚ ಭರತನೇ ಇಸ್ತ್ರಿ ಪಾಡ್ದು ಇದು ದೀಲ ಯಾನ ಭರತನೇ ಪಾಡೊಂದು ಬೋಪೆ ಪಣ್ಪುಣ ಏಕೈಕ ತ್ಯಾಗ ಜೀವಿ ಇಲ್ಲ ಉಳ್ಳೇರಂದಾಂಡ ಅವು ಅಮ್ಮೇರು ಇನಿ ಅಮ್ಮೇರು ಪಣ್ಪುಣ ಇಂಚಿನ ಅದ್ರ ಮಂಡ ಕೆಲವಿಲ್ಲ ಪಂಡದ ಬ್ರೇಜನಜ್ಜಿ ನಮ್ಮ ವಾರಾಗ 5 ಸರ್ತಿ ನೈಲಿ ಪಾಲಿಶ್ ಮಾಡಿನಾಗ ಅಮ್ಮೇರೆಲ್ಲ ತಿಂಗೊಳಗೊರ ಕೊಳ್ಳಾದ ಬರುಲ್ಲು ಉಗುರು ಕೆರೆತಿನ ದಾನೆ ಬಿಡು ಬಚ್ಚದ ಬತ್ತ ನಮ್ಮೇರೆ ಕೊಂಚ ಸರ್ಬತ್ ಗೊರಕ ಗೋಡ ಅಂದ ಕೇಂದ್ರ ದಾನೆ ಬಿಡು ಹೆಚ್ಚು ನಾನು ಸರ್ಬತ್ ಬರದೇ ಯಾರು ಪೂಜೆಯರ ಒಂಚೂರು ಅಮ್ಮೇರನ ಬಗ್ಗೆಲ್ಲ ಗೊತ್ತಿಪ್ಪು ಇದೇ ಕಾರ್ಯಕ್ರಮ ಎಡ್ಡೆಡ ಒಂದು ಓರ ಒಂಜಿ ಕಡೆ ಜನರೇಟರ್ ದೀತೇರು ಜನರೇಟರ್ ಆಫ್ ಆವಡು ಊರೆಲ್ಲ ಕೊಂದು ಹೋಗ್ಬೇರು ಅಮ್ಮೆರ್ಲ ಇಲ್ಲಡೆ ಕೊಂಚಿ ಜನರೇಟರ್ ಇತ್ತು ಲೆಕ್ಕ ದೂರ ಅಡುಗುಳ್ಳೊಂದು ಗುಡು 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 ಮಲ್ತೊಂದಿಪ್ಪೇರು ಆತ್ಮವಿಶ್ವಾಸ ಬಣ್ಪುಣ ಡೀಸೆಲ್ನು ಒಡೆದಿ ಜೋಕಲು ಅಮ್ಮೇರ ಬಣ್ಪುಣ ಜನರೇಟರ್ಗೆ ಬಾಡೋಂದಿಪ್ಪೋಡು ಅವು ಬಿಡ್ದು ಎಂಕ್ ಈರನ್ನ ಪ್ರಪೋಸಲ್ ಬರ್ತದೆ ಸಾಯ್ತನೇ ಎಂಕ್ ಈರೆಡ್ದು ಅವ್ರು ಹೋಟೆಲ್ದಾರ ಅಣ್ಲಾತು ಹತ್ತದಾಂಡ ಈ ಮಂಜಲ್ದಾರ ಅಣ್ಲಾತು ಹತ್ತದಾಂಡ ನನಗೆ ಪ್ರಾಯ ಆಗ್ತದ ಈ ಚಂಡೆಲ್ಲ ಕೊಟ್ಟು ನಾ ಈ ತಬಳೆದಾರ ಅಣ್ಣ ಆತು ಕಪ್ಪ ಅಣ್ಣ ಪದ್ಯ ಮಾಡ್ಕೊಳಾರ ಆತು ಯಮ ಅಜ್ಜರ ಅಣ್ಣ ಹಾರ್ಮೋನಿದಾರ ಆತು ಅದು ವಿಷಯ ಕಿರಿ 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 ಮಲ್ತಂದ್ರೆ ಅವ್ರ ಬಣ್ಣಗ ಡೀಸೆಲ್ ಪಾಡೊಂದೇ ಇರ್ತಿ ಐಕ ಬಣ್ಣೆ ಅಮ್ಮೇರನ ಬಗ್ಗೆಲ್ಲ ಒಂಚೂರು ಮಲ್ಪೋಡು ಮತ್ತೆ ಅಮ್ಮೇರು ನಮ್ಮ ಬಗ್ಗೆ ಬಣ್ಣಾಗ ಕೆಲವದಾಗ್ಲಿ ಚಪ್ಪಾಳೆ ಬಟ್ಟಿ ಅಗಲು ವಾದ ಎರಡು ಬಟ್ಟನೆ ಒಂಜಿ ಅಗಲನ ಬಡದಿ ಕೈ ತಲಿಕ್ಕೆ ಕೈತಾಲಿತ್ತು ನಂಚನೆ ಹೊಟ್ಟೋಡ ಓಣಗ ಲಡಾಯವು ಅಮ್ಮೇರ ನಮಗೆ ಬಣ್ಣಗ ಪೊಟ್ಟು ಅಂತಾರೆ ಸೈಪೆ ಒಪ್ಪಂದು ಬೋಲೆ ಅವಳು ರೈಲ್ವೆ ಸ್ಟೇಷನ್ ಮೂರ್ತಿಪ್ಪೆ ಬೋಲೆ ನಮ್ಮ ಬತ್ತು ನಮ್ಮ ಎಟ್ಟೆ ಒಟ್ಟು ಅಲ್ ಬರ ಬಡದೆ ಅಂಚ ಅಮ್ಮೇರನ ಬಗ್ಗೆ ಎಲ್ಲ ಒಂಚೂರು ಗೊತ್ತಿಪ್ಪೋಡು ಓಡೆ ಮುಟ್ಟ ಪರಿಸ್ಥಿತಿ ಬಾಲೆಗೇರಂಡ ಹಾಕೊಂಡ ಮಕ್ಕಳ ಸಹಾಯವಾಣಿಗೆ ಚೈಲ್ಡ್ ಹೆಲ್ಪ್ ಲೈನ್ಗೆ ಫೋನ್ ಮಾಡ್ತಾರೆ ರಬಕ್ಕ ಬರ್ತಾರೆ ಬೊಡೆದಿಗೆ ಖಂಡನೆ ಹಾಕೊಂಡ ಮಹಿಳಾ ಸಹಾಯವಾಣಿಗೆ ಫೋನ್ ಮಾಡ್ತಾರೆ ಖಂಡನೆಯಾಗ ಬೊಡೆದಿ ಹಾಕೊಂಡ ಸಹಾಯವಾಣಿ ಸಹಾಯವಾಣಿ ಉಂಡು ನಂಬರ್ ಉಂಡು ಒಂಚೂರು ಹಂಚಿಕೊಂಡ ಮೂಲೆ ಉಂಡು ಅವಳು ಲೆಪ್ಪುಂಡ ಮಾಡು ಬಾರ್ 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 ಇನಿ ಮೂಳು ಬೋರ್ ಎಲ್ಲೆಲ್ಲ ಕೊಂದ್ಪೋ ಈ ಮಂಡೆ ವೆಚ್ಚ ಮಲ್ಪಣಿ ವೈನ್ ಮಂಡೆ ವೆಚ್ಚ ವೈನ್ ಅಂಚ ತುಂಬ ಬರೋದು ಆಯ್ತಾಯ್ತಲ್ಲ ಶಾಲೆಗೆ ಸೇರ್ಸೋಣದಾಯ್ತಾಯ್ತಲ್ಲ ಬೇಯಪ್ಪ ಕೊಟ್ಟಿನಿ ಅಮ್ಮ ಅವು ಎಂಕ್ಲಿನ ತಾರ ಇದೆ ನಿಮ್ಮ ಮಾಸ್ಟ್ರೆ ಮಂಡೆಗೆ ತಾರಾಯಿ ಉಂಟದ
మళ్ళీ ఏ అమ్మ పుట్టిని అవి యాన పెద్దలా పెద్ద కంచి వాటినెಲ್ಲ ಒಂಜೇ ದಿನ ಅದು ಮಾಸ್ಟರ್ పెద్ద నడు ಅವ್ರು ಬರೇನೇ ಡೇಟ್ ಆಫ್ ಬರ್ತ್ ಬರೇನೇ ಬರ್ತ್ಡೇ ಐಡದ ಪಕ್ಕ ಡೇಟ್ ಆಫ್ ಬರ್ತ್ ಸರ್ಟಿಫಿಕೇಟ್ ಇತ್ತೆ ಶಾಲೆಡ್ ಸೇರಿಸಾವಡ ಡೇಟ್ ಆಫ್ ಬರ್ತ್ ಸರ್ಟಿಫಿಕೇಟ್ ಬೋದು ಮಾತ್ರ ಹತ್ತು ಇತ್ತೆ ಪೂರೆಗಳ ಆಧಾರ್ ಲಿಂಕ್ ಆವ ಆಧಾರ್ ಲಿಂಕ್ ಆಜಿಂದ ಊಲ ಆಧಾರ್ ಲಿಂಕ್ ಆವಡು ಪ್ರತಿ ಇತ್ತೆ ಮಾತಕ್ಲ ಆಧಾರ್ ಲಿಂಕ್ ಆವಡೆ ಪ್ರತಿಯೊಂದಕ್ಲ ಆಧಾರ್ ಲಿಂಕ್ ಒಂಜಿ ದಿಗಡು ಬಿಡುತ್ತೆ ಅವು ಸಾರ್ವಜನಿಕ ಶೌಚಾಲಯ ಅವಳ ಆಧಾರ ತೋರಿಸ್ಬೇರೆ ಅವಳ ಆಧಾರ ತೋರಿಸ್ಬೇರೆ ಬಂಡೆರ್ನ ದೇವರಿಗೆ ಇಲ್ಲಿ ಆಧಾರ ತೋರಿಸಿ ಹೋಗಿ ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ ಫಸ್ಟಿಗೆ ಬರೋದು OTP ಮತ್ತೆ ಬರೋದು ನಿಮ್ಮ ಪಿ ಬಂಡೆರ್ನ OTP ಬಂಡೆಟ್ ಅಂದೇನಾಯ್ತಾರೆ ಐಪುಣಿ ಇದು ಮಾತಕ್ಲ OTP ಬರೋಡಿ ಲಿಂಕ್ ಆವಡೆ ಅಲ್ವಾ ಸರ್ವರ್ ಪ್ರಾಬ್ಲಮ್ ಅದು OTP ಬತ್ತಿನ ದೇವರಿಗೆ ಸರ್ವರ್ ಪ್ರಾಬ್ಲಮ್ ಇದು ಉಂಟುಂಡ ಸರ್ವರ್ ಪ್ರಾಬ್ಲಮ್ ಒಂದು ಐಟ್ಲ ರಡ್ಡನಮಣದ ಸರ್ವರ್ ಉಂಟು ನಮಕ್ ಬರ್ಪುಣ ಕಾಸಿಗೆ ಮಾತ್ರ ಸರ್ವರ್ ಪ್ರಾಬ್ಲಮ್ ನಮ್ಮದು ಕಟ್ಟಾಪುಣ ಕಾಸಿಗೆ ಸರ್ವರ್ ಪ್ರಾಬ್ಲಮ್ ಜಿಗೋಡು ನಂಡದು ಅವು ಕರೆಕ್ಟ್ ಕಟ್ಟಾಪು ಐಕ್ಲ ಕಲ್ಪದು ಬಿಡ್ತೇವೆ ಕಡ್ಪುಣೇನು ಸುರುಕು ಕಡ್ಪು ಕೊರ್ಪುಣೇನು ನಿಧಾನ ಕೊಡಲ್ಲ ಹಿಡ್ದು ಬಕ್ಕ ಒಣಸ್ಸು ಗುಂಡುಗೆ ನನಲ್ಲ ಸುಮಾರು ಬರ್ತು ಅಂದು ಅರ್ಜೆಂಟ್ ಇದಲ್ಲ ಗ್ಯಾಸ್ಟ್ರಿಕ್ ಆಪುನಕ್ಕೆ ಪೂರಬಹುದು ಒಣಸ್ಸು ಮಲ್ಪುನ ಅವಕಾಶ ಉಂಡಿಗೆ ಚಾಲು ಆತನಿಗೆ ಚಾಲು ಪೂರ ಹೊರನೆಲ್ಲ ಕೊಡ್ತು ಹೊರಣಿ ಎಂಕಲ್ ನಾಗರ ಪಂಚಮಿದ ಕಾರ್ಯಕ್ರಮ ಆಡು ಅವಳು ಇಂಚನೆ ಮಸ್ತ್ ಜನ ನಡುಡ್ದು 250 ಜನ ಬುಡು ಮಲಕ್ಕಿ ಎಂಕಲ್ಗೆ ಇರುತ್ತೇನೆ ನಾಗೆ ಬತ್ತೆ ನೀರಿಗೆ ಒಕ್ಕತು ನಗ ಬಫೆತ್ ಅವಳು ಉಪ್ಪಡದೀನ ಆತಿ ಸಾರಗು ಒಕ್ಕರ್ನೆ ಪಾಡೋಡಾತಿ ಮೂಜಿ ತಿಂಗಳು ಉಂಟು ಜೇರ ಅಂದಿಗೆ ಕೊಡು ಬೋದಿಲ್ಲ ಐನುಂತು ಅವಸ್ಥೆದು ಉಂಡ ಓದಿ ಯಾವ್ಯಾರೆ ಸೊಮಾಲಿ ಹಿಡ್ದು ಬತ್ತಾರ ವಾಡ್ಕ ಲಕ್ಕನೆ ವಿಠಲ್ ನಾಯಕೇನ ఆయన ಅಮ್ಮೇಣ ಅಂದು ಒಂಜಿ ಅಂಚ ಅದು ಹೊರನೆ ಲಕ್ಕ ಕೊಡ್ಚಿ ಹೆಚ್ಚ ಬರ್ತು ಕೊಣಪುಜಿ ಅನ್ನ ರೈಲು ಬರ್ಬೋದು ಅಂಚ ಅದು ಐಡ್ದು ಬಕ್ಕ ಬರ್ತ್ಡೇ ಸ್ಟಾರ್ಟ್ ಆಯ್ನಿ ಬರ್ತ್ಡೇ ಅಂತ ಬಣ್ಣ ರಜ್ಜಿತ್ತೆ ఆయన పడుకున్న రీతి చేంజ్ అవుతుంది బర్త్డే ఎంత బని రిచా ఓకే జాన్ మినిట్ బర్త్డే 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 ಈ 7 ಬಣ್ಸ್ ಮಾತ್ರ ತಿಂದನಿ ರೇ ಬಂಡ್ರ బర్త్డే ಅಜ್ಜಿನಕಲೆಲ್ಲ ಬಣ್ಪೇರು ಓಡ ಇರ್ನ ಪುಳ್ಳಿದಾನೆ ಶಾಲೆಗೆ ರಜೆ ಮಾಡ್ತಾನೆ ಗಂಟಾಕಲ್ ಬಣ್ಪೇರು ಓಡ ಎನ್ನ ಪುಳ್ಳಿನ ಬಡ್ಡೆ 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 ಅತ್ತಿ ಬರ್ತ್ಡೇ ಓ ಅಂಚ ಇತ ಪುರ ಎಲ್ಲಿ ಅತ್ತಿ ಅದು ಎಲ್ಲಿ ಅತ್ತಿ ದುಂಬಬೋದಕ್ಕೆ ಲೇಖಪ್ಪ ಹೆಸರು ಮಾಲಿಂಗೇಶ್ವರ ಲೇಖಪ್ಪ ಹೆಸರು ಪಂಚಲಿಂಗೇಶ್ವರ ಲೇಖಪ್ಪ ಹೆಸರು ಗೋಪಾಲಕೃಷ್ಣ ಲೇಖಮ್ಮ ಹೆಸರು ಸುಭದ್ರಲಕ್ಷ್ಮಿ ಲೇಖಮ್ಮ ಹೆಸರು ರಾಜರಾಜೇಶ್ವರಿ ಇತ ಬೋದಿಗೆ ಲೇಖಪ್ಪ ಹೆಸರು ಲೇಖಮ್ಮ ಹೆಸರು ಪೋಪುಣಿ ಒಡೆಗೆ ಒಂಜಿ ಬೊಗ್ಗಿ ಕಲ್ಲದಾಕಲಕ್ಕ ರಡ್ಡೆ ಅಕ್ಷರ ರಡ್ಡೆ ಅಕ್ಷರ ರಡ್ಡೆ ಅಕ್ಷರದ ಬುಧರ ಬುಧ ಎಂಚಿನ ಅವಸ್ಥೆ ಅಪ್ಪನ ಅಕ್ಷರ ಹಿಡಿದು ಅಪ್ಪನ ಬುಧ ಹಿಡಿದು ಒಂಜಿ ಅಕ್ಷರ ಅಮ್ಮನ ಬುಧ ಹಿಡಿದು ಒಂಜಿ ಅಕ್ಷರ ರಡ್ಡೆ ಬುಧ ಹಿಡಿದಿಲ್ಲ ಒಂದೊಂದು ಅಕ್ಷರ ಎತ್ತದ ಬುಧರ ಬಾಳೆ ಬುಧ ಬುಧರ್ದು ಯಾರು ಬಾರಿಸಿಲ್ಲ ಫಟಾಫಟ್ ಕಟಾಕಟ್ ಮಾತೆರೆಗಳ ನಾನೇ ಒಂದೇ ಒಂದೊಂದು ಅಕ್ಷರ ಒಂದೊಂದು ಅಕ್ಷರ ಅಂಡ ಅಪ್ಪನ ಬುಧರ ಪೂರ್ಣಿಮಾ ಅಮ್ಮನ ಬುಧರ ಕಿಶೋರ್ ಅಂಡ ಬಾಳೆಗೆ ಬುಧರ ದಿಪುಣಿ ಆತದ ದಾದಾರಡು ಪೂರ್ಣಿಮಾ ಸುರುತ್ತಾಕ್ಷರ ಕಿಶೋರ್ ಸುರುತ್ತಾಕ್ಷರ ಆ ಬಾಳೆ ಆಣ ಬಣ್ಣ ಬಣ್ಣಲಿ ಅವೇ ಅವಳ ಬಿಡು ಒಂದು ಬಗ ಐಟೊಂದು ಆಣ ಬೊಣ್ಣು ಒಂದು ಟರ್ರ ಬೊಂಡ ಆಣ ಬೂಕಿಕೊಂಡು ಬೊಂಡ ಬೊಣ್ಣು ಬೂಕಿಕೊಂಡು ಸುತ್ತೀಜಿ ಅಂದೆ ಬೊಂಡ ಬಾಳೆ ಬೂಕಿಕೊಂಡು ಉಂಡ ಮಗ ಮಾತೆರೆಗಳ ಪೂಜೆ ಐಡ್ಬೇಕ ಬರ್ತ್ಡೇ ಸ್ಟಾರ್ಟ್ ಆಯ್ತು ಬರ್ತ್ಡೇ ಬರ್ಡೇ ಬರ್ಡೇ ಎಲ್ಲಿ ಅಪ್ಪಣಗ ನಮ್ಮ ಜೋಕ್ಲಿಗೆ ಮಲ್ಪುಣೆಂಚ ಉಂಡ ನಮ್ಮ ಸಂತೋಷ ಇತ್ತೆ ಬರ್ತ್ಡೇ ಓಡೆಗೆ ಎತ್ತದನ್ನ ಬಂಡ ಮಲ್ಲ ಪುಣ್ಯ ಜೋಕಲ್ನ ಡಿಮಾಂಡ್ ಅಪ್ಪೆ ಮಾಡ ಎನ್ನ ಫ್ರೆಂಡ್ಗೆ ಚೈನ್ ಕೊಡ್ತೇವೆ ಎನ್ನ ಫ್ರೆಂಡ್ಗೆ ಆಕ್ಟಿವ್ ಕೊಡ್ತೇವೆ ಎನ್ನ ಫ್ರೆಂಡ್ಗೆ 10,000 ಡ್ರೆಸ್ ಕೊಡ್ತೇವೆ ನಿಖಿಲೆಂಚಿನ ಕೊರ್ಪಾರೊಂದು ಕೇಳ್ನೆಕ್ಕು ದುಂಬು ಅಪ್ಪೆಮ್ಮನ ಸಂಪಾದನೆ ಎತ್ತಂದು ಚೂರು ಆಲೋಚನೆ ಮಾಡ್ಬೋದು ತಾಕತ್ತಿನ ಜೋಕಲು ಬರೋಣೇನೆ ನಾಳೆ ಇಲ್ಲ ದುಡ್ಡು ನಟ್ಟದು ಸಾಲ ಮಲ್ತದು ಎನ್ನ ಬರ್ತ್ಡೇ ಮಲ್ಪುಣಂಚಿನ ಅಗತ್ಯ ಅಮ್ಮನಿಗಳು
ಏರ್ನ ಇಲ್ಲಲ್ಲ ದುಡ್ಡು ನಟ್ಟಿನ ಬಲ್ಲಿ ನಿಖಿಲ್ದ ಕಾಸಿಜ್ಜಿಂದ ತುಳುನಾಡು ಇಪ್ಪಣ ನಮ್ಮ ಮೂಲ ಸ್ಥಾನದ ಒಂಜಿ ಸೀಮೆದ ದೇವಸ್ಥಾನಕ್ಕೆ ಒಂಜಿ ಪೂಜೆ ಮಲ್ಪಾಗ ಯಾವೊಂದು ನಮ್ಮ ಜೋಕಲ್ನ ಬಾಡ್ದ ಏಪ ಬರ್ಪುಂಡ ಆನಿ ನಮ್ಮ ಜೋಕಲು ಸ್ವಾಭಿಮಾನದ ಬದುಕಿನ ಶುರು ಮಲ್ತ ಅಂದ್ರೆ ಇನ್ನು ಏತಿಲ್ಲ ಅಪ್ಪೆಮ್ಮೆ ಕಣ ನೀರು ಬಾಡ್ದು ಬರ್ತಡೆ ಮಲ್ತೊಂದಿದ್ದೇನೆ ಏತಿಲ್ಲಲು ಆ ಒಂಜಿ ನೆತ್ತ ನೆಟ್ಟು ಬರ್ತಡೆ ಮಲ್ತೊಂದಿದ್ದೇನೆ ಅವ್ವಾಯರ ಬಲ್ಲಿಂದ ನಮ್ಮ ಪೂರ ಇವತ್ತು ನಮ್ಮ ಬೀಚ್ ಇಡ್ಬೋದು ಗಂಟೆಗಟ್ಟಲೆ ಗಂಟೆಗಟ್ಟಲೆ ಮೀ ಅಂದಲ್ಲ ಬಾಜೆಲ್ಲ ನನಗ ನಮ್ಮ ಕೊಣೆನ ಬಿಸ್ಲೇರಿ ಬಾಟ್ಲಿದ ನೀರೇ ಬರೋಡತ್ತಂದೆ ಯಾನ ಬೀಚ್ಡೇ ಉಳ್ಳ ಅಂದ ಬಣ್ಣಿಯಾರ ಆಪೂಜ ನಮ್ಮ ಪೋಪ ಒಂಜಿ ಗೂಡಂಗಡಿ ತಗೊಳ್ಳಿ ಬೋದಿಗೇನ್ಲೆ ಭರತ ಜೋಡು ದೀದು ಬೋಪೆ ಅಂದು ದೀದು ಬೋಲೆ ಅವನ್ಪೇರು ಒಂಜಿ ಕಿಲ ಕೋರಿ ದೀದು ಬೋಪೆ ಅವನ್ಲೆ ದೀದು ಬೋಲೆ ಅವನ್ಪೇರು ಒಂಜಿ ಪುಣ ದೀದು ಬೋಪೆ ಅವನ್ಪು ಅಂಗಡಿ ಬಾಗಿಲು ವಾಡು ನರಮಣ್ಣಗೆ ಜೀವಪ್ಪಣಗ ಬಿಲ್ಲೆ ಹಾಕಿ ಒಂಜಿ ಈತ ಬಂಗಾರ ಬದ ಮೊಂಡ ಸೊಸೈಟಿ ಲೋನ್ ಕೊರ್ಪೇರು ಒಂಜಿ ಜಾಗದ RTC ಬದ ಮೊಂಡ ಲೋನ್ ಕೊರ್ಪೇರು ಅವೇ ಎನ್ನ ಅಜ್ಜೆರಣ್ಣ ದೀಪೆ ಎನ್ನ ಅಮ್ಮೆರಣ್ಣ ದೀಪೆ ಬ್ಯಾಂಕ್ ಲೋನ್ ಕೊರ್ಲೆ ಉಂಡ ಎರಣ್ಣ ದೀಪೆ ಕೊರ್ಪೇರ ಅದು ಅಂಚ ವ್ಯವಸ್ಥೆ ಇತ್ತದುಂಡ ಅಮ್ಮೆರ್ಲ ಅಜ್ಜೆರ್ಲ ಇಲ್ಲ ಅಲ್ಲಿ ಇತ್ತುದುವೇರ ಪೂರ ಬ್ಯಾಂಕ್ ಇದ್ದಿದ್ವಿ ದಯವಂಡ ಬೊಕ ఆయన ಬುಡ್ಪಾಯರ ಅಜ್ಜಿ ಅತ್ತ ಬಡ್ಡಿಗಟ್ಟೆ ಎರಲ ಅಜ್ಜಿ ఆయన ಏರೆಗಿಂದು ಹೇಳಮ್ಮ ಪೂರ ಅವತ್ತುದ ಆಪುಜಿ ಇವತ್ತುಗ ಆಪುಜು ಪೂರ ಇವತ್ತುದ ಅವತ್ತುಗ ಅವಂದಿಚ್ಚ ಅಂಚಾದ ನಮಗೆ ಗೊತ್ತಿಪಡು ಒಯ್ನು ನಮ್ಮ ಅವತ್ತುಲ ಇವತ್ತುಲ ಹೂ ಎಂಟೇನೊಂಜಿದು ಓಡತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಓ ಎಂಟೇಂದ ನಮ್ಮ ಆಲೋಚನೆ ಮಾಡ್ಕೊ ಆವತ್ತ ಇವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಅವತ್ತೇಗಿತ್ತು ಇವತ್ತೇಗಾಗುತ್ತ ಕಿಸದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿದ್ರು ಆವತ್ತ ಕಿಸೆಟ್ಟು ಕೈಸೆ ಪ್ರತೊಂದು ಅಪಗ ಚೀಲೊಡು ಸಾಮಾನು ಬರೋದಿತ್ತು ಕಿಸದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿದ್ರು ಆವತ್ತ ಮತ್ತೆ ಅಂಜಲಿಗೆ 600 ರೂಪಾಯಿ ಆದ್ರೆ ಮೆಣಸಿಗೆ 800 ರೂಪಾಯಿ ಆದ್ರೆ ಚಿನ್ನಕ್ಕೆ 60,000 ಆದ್ರೆ ಚೀಲದಲ್ಲಿ ಕೊಂಡೋಗದೆ ಯಾವ್ದ್ರಲ್ಲಿ ಕೊಂಡೋಗಿ ಹೌದು ಕಿಸದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿದ್ರು ಆವತ್ತ ಆದ್ರೆ ಇವತ್ತ ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸದಾಗ ಚೀಲದಲ್ಲಿ ಹಣ ಕೊಂಡೋಗೋದು ಕಿಸೆಯಲ್ಲಿ ಸಾಮಾನು ತರು ಹೌದು ಅದೇ ಚಿನ್ನ ಮತ್ತೆ ಯಾವ್ದ್ರಲ್ಲಿ ತರು ಹೌದು ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸದಾಗ ಸಾಮಾನು ತರುತ್ತಾರೆ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಇನ್ನೇನಾಗಿದೆಪ್ಪ ಕರ ಕೊಟ್ಟು ಮದುವೆಯಾಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬೇಕು ಆವತ್ತ ಮದುವೆಗೆ ಕರ ಬರುತ್ತೇನೆ ಅದು ಏನ ಇರುತ್ತೇನೆ ಲಾಸ್ಟ್ಗೆ ಮಾತ್ರ ಕರ ಬಡ ಇದೆ ಮಣ್ಣದ ಕರ ಬಗಂಜಿನ ವಧು ದಕ್ಷಿಣೆ ಅದು ದಕ್ಷಿಣೆ ಕೊರತು ಹೊಣ್ಣನೆಲ್ಲಡೆ ಕಾಸು ಕೊರತು ಮತ್ತೆ ನಾವು ಒಂದಿದ್ದೇನೆ ಓದಿ ಹೇಳಿದ್ರೆ ಕರ ಕೊಟ್ಟು ಮದುವೆಯಾಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬೇಕು ಆವತ್ತ ಮತ್ತೆ ಈಗ ಬ್ರಿಡ್ಜ್ ಮತ್ತು ಕುಕ್ಕರ್ ಕೊಡುದಾ ಅದು ಕೊಡುದಿಲ್ಲ ಮತ್ತೆ ಹೆಣ್ಣಿನ ರೊಕ್ಕಗ ಜೊಲ್ಲು ತೋರಿಸುತ್ತಾರ ಇನಿ ವರದಕ್ಷಿಣೆ ಏರ್ಲದೆ ತೊಣುಜೇರಣ್ಣ பொண்ணு மரியாதை இடித்தின யார் வந்து மாத்திர இப்பனே மரியாதை இடித்தின பொண்ணு அப்ப கௌரவ கொர்ன பொண்ணு இத்தினಂಡ ಖರ್ಚು ಪಾಡ್ದು ಯಾನು ಮತ್ತೆ ಒಂದು ಪೋಪೆ ಬಣ್ಪುಣ ಆಣುಲೇ ಇಪ್ಪುಣೆ ಅಂತಂದೆ ಇನಿ ವರದಕ್ಷಿಣೆ ತೊಂಡಂಚಿನ ಕಾಲ ಪೋತು ನಮ್ಮ ದುಂಬೆ ಪುದರ ಆಳು ಮಲ್ತೊಂಡೆರ ಬಲ್ಲಿ ಆತಿ ಬತ್ತದು ಎಟ್ಟೆ ಕೋಡಿ ಹಿಡಿದು ಬತ್ತದು பொண்ணಾಗಿ ಖರ್ಚು ಪಾಡ್ದು ಎಂಕ್ಲು ಮತ್ತೆ ಒಂದು ಪೋಪ ಬಣ್ಪುಣಂಚಿನ ಕಾಲ ಉಂಡಿನಿ ನಮ್ಮ ಬೋಡ ಏನೇ ಎಡ್ಡೆ ನಡತೆಡ್ಬೋಡ ಆತಿ ಹೆಣ್ಣಿನ ರೊಕ್ಕಗ ಜೊಲ್ಲು ಸರಿಸುತ್ತರ ಸೋಮಾರಿ ಗಂಡಸರಿ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ತಲೆ ತುಂಬ ಸೆರಗ ಹಣ್ಣೆ ತುಂಬ ಕುಂಕುಮ ಕೈ ಬಳೆ ಚಂದ ಇತ್ತು ಆವತ್ತ ಮಹಿಳಾ ಸಮಿತಿ ದೂಡಾಡಿ ಮಾತೆಲ್ಲ ಅಂಜನ ಎತ್ತೇನೆ ಸಾಕ್ಷಾತ್ ಸರಸ್ವತಿ ಸಾಕ್ಷಾತ್ ಶಾರದೆ ತಲೆ ತುಂಬ ಸೆರಗ ಹಣ್ಣೆ ತುಂಬ ಕುಂಕುಮ ಕೈ ಬಳೆ ಚಂದ ಇತ್ತು ಆವತ್ತ ಆವತ್ತಲ್ಲ ಅದು ಇವತ್ತು ಸಹ ಚಂದನೆ ಅವು ಹಾಗಿದ್ರೆ ಚಂದನೆ ಅದರಲ್ಲಿ ತುಂಬಾ ವ್ಯತ್ಯಾಸ ಹೆಚ್ಚಿನ ವ್ಯತ್ಯಾಸ ಸೀರೆಯ ತೋರಿ ನೈಟಿಯ ಹೇರಿ ನೈಟಿ ಬಾಡೋಣ ಮಾರ ಇಲ್ಲ ಹಾಲು ತರಕ ನೈಟಿ ಬೇರೆ
ಐಟಿಯ ಅಂಗಡಿ ಹೋಗಕ ನೈಟಿ ಐಕಲನ ಐಟಿಯ ಮಕ್ಕಳ ಸ್ಕೂಲ್ ಕಳಿಸಾಕ ನೈಟಿ ಐಕಲನ ಐಟಿಯ ಸೀರೆಯ ತೋರೆ ಹೆಣ್ಣಿಗೆ ಹೇರಿ ಬಿದ್ದರ ಬೊಂಬೆಗಳು ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಹೆಂಡತಿನ ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿದ್ರು ಆವತ್ತ ಆವತ್ತು ಇವತ್ತುಲ ಬಣ್ಣು ಇಲ್ಲದಂತೆ ರೆಡಿ ಇಲ್ಲ ನಂದುರುಗುದು ಎಂಗೇಜ್ಮೆಂಟ್ ಆನಗಣಿ ಬೇಲಗೆ ಬಾಯರ ಬಿಡ್ಬಿಟ್ಟ ಮಾತ್ರ ಮತ್ತೆ ಅಪ್ಪಣೆ ಬೇಲಗೆ ಬಾಯರ ಬಿಡ್ಬಿಟ್ಟ ಮಾತ್ರ ಮತ್ತೆ ಅಪ್ಪಣೆ ಯಾನ ಕಲ್ತನೆ ಇನ್ನ ಅಪ್ಪ ಅಮ್ಮನ ಚಾಕ್ರಿ ಮಲ್ಪರತ್ತು ಇಲ್ಲಲ್ಲ ಗುಳ್ಳ್ಯಾರ ರೆಡಿ ಇದು ಬಂಡ ಅವಾಗ ಗೃಹಿಣಿ ಮಾಡ್ಕೊಂಡಂಚಿನ ಅಂಚಿ ಬೇಲೆ ಉಂಟಂತ ಅವ್ರು ರಾಷ್ಟ್ರಪತಿ ಇರೋದಿಲ್ಲ ಶ್ರೇಷ್ಠವಾಯಿನಂಚಿನ ಬೇಲೆ ಅಂದ್ರೆ ನಮ್ಮ ಬಣ್ಣುಳಿಗೆ ಅರ್ಥ ಆವಡು ಆತನಗ ಇಲ್ಲಲ್ಲ ಗೃಹಿಣಿ ಅದು ಬೆರೆ ಒತ್ತೊಂಡು ಬೇರು ಹೆಂಡತಿನ ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿದ್ರು ಆವತ್ತ ಆದ್ರೆ ಇವತ್ತೇನ್ ಮಾಡ್ತಾರೆ ಹೆಂಡತಿನ ಕೆಲಸಕ್ಕೆ ಕಳಿಸಿ ಕಳಿಸರು ಜೀವನದ ಕೊಡಂಡ 2 ಜನ ಬೇರೋಡಣ್ಣ ಸ್ವಲ್ಪ ಪಂಚ ಮೇಲೆ ಎತ್ ಕಟ್ಕೊಂಡು ಆರೆಗೋಳ ತೋಟಕ್ಕೆ ಹೋಗ್ಬೇರ ಒಂದು ಮುಂಡಾಸ್ ಕಟ್ಕೊಂಡು ದಾರೆಗೆ ಬರ್ತೀವಿ ಕಿಟಕಿ ಬಾಗ್ಲೆಲ್ಲ ಹಾಕೊಂಡು ತೋಟ ಕಿಟಕಿ ಬಾಗಿಲು ಅಡುಗೆ ಮಾಡುತ್ತಾರ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಗಂಡಿಗೆ ಅಂಗಿ ಹೆಣ್ಣಿಗೆ ಸಾರಿ ಚಂದ ಇತ್ತು ನೋಡ್ರಿ ಆವತ್ತ ಚಂದ ಉಂಟಲ್ಲ ಇವತ್ತ ಹಾಗಿದ್ರೆ ಚಂದನೆ ಮತ್ತೆ ಅದರೊಳಗೆ ಸಾರಿ ಚಂದ ಗಂಡಸಿಗೆ ಅಂಗಿ ಚಂದ ಅದರಲ್ಲೂ ತುಂಬಾ ಐತೆ ಸರ್ ಹೌದಾ ಹೌದು ಎಂತಾಗಿದೆ ಹೆಂಗಸರ ಅರಿವಿ ಗಂಡಸರು ಹಾಕುತ್ತಾರ ಅಂಜನಗಳ ಡ್ರೆಸ್ ಅಂಜನಗಳ ಪಾಡ್ನೆ ನವರಾತ್ರಿ ವೇಸೋಡು ಬಿಡ್ತು ಬೇದ ಉಳ್ಳದು ಗಂಡಸರ ಅರಿವಿ ಹೆಂಗಸರು ಹಾಕುತ್ತಾರ ಅದು ಮಾತ್ರ ಕಂಡ ಹೊಟ್ಟೆ ಉಂಟು ಹೊರಣಿಗಳು ಸಾದಿಗೆ ಏನ್ರ ಬೋಣಾಗ ಪಿರಾವಡ್ದು ಕೂಜಾಲು ತೂದು ಅಕ್ಕ ಅದು ಓಡೆ ಹೋಗುಣಿಗೆ ತಿರುಗ ತುಣಗ ದಪ್ಪದ ಮೀಸೆ ಉಂಟು ಇವಾಗ ಅಡೆಗೆ ಮಾಮ ಮಣ್ಣೆ ಸೀದವತ್ತು ಹೆಂಗಸರ ಅರಿವಿ ಗಂಡಸರು ಹಾಕುತ್ತಾರ ಗಂಡಸರ ಅರಿವಿ ಹೆಂಗಸರು ಹಾಕುತ್ತಾರ ಯಾರಂತ ತಿಳಿಯೋದಿಲ್ಲ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಇನ್ನೇನು ಹೊಡಿತಾರೆ ಈಗ ನೋಡಿ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಯಾವತ್ತ ನಮ್ಮ ಬಣ್ಣದ ಬರ್ಬಿಡೆ ಕಾಕಾಜಿ ಬರ್ಬಿಡೆ ವರ್ಷ ಮೇಲೆ ಗುರುತಂಜ ಮಕ್ಕಳು ಏರ್ಲಂಜ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಯಾವತ್ತ ಮತ್ತೆ ಇವತ್ತಿನವರಿಗೆ ಬರೀಲಿಕ್ಕೆ ಬರುದಿಲ್ವಾ ಕಾಗದಿಲ್ವಾ ಪತ್ರ ಬರೆಯುವ ವ್ಯವಸ್ಥೆ ತುಂಬಾ ಒಳ್ಳೇದಾಗಿದೆ ಏನು ಒಳ್ಳೆದಾಗಿ ಹುಡುಗಿ ನೋಡಿ ಬಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟಿದ್ರೊಳಗ ಹುಡುಗಿ ನೋಡಿ ಬಂದು ನೆಟ್ವರ್ಕ್ ಕುಟ್ಟಿ ಸಿಕ್ಕುದ್ರ ಮೊದಲ ಮೆಸೇಜ್ ಹೊಡುತ್ತವ ಇವತ್ತ ಮೆಸೇಜಿನಾಗಿ ಕೊಡುತ್ತಾರ ಮುತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ ಇನ್ನೇನಮ್ಮ ಅತ್ತೆ ದೇವರೆಂದು ಪೂಜೆ ಮಾಡುತ್ತಿದ್ರು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಮಾವಿನ ದೇವರದ್ದು ಪೂಜೆ ಮಾಡುತ್ತಂತೇಳಿ ಅತ್ತೆ ದೇವರೆಂದು ಪೂಜೆ ಮಾಡುತ್ತಿದ್ರು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಪೂರ ಮರ್ಮಲಲ್ಲಿ ದೂರಿಯರ ಬಲ್ಲಿರ ಆಮೇಲೆ ಒಂಚೂರು ಅಡ್ಜಸ್ಟ್ ಮಲ್ತೋರು ಕೆಲವು ಇಲ್ಲಲ್ಲ ಮಾಮಿ ಅಲ್ಲ ಮಗನು ಅತೆ ಅತೆ ಮಲ್ಪುಣಿ ಎಂಕದಾಳ ತೀರುಜಿ ಮಗ ಒಂಜಿ ಮತ್ಮೇಳ ಎಂಕದಾಳ ತೀರುಜಿ ಮಗ ಒಂಜಿ ಮತ್ಮೇಳ ಈ ಅಪ್ಪೆ ಬಂಡೇರಿಂದ ಮೇ ಮತ್ಮೆ ಹಾಪುಣಿ ಮಣದನಿ ಲಡಾಯಿಸುರು ಮರ್ಮಲ್ಡ ಬರ್ತಾರೆ ಅದನ್ನ ಕಂಬೆ ಹಂಚಿಡ್ದು ಅಪ್ಪೆನ ಬಿಡ್ಪುಣ್ಣ ಹಿಂಚಿಡ್ದು ಬಡದಿನ ಬಿಡ್ಪುಣ್ಣ ಒಂಜಿ ಲರ್ನಿಂಗ್ ಪೀರಿಯಡ್ ಅಂತ ಇಚ್ಚೆ ಒಂಜಿ ಲೈಸೆನ್ಸ್ ತಿಕ್ಕೊಂಡು ಆಜಿ ತಿಂಗಳು ಎಲ್ಲೆಲ್ಲಾರವು ಬತ್ತನ ಒಂಜಿ ಮರ್ಮಲ್ ಚೂರು ಪ್ರೀತಿರಿಂದ ಮಗ ಇಂಚಿ ಬಲ ಇದಲ್ಲ ಮಂಡೆ ಬೆಚ್ಚ ಮಲ್ಕೊಟ್ಟಿ ಆಗದಲ್ಲ ದುರಾಭ್ಯಾಸ ಇಚ್ಚಿ ನೀರುಳ್ಳಿ ತಿಂಪೆ ನೀರುಳ್ಳಿ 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 ಏಪಟ ಹೆಂಗ್ ಪೂಜಿ ಅದೆಲ್ಲ ಒಂಚೂರು ಪಾಡ್ನಾಗ ಅಪಗ ಅಪಗ ಹಾಕಿಯಾರೆ ಬರ್ಪುಣ ಏಪಳದಲ್ಲ ಬರ್ಪೂಜಿ ಆಯ್ ಇಸ್ಪೀಟ್ ಬೇರೆ ಚಿನ್ನ ಮಾತ್ರ ಬರ್ಕೊಂಡು అంటే ఏ పళ్ళ ఇస్పేట ఇచ్చి అవు కుదిరే రేసుకి పోయించింత మాత్రం ఇస్పేటకు ಹೋಗ್ಬಿಡೆ ಹೊರೋಡೆ ಬರ್ಪೇಂದ ಅಂಡಲ್ಲಿ ಒಂಜೆ ಬಂದವರು ನೀರುಳ್ಳಿ ಹಿಡಿದ್ರು ಮಲ್ಕು ಮತ್ತೆ ಮರ್ಮಲೆಲ್ಲ ಪ್ರೀತಿ ದೂರ ಮಾಮಿಯಲ್ಲ ఒక లక్కన సరిచ్చి పుల్లున సరిచ్చి అవు సరిచ్చి ఇంత సరిచ్చి పక్కోని సరిచ్చి మండ మామిన పాత్రలో ఉండు ఇల్లాలు ಅತ್ತೆ ದೇವರೆಂದು ಪೂಜೆ ಮಾಡುವುದು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಆದ್ರೆ ಇವತ್ತ ಅತ್ತೆ ಕತ್ತೆ ಎಂದು ಗಂಡನ್ನ ಕರ್ಕೊಂಡು ಫ್ಲಾಟಿಗೆ ಹೋಗುತ್ತಾರೆ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ ಆವತ್ತ
ಆವತ್ತು ಇವತ್ತು ಯಾವುದು ಒಳ್ಳೆದು ಅಂತ ತಿಳಿದು ನಡೆಯಬೇಕು ಇವತ್ತ. ಆನೆಗಿಲ್ಲ ಏನಿಗಿಲ್ಲ ಹೂವು ಎಣ್ಣೆ ಅಂತ ತೆರೆಯೋದು ನಡಪಡು ಇಂಥ ದಿನ. ಆವತ್ತು ಇವತ್ತು ಯಾವುದು ಚಲೋ ಅಂತ ತಿಳಿದು ನಡೆಯಬೇಕು ಇವತ್ತ. ಏನ್ ಮಾಡ್ಬೇಕಪ್ಪ? ಮನೆಯೊಳಗೆ ತಂದೆ ತಾಯಿಯ ಮಾತು ಕೇಳಿದ್ರ, ಊರಲ್ಲಿ ಗುರು ಹಿರಿಯರ ಮಾತು ಕೇಳಿದ್ರ, ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ, ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ, ನೀವು ಚಲೋ ಅನ್ನುತ್ತೀರಿ ಯಾವತ್ತ. ಅದಕ್ಕೋಸ್ಕರ ಆಣಿಯೋ ಇಡಿಯೋ ಒಂಜಿ ಚಪ್ಪಾಳೆ ಬರಲೆ ಬಂದಲ್ಲ ಆಣಿಯೋ ಇಡಿಯೋ ಸಂಜೆ ಇದು ಬರ್ಕಾದ್ರೆ ಮತ್ತೆ ಗೊಬ್ಬರ ಕಲೆ ಮೊನ್ನೆ ಇವತ್ತಲ್ಲ ತಾಳಿ ಕಟ್ಟುವಾಗ ತಡೆದವದು. ನಾನು ಕ್ವಾರಂಟೈನ್ ದೀಪಣ ಪರಿಸ್ಥಿತಿ ಬರ್ಕೊಂಡದುಲ್ಲ ಮದ್ಮೇನಲ್ಲ ಮದ್ಮಳೆಲ್ಲ ಮಂಟ ಬಡ್ದು ಬಳಿಪೇರದ್ರು ಮಲ್ತಿದ್ದೆ ಇತ್ತದ ಮದ್ಮೇಲೆ ಬರೋ ಬರ್ಪಣೆದುಲ್ಲಿ. ಮದುವೆ ಯಾವತ್ತು ಹಳೆ ಪ್ರೇಯಸಿಯ ಎಂಟ್ರಿ, ಹಳೆ ಪ್ರಿಯಕರಣ ಎಂಟ್ರಿ, ಬೇಗ ಕಂಟ್ರಿ ಬಿಡ್ತು ಬಳಿಬಿಡ ಮುಖದಾಯ್ತ. ತಾಳಿ ಕಟ್ಟುವಾಗ ತಡೆದವದು. ಈಗ ತಾಳಿ ಕಟ್ಟರೆ ಹೋಗ್ತದೆ ಅಳಪಂಡಲ್ಲಿ ಏನಿಲ್ಲ ಏನಿಲ್ಲ, ನನ್ನ ನಿನ್ನ ನಡುವೆ ಏನಿಲ್ಲ, ಕರಿಮಣಿ ಮಾಲೀಕ ನೀನಲ್ಲ, ಅವ ಅಲ್ಲಿ ಬೈಕಲ್ಲಿ ಇದ್ದಾನಲ್ಲ. ಒಗೋರಿಯನ ಗಮ್ಮತ್ತಿತ್ತು ಅಜ್ಜರೆ, ಓ ಅಜ್ಜರೆ ಒಗೋರಿಯನ ಗಮ್ಮತ್ತಿತ್ತು. ಹಾ ಅಂಜಾದು ಒಗೋರಿಯನ ಗಮ್ಮತ್ತಿತ್ತು. ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರ. ಮದ್ಮೆಯಾದ ಮಂಟಪಡು ಮದ್ಮಲ್ನ ಬಾಯಿಗೆ ಒಂದು ತಲ್ಲೊಂದು ಮೈಸೂರು ಬಾಯಿ ಅಲ್ಲಿ ಬಾಯಿ ಬಿಡೊಂದು ಅಲ್ಲಿಗೆ ಶುಗರ್ ಉಂಟು ಅಂತ ಬೇಗದಾಯ್ತು. ಇದು ಮದ್ಮೆ ಪುಣ್ಯ ಫೇಸ್ಬುಕ್ಗೆಲ್ಲ ಬ್ಯಾಂಕ್ದ ಪಾಸ್ಬುಕ್ ಅಂಚಾದು ಬಾಲದ ಎತ್ತನಿ ಮೇನ ಅವತಾರ ದೂದು ಮಂಟ ಪಡೆ ಮದ್ಮೇನ ಕೆಪ್ತಂಡ ಗುಜ್ಜಿ ಚಾಟಲ್ಲದಿ ಮದ್ಮ ಇಲ್ಲದಲ್ಲ ಸಾಮಾನ್ಯ ನರಮಣಿ ಲೆಕ್ಕನೆ 6 ಪ್ಯಾಕ್ ಪುಡ್ಕಿನ ಜವಣಿ ಕರೆಕ್ಟ್ ಸರ್, ಕರೆಕ್ಟ್ ಕರೆಕ್ಟ್ ಮಂಡಜಿಂದ ಬೆರ್ನ ದುಡ್ಡು ಕಟ್ಟುವಳ್ತು ಕರೆಕ್ಟ್ ಕರೆಕ್ಟ್. ಮದ್ಮಲನ ಪೆರಿ ಬಗ್ಗಾಯಿನಿ ಮದ್ಮಲ ನಡು ಬೆರಿ ಕೊಂಚಿ ಟಿಪ್ಪರಿ ಐಕ್ಯಾನ ಪೋಯಿನವಳು ಪುರ ಪಂಜನಗಳಿದ್ದ ಕೆಲವು ಪೋಯರು ನಿಗಲು ಬಂಡ್ಲೆ ಹಾಕಲ್ದ ಫಸ್ಟ್ಗೆ ಟೈಲರ್ಡ ಬಂಡದು ಬಿಡುಡು ನಡು ಬೇರೆ ಟೆಂಚೆ ಬಿಡುಡು ಕೆಲವು ದಕ್ಕಳ ನಡು ಬೇರಿಟ್ಟು ಮದ್ಮನ ಕುಟುಂಬ ದಕ್ಕಳ ಹಾಕೊಳ್ಳಿ ಆತು ಜಾಗೆ ಹುಡುಕಿ ಜಾಗೆ ಬಿಡುದು ಸಮಸ್ಯೆ ಆಯ್ನಾಣಿ 16ನೇ ಇಸ್ಬಿಡು ಒಂದೇ ಮುಳೆ ಗಾಳಿ ಬಾಯರ ಜಾಗೆ ಬಿಡಿಯ ನಮ್ಮ ಸ್ಟೈಲ್ ಫ್ಯಾಷನ್. ಹಾ ಗಾಳಿದ ಒಟ್ಟಿಗೆ ವ್ಯಾಕ್ಸಿನ್ ಲಾಡೆಗೆ ಬರ್ತದೆ. ನಾನೈತೆ ಮೂಳೆ ಜಾಗೆ ಬಿಟ್ರೆ ಶುರು ಮಾಡ್ತೀರಿ ಕೆಲವುದಾಗಲಿ ಫಾರಿನ ಮುಳಳಕ್ಕ ಫರೀನ ನಾನು ಸಂಧಿವಾತ ಶುರುವಾಯಿಸಿದ್ದ ಮುರಿದು ಬಿದ್ದ ಮದುವೆ ಅವು ಅರವಲ್ಲಿ ಐಕೋಸ್ಕರ ಬಂದ್ಬಿಡಿ ಇನ್ನು ಸಮಸ್ಯೆ ಏನೇ ಹೊಳ್ತು ಗೊತ್ತು ಬಂದುಲೆ ರಟ್ಟೆನ ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕು, ತಂದೆ ತಾಳಬೇಕು, ಅತ್ತೆ ತಾಳಬೇಕು, ಸೊಸೆ ತಾಳಬೇಕು, ಆ ಮನೆಯಲ್ಲೊಂದು ತಾಳಬೇಕು. ರಟ್ಟೆನ ಸೇರ್ಸವಣ ತಾಳ ಬುಡ್ತು ನಾಳೆ ಇಲ್ಲಿ ಪುಡಪ್ಪಣ ಧಾರಾವಾಹಿಲ ಅಂಡನಿ ಬಡಿದಿ ಲಡಾಯಿ ಮಲ್ಪುಣ ಬಿಗ್ ಬಾಸ್ಲ ನಾಳೆನ ಕೆರ್ಪುಣ ಪಬ್ಜಿ ಗೇಮ್ ಏಪ್ಪನ ಮಜೋಕಲ್ನ ಕೈಗೆ ದಿಕ್ಕಿಡ ಭಜನೆ ಆಪಣ ಹೊರತುಗೂ ವಿಭಜನೆ ಶುರುವಾಣಿ ಐಕ್ಕ ತಾಳದ ಈ ನವರಾತ್ರಿದ ಪಕ್ಕ ಪ್ರತಿ ಇಲ್ಲ ಲಂಗಿ ತಾಳದ ಶಬ್ದಾಂಡಲ ಲೆಕ್ಕ ತುಲೆ ದಯಪಂಡ ತಾಳದ ಶಬ್ದಾಂಡ ಪಂಡರಾಪುರದ ವಿಠ್ಠಲೆ ಬರ್ಪೆಗೆ ಈ ವಿಠ್ಠಲೆತ್ತೆರ ಇಲ್ಲಿ ಹೋಗಿ ದಯಪಂಡ ಲೊಕೇಶನ್ ಕಡಪುಡ್ನೆ ಇಲ್ಲ ಲಡ್ದ ದೇವರಿಗೆ ಲೊಕೇಶನ್ ಕಡಪುಡ್ನ ಏಕೈಕ ವ್ಯವಸ್ಥೆಗೆ ಬುಧರು ಭಜನೆ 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 ಅವು ಆವಡು ಅವ್ವಾಗಿಂದ ಪ್ರಯೋಜನಜ್ಜಿ ಐಕ್ ಎಲ್ಲಿಯ ಪ್ರಾಯದ ಕೃಷ್ಣಗೆ ಬಾಲಕೃಷ್ಣ ಅಂದಬುದ ನಡು ಪ್ರಾಯದ ಕೃಷ್ಣಗೆ ವಿಠ್ಠಲ ಅಂದಬುದ ಮದುವೆ ನಡೆದ ಬೊಕ್ಕದ ಕೃಷ್ಣಗೆ ವೆಂಕಟೇಶ್ವರ ಅಂದಬುದ ಶ್ರೀನಿವಾಸ ಅಂದಬುದ ಐಕ ನಮ್ಮ ತಿರುಪತಿಗೆ ಮುಡಿಪು ಒಂದು ದೀಪ ಮುಡಿಪು ಬಂಡ ಮುಷ್ಟಿ ದುಡ್ಡುನು ಇಂಚ ಮಲ್ತದ ಪಾತ್ರೆಗೆ ಬಾಡ್ಲೆ ಬಂಡ್ಪುಣ ದೇಶ ಅರೆಗೆ ದುಡ್ಡು ಕಮ್ಮಿ ಆದತ್ತು ಅರೆಗಿತ್ತ ದುಡ್ಡುದ ಸಮಸ್ಯೆ ಇಚ್ಚಿ ತಿರುಪತಿ ಹಿಡಿತ್ತೆ ಲಡ್ಡುದ ಸಮಸ್ಯೆ ಈ ದುಡ್ಡು ತಿನ್ಯಾರ ಲಡ್ಡುನು ಲಂಚ ಮಲ್ತಿರತ್ತ ಈ ಗೊಡ್ಡುಲು ಪುರ ಸೇರು ಆಗಲೇ ಬಡ್ಡುಡು ಹಾಕೊಡ್ಚ ಎಂಚಿನ ಅವಸ್ಥೆ ನಿಖಿಲು ಒಟ್ಟಾತರು ಬಂಡ್ಪುಣಕ್ಕೋಸ್ಕರ ದುಡ್ಡುದಿಲೆ ನಿಖಿಲ್ನ ಭಕ್ತಿನ ನಿಖಿಲು ಒಟ್ಟಾಲೆ ಮುಡಿಪುದಾನಿ ನಿಖಿಲ್ನ ಭಕ್ತಿನ ಎಂಕ್ ಮುಟ್ಟಾಲೆ ಏತ ಶೋಕದ ದುಂಡು ಇತ್ತ ಐಕ್ಲ ಸ್ಕ್ಯಾನರ್ ವೈದ್ಯ
ನನ್ನ ಉಡಿಪುದ ಪಾತ್ರೆ ಬಂದಿಲ್ಲ ಸ್ಕ್ಯಾನರ್ ಮಾಡಿದ್ರೆ ಇಪ್ಪನೇ ಏರ್ಲ ಮಾಡ್ರ ಅಂತ ಅಂಚಾದ ಯಾವ ಪೂರ ಮಲ್ಪರ ಪೋಯರ ಬಲ್ಲಿ ನಾವು ಒಡಿಪು ಇತ್ತಿನ ಸಾಧ್ಯತೆ ತಿನ್ನಾಂಡ ಓದೇ ದುಡ್ಡು ಮಾಡು ದಯಪಂಡ ಅವಳು ದಣ ಅಂಡಲ್ಲ ದೇವರಡಕ್ಕೆ ನೋಡು ದುಡ್ಡು ಬಾಡೋದಿಲ್ಲೇ ಆ ಎಟ್ಟೆ ಲಡ್ಡು ಬರ್ಪು ಲೆಕ್ಕ ಒಂಜಿ ಮಲ್ಪು ನಾನು ಅಂಚಿನಾಗ್ಲಿ ಲೀವ್ ಹೊಡಿಸಿಕೊಳ್ಳು ಅಂಚಾದ ಇಡೀ ದಿನ ಭಜನೆ ಮಾಡ್ಕೊಡೋದು ದೇವರು ಮಾಡ್ತೀನಿ ಇಡೀ ದಿನ ಭಜನೆ ಮಾಡ್ಕೊಂಡು ಮಾಡ್ತಿದ್ದೀವಿ ಈಗ ಮಾಡ್ಕೊಡೇವೆ ಒಳಗೊಂಡಂಚು ಬೇಲೆ ದಿಕ್ಕೊಡ ಜಾತಿ ಬೋರ್ಡು ನೀತಿ ಬೋರ್ಡು ರಿಸರ್ವೇಶನ್ ಉಂಟು ಜಾತಿ ನೀತಿ ಇಜಾಂದನ ಒಂದೇ ಒಂಜಿ ವ್ಯವಸ್ಥೆ ನಮ್ಮ ಕಲಿಯು ಕೊಟ್ಟು ನಾಟ ಈಗ ದೇವರನ್ನ ಭಕ್ತಿ ಇಲ್ಲುವುದ ಎರಡ ದೇವರು ಬಂದ್ಯಾರ ಇಂಚಿನ ಜಾತಿದಾಗಲು ಅರ್ಧ ಗಂಟೆ ಭಜನೆ ಮಾಡ್ತಾನೆ ನಾನು ಪ್ರತ್ಯಕ್ಷ ಆಪೆ ಇಂಚಿನ ಜಾತಿದಾಗಲು 3/4 ಗಂಟೆ ಭಜನೆ ಮಾಡ್ಬೋದು 1000 ಕೋಟಿ ವರ್ಷಾಂಡಲ ಜಾತಿ ನೀತಿ ಚಂದೆ ದೇವರು ಒಳಿಪುಣಂಚಿನ ಏಕೈಕ ದೇವರಿಗೆ ಓಡೈನ ಭಕ್ತಿದ ಪ್ರೀತಿ ಮಾತ್ರ ಬಂತು ಐಕ್ಯದಾಸರು ಮಾಡ್ತೇವೆ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಪ್ರೀತಿಡೆ ದೇವರೇನ ಪ್ರಾರ್ಥನೆ ಮಲ್ಪರ ಪ್ರೀತಿಡೆ ದೇವರೇನ ಪ್ರಾರ್ಥನೆ ಮಲ್ಪರ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಭಕ್ತಿಗೆ ಜಾತಿ ಗುರು ನೀತಿ ಅಂಚ ಮಾಡೋದು ಒಟ್ರಾಸಿ ಮಾಡ್ಕೊಂಡ ಈ ನಿಯಮ ಉಂಟು ನೀತಿ ನಿಯಮೋಡು ಇರ್ತದೆ ಭಕ್ತಿ ಜ್ಞಾನ ಮಾರ್ಗನು ಬರ್ತದೆ ಪ್ರೀತಿ ಬುಡುದು ಆತ್ಮ ಜ್ಯೋತಿ ಸ್ವರೂಪನು ಮಾತಾಗಿ ವಿಲೇಡ ತೂಪಿನ ಜ್ಞಾನಿಗೆ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಭಕ್ತಿಗೆ ಜಾತಿ ರಿಸರ್ವೇಶನ್ ನರ ಜನ್ಮಗು ಬರ್ತದೆ ನರಮಾನಿ ಮದ ಪಾಂಗ ಹರಿಸ್ಮರಣೆ ಮಲ್ತದೆ ಮದ ಮತ್ಸರ ಕಾಮ ವಿಕಾರ ಎಂದರೆ ಮಧುಸೂದನನ ಭಜನೆ ಮಲ್ಪುನಾಯಗೆ ಮುಲ್ಪ ಜಾತಿ ಕುಲೋಲೋ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ಯಾಕೆ ದೇವರು ಆಫರ್ ಕೊಡ್ತೇವೆ ಅಮೆಜಾನ್ದ ಆಫರ್ ನಮ್ಮ 1 ಗಂಟೆ ರಾತ್ರಿ ಮುಟ್ಟ ಕಾತುಕೊಳ್ಳೋದು ಬುಕ್ ಮಾಡ್ಕೋ ಇಡೀ ದಿನ ಭಜನೆ ಮಾಡ್ಕೊಡೋದು ದೇವರು ಮಾಡ್ತಿದ್ದೀವಿ ದೇವರು ಒಣ್ಣೆಂಗಿ ಮಲಗಿ ಪರಮಾದರ ದೀಪಾಡಲು ಚೆದ್ದೊಂದಿ ಪುಣಗನಿಕಲು ಭಜನೆ ಮಾಡ್ತಾರೆ ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ಕುಲೋದ ಭಜನೆ ಮಾಡ್ತಾರೆ ದೇವರೆಲ್ಲ ಕದೋಗ್ತೀವಿ ದೇವರೆಲ್ಲ ಕದೋಗ್ತೀವಿ ನಿಂತರೆ ನಲಿವ ದೇವತ್ತು ನಲಿಬೇಡಿ ನಲಿದರೆ ನಲಿತ್ತೊಂದು ಭಜನೆ ಮಾಡ್ತಂಡ ಒಲಿವೆನಾ ನಿಮಗೆಂಬ ಪಿರ ಒಲಿದು ಬತ್ತುಗೊಳ್ಳುವೆ ಸುಲಭ ಸುಲಭನೋ ಹರಿ ಏನು ಸುಲಭದು ಹೊರ ಉಳಿತೇರು ನಲಿತೇರು ಅಡೆಮಟ್ಟ ಪೋಯರು ಪಿರ ಬತ್ತನ ಕೋಲಿ ನನ್ನವರನು ಅರೆ ಬರ ಮನಸಿ ಅರೆಗಳಿಗೆ ಬಿಟ್ಟಗಲನೋ ಒಯ್ದೋಜುಂಡು ಒಡ್ಸಿದ್ದು ರಮಾಧವನ ಪೊಲೀಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಐಕಿ ಆ ವೃತ್ತಿಡು ಬಡವರಲ್ಲೇ ಹೋಗಿ ಮೈ ಬೀದ್ ಮಲ್ಲಾಯನ ಎಲ್ಲಿ ಆಯ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮ ಮಧುಪವೆಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಕಾಲಿಗೆ ಗೆಜ್ಜೆ ಕಟ್ಟಿ ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಆಲಾಪಿಸುತ್ತ ಬಲು ಓಲಗ
ಹಿಂಗದೆ ಪಾಡುತ್ತಾ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತಾ ಶೃಂಗಾರ ನೋಡುತ್ತ ಕಂಗಳ ಆನಂದವೆಂಬ ಮಧುಗಣದಲ್ಲಿ ಎಂದನು ಬಲು ಚೆನ್ನನು ಮಧುಗಣದಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಚಂದದ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಗರುತಿ ಎಂದನು ಮಧುಗರುತಿ ಎಂದನು ಮಧುಗರುತಿ ಎಂದನು ಅದಕ್ಕೋಸ್ಕರ ಅಂಚಿನ ಭಜನೆ ಅವಳು ಐಕೆ ಒಂಜಿಲ್ಲ ಒಂಜಿ 14 ವರ್ಷಕ್ಕೆ ತುಂಬಬೋದಕ್ಕೆ ಏನ್ಲೆ ಮಗೆ ಓಡೆ ಬೋತೆ ಅಂತ ಕರೆಕ್ಟ್ ಮಾಡೋಂತೇನೆ ಮಗೆ ಇಂಜಿನಡೆ ಬೋತೆ ಇದು ಹೊರದು ಬರಪೆ ಅದು ಹೊರದು ಮಗೆಲ್ಲ ಬರೋಂತೆ ಇದೇ ಬೋದಿಗೆ ಏನ್ಲೆ ಮಗೆ ಓಡೆ ಬೋತಿ ಹೋತಿ ಹಾತಿ ಮಗಲ್ ಒಡೆ ಬೋತಲ್ ಹೋತಲ್ ಬರ್ಪಲ್ ಬಂದ್ಬಿಡ ಗ್ಯಾರಂಟಿ ಡಿನ್ನರ್ಗೆ ಹೋಯ್ತು ಮಲ್ಲ ಆನಂದ್ಲೆ ತಂದು ಅಪ್ಪೆ ಅಮ್ಮೆ ಡಿನ್ನರ್ಗೆ ಹೋಯ್ರಿಗೆ ಅಪ್ಪೆ ಅಪ್ಪನಾತೆ ಗುಲ್ಲೇರು ಅಮ್ಮೆರನಾತೆ ಗುಲ್ಲೇರು ಬಾಲೆ ಬಾಲದಾತೆ ಗುಲ್ಲೆ ಅರ್ಧ ಗಂಟೆ ಕರೀದು ಅಲ್ಲಿ ಒಂದು ಬರ್ತದ ಅಪ್ಪೆನ ನಡು ಬೇದಿ ಕೊಂಚ ಟಿಪ್ ಅದಿ ಗುಲೆ ಬಿರವಂಟೆ ಯಾಗೆ ಬಿಡ್ರು ಚಿಂತಾನು ನಾಡು ಬೇರೆ ಡಿಬ್ಬ ದಿನಾಗ ಹಬ್ಬ ಅಂಡೇರ ಅಪ್ಪೆ ಜಾಗ ಹಾಕೊಂಡು ಹೆಂಗ ಪಡ್ಕೆ ಯಾರಕೊಂಡು ಮಂಡೆ ತುಕ್ಕ ಭಾಷೆ ಕೆಟ್ಟನೆ ಈತ ಜನತೆ ಎದುರು ಪಡ್ಕೆ ಮರ್ಯಾದೆ ಪೆರ ಬರ್ಪುಣಿ ಎನ್ನೊಟ್ಟು ನಾನು ಅದೊಂಬಗು ಪಡ್ಕೆ ಮಾಡ್ಕೊಳ ಶಬ್ದ ಬರ್ಪುಣ ನಿಕ್ಕೆ ಪಡ್ಕೆ ಏನಾರ ಅಪ್ಪೆ ಬಾಲಡ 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 ಬರ್ಪುಣ್ಯಕ್ಕೆ ಪಡ್ಕೆ ನನ್ನ ದುಮ್ಮಗ ಪಡ್ಕೆ ಮಾಡ್ಕೊಂಡ ಶಬ್ದ ಪಾದೆರಗಡೆ ಜಾಗ್ರತೆ ಪಡ್ಕೆದ ಬತ್ತುಂಡಲ್ಲ ಅಮ್ಮ ಈಗ ಗುಟ್ಟು ಬಂಡ್ರಂಡು ಬರೋಡು ಯಾನಿ ನಂಚಿಲೆ ತಪ್ಪು ಮರ್ಯಾದೆ ಬಯಲು ಪಡ್ಕೆ ಶಬ್ದವನ್ನು ನಿಷೇಧಿಸಲಾಗಿದೆ ಗುಟ್ಟು ಶಬ್ದವನ್ನು ಹಾಕಲಾಗಿದೆ ಕ್ಲೀನರ್ ಮುಗಿಂಡು ಇಲ್ಲಡೆ ಬದ್ದು ಎತ್ತೇರು ಬಾಲೆಗೆ ರಾಜಾರಾಗ ಅಮ್ಮೇರ ನೊಟ್ಟಿಗೆ ಎತ್ತು ಅಮ್ಮೇರಿಗೆ ಒಂದು ಸಂಗತಿ ಇತ್ತು ಪುಲ್ಯ ಗಂಟೆ 3:45 ಗಂಟೆಗೆ ಬಾಳೆ ಅಮ್ಮೇರನ್ನ ಲೆಕ್ಕ ಅದು ಬಂದ್ಕೊಂಡು ಅಪ್ಪ ಅಪ್ಪ ಹೆಂಗೆ ಗುಟ್ಟು ಅನ್ನೋದು ಮುಸುಡು ತೋರಿಪೆ ಭಾಷೆ ಗೋಡೆ ಕಾರ್ಯಕ್ರಮ ಆದಾಗ್ಲೇನು ರೈಲ್ವೆ ಸ್ಟೇಷನ್ಗೆ ಬುಡ್ದು ಬಣ್ಣಗಣ್ಣೆ ಲೇಟ್ ಆದ್ರೆ ನಿಕ್ಕೆ ಗುಟ್ಟು ಅಂಡ್ರೆ ಐತೆ ತೋರಿಪೆ ಅಂಡಿ ಬೇ ಲೀಟರ್ ಗಟ್ಟಲೆ ಸ್ಪ್ರೈಟ್ ಬರ್ತೀವಿ ಬೇಗ ತಡೆಯರದು ಇರ್ತದೆ ಹೊಸತ್ತು ಬೆಡ್ಡ ಒಂಜಿನ ಕುರ್ಲಾಡು ಅವು ಟವರ್ಡೆ ಉಣ್ಗಾವಡಾತಿ ಚಂಡಿ ಆಡ ಅಪ್ಪ ಹಿಂಗೆ ಇತ್ತೇನೆ ಮನೊಂಡೆ ಹೊಡ್ಚಿ ಬಂಗಾರು ಎಲ್ಲ ಕೇಳ್ಬೇನು ರೆಸ್ಟಿಜಿ ಅಂಚಿದ ಪಡಿಡ್ದು ಹೋಟೆಲ್ ಇಂಚಿದ ಪಡಿಡ್ದು ಅಕ್ಲಿಲ್ಲ ತೊಂಬತ್ತೆ ಇಂಚಿದ ಪಡಿಡ್ದು ನನ್ನದೇ ಅಡೆ ಬುಡಿಯರ ಬೋಡು ಹೆಂಗೆ ರೆಸ್ಟಿಜಿ ಎಲ್ಲ ಬಲ್ಪು ಬಟ್ಟೆ ಬ್ಯಾಂಕ್ ಓಟೆ ತಡೆ ಕಿಟಕಿಟೆ ಗುಡಿ ಅಂಡ ಅಪ್ಪದಲ್ಲ ಸ್ಲ್ಯಾಬ್ ಅವಳು ಪಪ್ಪರೊಂದು ಯಾರಾಡ್ತಿ ಐಟಿ ಎಣ್ಣದಿ ಕಾಣ್ಬೋಕ ಅಪ್ಪ ಹಿಂಗೆ ಇತ್ತೇನೆ ಮನು ಹೊಸೆ ಕೆಟ್ಟನ ಮೂಜಿ ಮೂಜಿ ಸರ್ತಿ ಪಂಡಲ ಅರ್ಥ ಪೂಜಿನಿ ಅಂಚಲ ಪಂಡ್ಪಾಂಡ ಮೆಲ್ಲ ಎನ್ನ ಕೆಬಿಟ್ಟು ಪಂಡ ಉಸೂಳ ಬುಡ್ಡಿಯ ಒಂಜಾರ ಲೀಟರ್ನು ಅಮ್ಮನ ಮೆದುಳುಡು ದಿಂಚಿ ಪೂರಾ ಪಡ್ಕೇನು ಸ್ಕ್ಯಾನಿಂಗ್ ಮಾಡೋದು ಮುಮ್ಮೆದುಳ ಸೋತ್ಕಿ ಇಮ್ಮೆಳುದುಲ ಸೋತ್ಕಿ ಡಾಕ್ಟರ್ ಪಂಡ್ಯರು ಫುಲ್ ಪಡ್ಕೆ ತುಂಬಿದೆ ಒಂಜಿ ಇಲ್ಲಲ್ಲ ಒರಿಯಾಗ ಗೊತ್ತಿತ್ತಿನ ವಿಷಯ ಬೊಕ್ಕರಿಯಾಗ ಗೊಚ್ಚಿಂದ ಇದು ಪಡ್ಕೆದಿದ್ದು ನಾವು ವಹಿವಾಟ ಯಾಕೆ ನಮ್ಮ ಶ್ರೀಮಂತಿಗೆ ಇನಿ ಬರೋ ಎಲ್ಲೇ ಹೋಗು ಆ ತಿರುಪತಿದ ಬೆಟ್ಟದ ಮಿತ್ತು ಉಂತುರಂಜಿನ ಆ ತಿಮ್ಮಪ್ಪನ ಆ ಶ್ರೀಕೃಷ್ಣ ಪರಮಾತ್ಮನ ಆ ನಾರಾಯಣನ ಆ ವಾಸುದೇವ ಎಂಥ ಶ್ರೀಮಂತನಂತ ಈಗ ಮಾತಾಡಲ್ಲ ಸೇರೋಡು ಮಾತಾಡಿ ಎಂತ ಶ್ರೀಮಂತ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆ ಕಾಂತ ಎಂತ ಶ್ರೀಮಂತನಂತಾನೋ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಬೊಮ್ಮನು ಹೆಮ್ಮಗ ಬೊಮ್ಮ ಬಡಮ್ಮನಿ ಬೊಮ್ಮಕ ನಿಮ್ಮದ ರಮ್ಮ ಪರಮ್ಮ ಅಮ್ಮರು ಗಮ್ಮನಿ ಪನು ಗಮ್ಮರು ನಮ್ಮೋ ನಮ್ಮ ಪರಮ್ಮ ಮಹಿಮ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಅಂಗರ ಮಿಂಗಳ ಅಂಗನಂದಗಳ ಮಂಗಳ ಪಾಂಗವಿ ಪಂಗಳ ಮಂಗಳ ಬಿಗರ ರಂಗುಟ ಸಂಗದ ಜಗದ ಅರಂಗಳ ಕಂಗಳ ಹಿಂಗೆ ಪಳಂಗ ಪನ್ನಗ ಪನ್ನ ಶಯನ್ನ ಮಹೋನ್ನತ ಪನ್ನಗ ವರವ ಹಣ್ಣರ ಪವನ್ನ ಸುಬೋನ್ನತ ರನ್ನಗ ರನ್ನಿಜ ನಿನ್ನೆದುರಿದ್ದಾರೆನ್ನೊಡೆಯನ್ನೇ ಶ್ರೀಮಂತಾನಂತಾನೋ ಶ್ರೀಕಾಂತೆಯ
ನಲ್ಲದೆ ಉಳುಗ ನನ್ನೊಡವಲ್ಲನಿ ನಲ್ಲದೆ ಸಲ್ಲದು ಸೊಲ್ಲನಿ ನಿಲ್ಲದೆ ನಿಲ್ಲ ಬಲ್ಲಗ ಬಲ್ಲಗ ರೊಲ್ಲಪ ಸೊಲ್ಲಪ ಬಲ್ಲಿದ ಬೆಲ್ಲರದಲ್ಲಣ ನಲ್ಲದೆ ಉಳುಗ ನನ್ನೊಡವಲ್ಲನಿ ನಲ್ಲದೆ ಸಲ್ಲದು ಸೊಲ್ಲನಿ ನಿಲ್ಲದೆ ನಿಲ್ಲ ಎಂತ ಶ್ರೀಮಂತಾನಂದನು ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತಾನಂದನು ಅಂಬರ ದುಂಬಿಗೆ ತೊಂಬೆರು ಶಾಮುದೆ ನಿಂಬೆನೆ ನಿಂಬೆಟ್ಟು ಕೊಂಬತ್ತು ಕಾಮನೆ ಅಂಬರ ದುಂಬಿಗೆ ತೊಂಬೆರು ಶಾಮುದೆ ನಿಂಬೆನೆ ನಿಂಬೆಟ್ಟು ಕೊಂಬತ್ತು ಕಾಮನೆ ಬಕ ಸಣ್ಣ ವೆಂಕಟ ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ ಶ್ರೀಮಂತಾನಂದನು ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತಾನಂದನು ಎಂತ ಶ್ರೀಮಂತಾನಂದನು ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತಾನಂದನು ಎಂತ ಶ್ರೀಮಂತಾನಂದನು ಎಂತ ಶ್ರೀಮಂತಾನಂದನು ಉಚಿತನ ಪೂರ ಔಟ್ ಆಫ್ ದ ಸಬ್ಜೆಕ್ಟ್ ಶಾಲೆಡದು ಪೂರ ದಿಕ್ಕುಜ್ಜಿ ಬಂತು ಅದು ಕಂಡು ಹಿಡಿ ಇದು ಕಂಡು ಹಿಡಿ ಕಂಡುಗಳನ್ನು ಹಿಡಿಯೋರು ಯಾರಿಲ್ಲ ಲೆಕ್ಕ ಕಂಡು ನಾಡ್ದು ಬತ್ತೋಡ ಏನ ಜೀವನದ ಸಾಧಿ ಅದಕ್ಕೋಸ್ಕರ ನನ್ನ ಜನರೇಷನ್ಗೆ ಇಂಚಿನ ಪೂರ ಒಂದಲ್ಲ ಒಂದು ದಿನ ಎಲ್ಲವನ್ನು ಬಿಟ್ಟು ಹೋಗೋದ್ರ ಮೊದಲು ಏನಾದರೂ ಕೊಟ್ಟು ಹೋಗಬೇಕು ಕೆಟ್ಟು ಹೋಗಬಾರದು ಕೆಡಿಸಿಯೂ ಹೋಗಬಾರದು ಅದಕ್ಕಾಗಿ ನವರಾತ್ರಿಯಲ್ಲಿ ನೀವು ಒಟ್ಟಾಗಬೇಕು ಬಣ್ಣ ಡೊಂಬಿ ವಿಳಿದ ನವರಾತ್ರಿ ಉತ್ಸವದ ಗುಟ್ಟು ಹಾಗೆ ನಿಮಗೆ ಮಾತ್ರ ಸೇರೋಣ ಬಂದ್ರತ್ತ ಆ ಸೇರೋಣ್ಣನೇ ಆ ಅಪ್ಪಗೆ ಗೊರ್ಪುಣಂಚಿನ ಒಂಜಿ ಬಲ್ಬುಗೆ ಬಣ್ಣಗ ಮಹಿಳಾ ಮಂಡಳಿದ ಪೂತ ಮಾಲೆ ಮಲ್ಪುಣ ಆ ಮಧ್ಯಾಹ್ನದ ಬಳಸುನ ಆ ಒಂಜಿ ಪೊರ್ಲು ಅವೇದೇ ಐಟೇ ನಮ್ಮ ಅಪ್ಪೆನ ತಗೋಡು ವಾಗರ್ಥಾವಿವ ಸಂಪ್ರಕ್ತೋ ವಾಗರ್ಥ ಪ್ರತಿಪತ್ತಯೇ ಜಗದ ಪಿತರವು ಒಂದೇ ಪಾರ್ವತಿ ಪರಮೇಶ್ವರ ಹೈಗೆ ನಮ್ಮ ಆ ಒಂಜಿ ಅಪ್ಪನ ರೂಪವನ್ನು ಹೃದಯದ ತುಂಬಿಸ ಅವನು ಮಾಡ ಒಂಜಿ ಪರಿವರ್ತನೆ ಆಯ್ಚಿಂದಾಂಡ ಈ ಪರ್ಬಲು ಪೂರ ಬರ್ಪ ಗೋಪ ಆತಿ ಹೈಗೆ ನಮ್ಮಡ್ದ ಒಂಚೂರು ಬದಲಾವಣೆ ಅವನು ಆ ಪರಿವರ್ತನೆ ಅವನು ಆ ಇಲ್ಲಲ್ಲ ತಾಳದ ಶಬ್ದ ಆಪಿಜ ಏನಿಡ್ಬೇಕ ಇಲ್ಲಲ್ಲ ತಾಳದ ಶಬ್ದ ಅವನು ಬಣ್ಣದಂಡ ಒಂಜಿ ಪಾಟದೆ ತೊನ್ನಗ ಒಂಜಿ ಲೋಟದೆ ತೊನ್ನಗ ಒಂಜಿ ಡ್ರೆಸ್ದೆ ತೊನ್ನಗ ಏತು ಸಮಯ ಬರುಂದು ತೂಯಿನ ಎಂಕ್ಲೆಗೆ ನನ್ನವರೇನೊಟ್ಟಿಗೆ ಅಪ್ಪಮ್ಮನ ಬುಡ್ದು ಪೋನಗಲ ಗೊತ್ತಿಪ್ಪೊಂದು ಏತು ಸಮಯ ಏತು ಸಮಯ ಬಾಳ್ವಿಕೆ ಬರುವುದು ಹಪ್ಪಳ ಕಾಯಿಸುವಾಗ ಹುಡುಗಿನ ಪತ್ತೆ ಈ ಒಂಜಿ ಸಾರ ಹೋಳಿಗೆಯಿಂದ ಆಯ್ತಾ ಮಲ್ ಅಟ್ಲೀಸ್ಟ್ ದಡ್ಡ ದಡಪೆ ಪತ್ತೊಂದು ಅಣ್ಣ ಬಳಿಪುಣ ದುಪ್ಪು ರೈತದ ಅವಸ್ಥೆಲು ಅವನು ಲೆಕ್ಕ ಎಜುಕೇಶನ್ ಅಂದ್ರೆ ಪೂಜಾರಿ ಇರಲಿ ಸಾರು ನೀನಾ ಪತ್ತೆ 2 ದಿನ ಕರೆದು ಪ್ರಿಯಕರಣದೊಂದಿಗೆ ಪತ್ತೆ 3 ದಿನ ಕರೆದು ಅಂಬಡೆ ಮರಕ್ಕೆ ಆತ್ಮಹತ್ಯೆ ಈ ತೆಟ್ಟು ಜೀವನ ಮುಗಿ ಅವು ಆಯರ ಬಲ್ಲಿ ಅದಕ್ಕೋಸ್ಕರ ಈಗ ಬೆಸ್ಟ್ ಪ್ರೇರಕ ಇಂಜಿನ ಬಂಡ ಮ್ಯೂಸಿಕ್ ಮಾನಸಿಕ ರೋಗಿನಕ್ಲೆಗೆ ಸಮೇತ ಡಾಕ್ಟರ್ ಬಂಡ್ಪೇರು ಮಾತ್ರಡೆ ಕಮ್ಮಿ ಆಪುಜಿ ಎಡ್ಡೆ ಮ್ಯೂಸಿಕ್ ಏನಿಲ್ಲ ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತ್ತಿರ್ಗಾನ ರಸಂಪಣಿ ನೆತ್ತ ಒಂಜಿ ಸಾಧ್ಯತೆ ಏರ್ಲ ಆಲೋಚನೆ ಮಲ್ತೊಂದಿದ್ದೀರಿ ನೀವು ಒಟ್ಟು ಜಾಲಿ ಆವಡು ಸರಿ ಅಂಡ ಜಾಲಿ ಆಗಿ ಒಟ್ಟಿಗೆ ನಮ್ಮ ಕುಟುಂಬ ಖಾಲಿ ಆಗಿರವಲ್ಲಿ ಅಂತ ಅದಕ್ಕೋಸ್ಕರ ಡೊಂಬಿ ವಿಳಿದ ನಮ್ಮ ಹೋಟೆಲ್ದ ಅಣ್ಣಿ ಉದಾರ ಸಮೇತ ಏನು ಆಯ್ತಾ ಭಾಗ್ಯ ಉಂಟು ಬಾರ್ರೆ ಆಯವಾ ಜನ್ಮದೆ ಅಶೋಕ್ ಇರೋದಿಲ್ಲ ಕಲ್ಪಡದಲ್ಲಿ ಅದೊಂದು ಬರ್ತದೆ ಅರ್ಧ ಒಟ್ಟಿಗೆ ಬಕ್ಕೋರಿತ್ತೀರಿ ಭಾರೀ ಶೋಕದ ಒಂಜಿ ಅತಿಥಿ ಸತ್ಕಾರ ಇಂಚಿನ ಒಣಸ್ಸು ಲಾಸ್ಟ್ಗೆ ಮೆರವಣಿಗೆ ಪೂರ ಏನನ್ಲೆ ತೊಂಬರ್ತೀರಿ ಇಂಚ ಪೂರ ಇತ್ತುದುಂಡ ಏನೊಂಜಿ ಫೇಶಿಯಲ್ ಅಣ್ಣ ಮಲ್ಪ ಅದು ಬರ್ತಿದ್ದೆ ನಾನು ಸಾದಾ ಸೀದಾ ಬರ್ತೀನಿ ಸೀದಾ ಸ್ಟೇಜಿಗೆ ಬೋಪಣೆ ಆದಿತ್ತು ಕಲ್ಪಡದಲ್ಲಿ ಎತ್ತೊಂದು ಬಣ್ಣಾಗ ಎಂಕೆ ತೋಜಿರು ಒಂದು ಸಾರ ಬೋಂಡ ಫೇಶಿಯಲ್ ಪೂರ ಒಂಜಿ ಸೋಕಡೆ ಮಲ್ಕೊಂಡು ಬರ್ತಿದ್ದೆ ಅಂಚದು ಭಾರಿ ಗೌರವಡು ವೇದಿಕೆಗಳೆತ್ತಿದ್ದು ನಡುಟ್ಟು ಒಂಜಿ ಮಾಲೆ ತಂದು ಇದು ಪೂರ ನಿಕ್ಲ ಊರದ ಪ್ರೀತಿ ಬಂದು ಕಾಸಿನ ನಿಕ್ಲಿ ಕೊರ್ಪರು ಎಲ್ಲ ಅವು ಖರ್ಚು ಹಾಕೊಂಡು ಹೋಗ್ಕೊಂಡು ಅಣ್ಣ ಈ ಪ್ರೀತಿ ಉಂಡತ್ತೆ ನಿಜವಾದ ಯಾನು ಒಂಜಿ ಊರ್ದಾಯಿ ಮೆಕ್ಲು ಪೂರ ಒಂಜಿ ಊರ್ದಾಕ್ಲಿ ಅಂಡ
ಒಂಜಿ ಕಲೆ ಪಂಡ್ಪುಣವು 10 ಜನತ ಮನಸ್ಸುಡೆಂಚ ಹುಲ್ಲುಂಡು ಅಂಚ ಪರಿಚಯ ಮಾತೆರೆಗಳ ಉಂಡು ವಾರತ್ತ ಆರತ್ತ ಕೆಲವು ಸತಿ ಒಕ್ಕಡೆ ಪರಿಚಯ ಆಣಿ ಒಂಜನ ವತ್ತು ಪಂಡ ಈರು ಟಿವಿಡ್ ಬರ್ಪರಂದ ಇಜ್ಜಿ ಒಂಡೆ ಟಿವಿ 9 ಬರ್ಪರ್ ಒಂಡೆ ಸಾಧ್ಯ ನೆಜ್ಜಿ ಒಂಡೆ ಟಿವಿ 9 ನೀರನ್ನು ತೂತೆ ಒಂಡೆ ಸಾಧ್ಯ ನೆಜ್ಜಿ ಒಂಡೆ ಬೊಕದುನಗಾರ ಬಣ್ಣ ಏರೇನು ಗೊತ್ತಿಲ್ಲ ಆ ನ್ಯೂಟ್ರಿ ಸ್ಲಿಮ್ ಒಂಜಿ ಸಪೂರದ ಜನ ಅಡ್ವರ್ಟೈಸ್ಮೆಂಟ್ ಬರ್ತಿದ್ರು ಅಂಚ ಇತ್ತಿಂದ ಐನು ತಿಂದಿಂದ ಇಂಚ ಆಪುಣು ಒಂದು ಫೋಟೋ ಆ ಸುರುತ್ತ ಫೋಟೋ ಎನ್ನ ಅಂದಿರುತ್ತೆ ಅಂಚ ಪರಿಚಯ ಅದು ಪ್ರಯೋಜನ ಅದಕ್ಕೋಸ್ಕರ ಭಾರಿ ಖುಷಿ ಅಣ್ಣ ಡೊಂಬು ಇಳಿದ ಸುರುತ್ತ ಕಾರ್ಯಕ್ರಮನೇ ಬಂಗಾರ ಕಾರ್ಯಕ್ರಮ ಅಂತ ಬಣ್ಣಲಿ ಆಯ್ತು ಬಂಗಾರ ಕಾರ್ಯಕ್ರಮ ಅಂತ ಬಣ್ಣಲಿ ಆಗ್ತದೆ ನನ್ನ ಬಂಗಾರ ಮಲ್ಪಾವ ಲೆಕ್ಕ ನನ್ನ ಬೊಡದಿಯಲ್ಲೂ ಏನುಂಡ ಗೆಜ್ಜೆ ಕಾರುಂಗುಲ ಮಾತ್ರ ಕೇನುಡಾತೆ ಅಂತಂದೆ ನೆಕ್ಲೆಸ್ ಗಿಕ್ಲೆಸ್ ಇಂದು ಪೋಯಾರು ಇಲ್ಲ ಅಲ್ಲಿ ಬೊಡೆನ ತಿತ್ತದ ಅವು ಸಾಧ್ಯನೇ ಎಣಪ ಸಾರಗೆ ಇರು 15,000 ಕೊಡೋಗ ಮಲ್ಪಾಯಿನವರು ಬೊಕ್ಕದ ಹಾಯ ಮಲ್ಪಾದ ಜಾರ ಅವಲ್ಲಿ ಬೊಡೆದಿಗೆ ಒಂಜಿ ಪಾತ್ರೆ ಮಾತ್ರ ಕೊಡೋದವ್ರು ಪುನಃ ಈ ಮಾಳೆ ದಿಂಜಾಯರವೆ ಎಲ್ಲ ಮಾಡಿಯಾರ ಬೊಡೆದಿಗೆ ಆತೇಟೆ ಸುಧಾರ್ಪುನತ್ತು 80,000 ಅಂಡಿಗೆ ಬಂಗಾರ ಆಡ ಏನಂಡ ಪಂಡ್ಪುಣಗೆ ಮೊರನೆ ಡೊಂಬಿ ವಿಳಿದ ಕಾರ್ಯಕ್ರಮ ಮಾಡೋ ರೇಖಾ ಒಂಜಿ ನೆಕ್ಲೆಸ್ ಪಡೊಂದು ಬತ್ತಿತ್ತಲ್ಲಿಯಾ ವಾ ಕಮ್ಮೆನೆ ಭಯಂಕರ ಕಮ್ಮೆನ ಅವನಿ ಜೊತೆ ಕಮ್ಮೆಣೋದಿ ಜೊತೆ ಬಂಗಾರಗೆ ಒಲ್ಪಗ ಪುಟ್ಟದು ಬಯ್ಯಡ ಸೈಪುಣ ಪೂ ಕಾಂಡಲ ಕಮ್ಮೆನ ಬಂಗಾರಗೆ ಕಮ್ಮೆಣ ಬಂಗಾರ ಕಮ್ಮೆಣಜ್ಜಿ ಪಂಜನಗ್ಲಿ ಬೇಜಾರ ಚಪ್ಪೆ ಮರ ಮತ್ತೆ ಬೆಚ್ಚ ಅನ್ನೋದು ಪಾಪ ಈ ಮೂಜಿಗೆ ಆಸ್ತಾಯಿ ಕಿರಿಯೇಗ್ಲಿ ಎಲ್ಲ ಕಂಡನಿಗೆ ಏನ್ರ ಕಮ್ಮೆಣ ಚಾಂದನ ಕೊರು ಏನು ಕಮ್ಮೆಣದ 11,000 ರೂಪಾಯಿ ಕಮ್ಮೆಣ ಚಾಂದನ ಕೊರು ಕಮ್ಮೆಣದ 11,000 ರೂಪಾಯಿ ಕಮ್ಮೆಣ ಚರ್ಚೆ ಮಣಿಜಿನ ಮಲ್ಲಿಗೆ ಮಲ್ಲಿಗೆ ಒಂದು ಮೊರಂಗೆ ಬಂಗಾರ ಬೋಡು ಬೋಡು ಬಂಗಾರನ ದೇವರೇ ಕಾಪಾಡತಿ ಬಂಗಾರ ಇತ್ತೇವೆ ಇಲ್ಲ ದೀರ ಗೊತ್ತಿಜ್ಜತಿ ಏಪ ಬರ್ಬೇರಂದು ಗೊತ್ತಿಜ್ಜಿ ಮೊರನಂಜಿ ಅಜ್ಜಿ ಬಾಬಾ ಮದ್ಮೆಗೆ ಬೋದು ಬಸ್ ಹಿಡಿದು ಜತ್ತದು ನಂಕಲಾತೆ ಬಂಗಾರ ಆಯ್ನ ಬಿದಾಯ ಮಾಡೋಡತ್ತ ಅಂಚ ಒಂಜಿ ಚೈನ್ ಪಾಡೊಂದು ಪೋಂದುಲ್ಲೆ 2 ಜನ ಬೈಕ್ ಹಿಡ್ ಬತ್ತೇರೆ ಅಡ್ರೆಸ್ ಕೇಂಡೇರೆ ಚಡಕ್ ಅಜ್ಜಿ ಬಂಡೇರು ಕೊಣೋ ಸಂತೆದ ಆತೆ ಸಂತೆದ ದಾಯಕ ಬಕ್ಕಡೆ ತೆತ್ತದಕ್ಕಿ ನಿಜವಾದ ಒರಿಜಿನಲ್ ಪಕ್ಕದ ಎತ್ತೊಂದು ಇಚ್ಛ ಕಲ್ತಲೆ ಲೆಫ್ಟ್ ರೈಟ್ ಇಲ್ಲಡೆ ಹೋಯ್ತು ನಮ್ಮ ಕಲ್ತನ ಕಲಾಂಡ ಬಚಾವ್ ಹೇಳ್ಪು ಅಣ್ಣಾಗ ಆಯ್ತು ಹೇಳ್ಪು ಅಂತ ಮಾರ್ದಾಬಿಟ್ಟೇನೆ ಬಂಗಾರ ಬೋಡು ಬಂಗಾರಿ ಎಲ್ಲ ಹುಷಾರಿಜ್ಜಿ ಆಸ್ಪತ್ರೆ ಡಿಸ್ಚಾರ್ಜ್ ಮಲ್ಪಡು ಅರಮಣಿ ಎಡವದಿಯಾರ ಪುಡಿ ಚೆಕ್ಕದ ಅದಕ್ಕಂದು ಬಾರು ಸಂಡ 10 ರೂಪಾಯಿ ದಿಕ್ಕು ಅವಾಗ ಬಂಗಾರ ಕೊಡೋದು ಸೊಸೈಟಿ ಅರೆ ಡಿಸ್ಚಾರ್ಜ್ ಮಾಡ್ತದೆ ಆರು ಇಲ್ಲ ರೆಸ್ಟ್ ತೆತ್ತೊಂದಿಪ್ಪು ನಾನು ಪ್ರತಿ ಪೊರ್ತದ ಮಾತ್ರೆ ಕೊರನಾಗಲ್ಲ ಬಂಗಾರಪುರ ಸೊಸೈಟಿ ತುಂಡುಂದೇ ಮಾತ್ರೆ ಕೊರಂಡ ಆ ಜನ ಜನ್ಮಗಳ ಹಾಕುಜು ಯಾವಡಾರೆ ಮಾತ್ರೆ ನಾಟು ಸೊಸೈಟಿ ಎದೋಜು ಬಂಗಾರು ಹುಷಾರಾಯರ ಬಂಗಾರು ಹುಷಾರ ಲೆಕ್ಕ ತೋಜುಂಡು ಆಣಮಣೆ ನಿಂಗದಾರಿ ಈರೇನ ಬಂಗಾರು ಈಗ ಮಲ್ಪಾಯಿನ ಬಂಗಾರು ಸೊಸೈಟಿ ಉಂಡು ಬಂಗಾರು ಇನಿತ್ತ ಕಾರ್ಯಕ್ರಮಕ್ಕೆ ಬಂಗಾರಕ್ಕೆ ಕಮ್ಮೆಣ ಬತ್ತಲಕ್ಕೆ ಏರು ಮಲ್ತಾನೆ ಬಂಡ ಬಂಡು ನಮ್ಮ ಮುಲ್ಪದ बहुत अच्छा ये तुलुनाड़ का प्यार का द्योतक है अच्छा बहुत अच्छा किया आपने हाँ ಅಂಚಾದು ಭಾರಿ ಎಡ್ಡೆ ಮಲ್ತೇವೆ ಅದಕ್ಕೋಸ್ಕರ ಭಾರಿ ಖುಷಿ ಅಂಡು ಬಂದಲೆ ಹೊರಂಬ ದಿನತ್ತ ಮಾತ ಕಾರ್ಯಕ್ರಮ ಅಲ್ಲ ಎಡ್ಡೆ ರೀತಿ ಮುಡಿದು ಬರಡು ನಾನು ಆಪುಣ ಪ್ರತಿ ಕಾರ್ಯಕ್ರಮ ಅಲ್ಲ ಈ ನವರಾತ್ರಿ ಬರ್ಪೆ ನವರಾತ್ರಿ ನಮ್ಮ ಜೀವನದೊಂದು ಬದಲಾವಣೆ ಮಾಡು ಆ ಅಪ್ಪನ ಆಶೀರ್ವಾದ ನಂಗೆ ಏಪಲ ದಿಕ್ಕಡು ಐಕ್ಯ ಶುಕ್ರವಾರ ಮಂಗಳವಾರ ಗುಲ್ಲಾದ ಬಣಪಾಲೆ ಅಯ್ಯಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ವಿಷ್ಣುನುತೆ ಭಗವತಿ ಹೇ ಶಿತಿ ಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ महिषासुरमर्दिनि नम्यकपर्दिनि शैलसुते अयिषत खण्ड विखण्डित जुण्ड विनुन्दित
ರಮ್ಯಕ ಪತ್ತಿನಿ ಶೈಲಸ್ತೆ ಇದರಲ್ಲಿ ಪೂರ ಅಂಗಾರೆ ಶುಕ್ರವಾರ ಮಣ್ಪಾದ ಆ ಜೋಕ್ಲೆಗೊಂಜಿ ದೈವಿ ಶಕ್ತಿ ಜಾಗೃತಿ ಮಾಡ್ಕೊಂಡ ಪ್ರಯತ್ನ ಮುಲ್ಪದ ಮಾತ ಸಂಘಟಕ್ಕೆ ದಾವಾಡು ಮಾತಾ ಕಾರ್ಯಕ್ರಮಲ ಆ ಅಪ್ಪ ಜಗನ್ಮಾತೆ ಪೊರ್ಲೋಡೆ ನಡಪು ಲೆಕ್ಕ ಆವಾಡು ಪಡ್ಕೊಂಡ ಪ್ರಾರ್ಥನೆ ದೊಡ್ಡಗು ಹೋದು ಬರ್ಪ ನನ್ನವರ ತಂಡದ ಕಲಾವಿದರಾದ ಮಡಿಕೇರಿ ಸಂಪಾಜದ ತೇಜೇಶ್ ಕಲ್ಲುಗುಂಡಿ ಶಿವಗಿರಿ ಕಲ್ಲಡ್ಕ ಮುರಳಿ ವಿಟ್ಲ ಯಾನೊಂಜಿ ಪ್ರೈಮರಿ ಶಾಲದ ಮಾಸ್ಟ್ರು ಎಂಗ್ಲೆಗ್ ಉಂಚಿಂದ ಬೆಲ್ಲ ಒಂದೆ ಉಂತಾಯರ ತಿರುಪಿ ಅಂಚಾದು ಈತು ಬರುತ್ತು ಕೊರ್ಲುಡೆ ಕುಲ್ಲುದಾರ ಎಂಗ್ಲೆ ಗೋಡೆನೆ ಸಜ್ಜನ ಸಭೆ ಅಂಚಾದು ಆ ಸಜ್ಜನ ಸಭೆ ಮಲ್ತು ಕೊರ್ನ ನಿಕ್ಲೆಗೆ ಮಾತೆರೆಗಿಲ್ಲ ಮುಲ್ಪದ ಅಧ್ಯಕ್ಷರಿಗೆ ಸಂಘಟಕರಿಗೆ ಏನನ್ನು ಮೆರವಣಿಗೆ ಲೆತ್ತೊಂಬಣ್ಣಾಗ ವಾದ್ಯ ಉರಿತಿನ ವಾದ್ಯದಾಗಲಿ ಬೊಕ್ಕ ಪೂ ಪಾಡ್ನ ನಾಟ್ಪೋಜಿ ಕೊಣ್ಣುಲೆ ಮಾತ್ರ ನನ್ನ ಜೀವಮಾನುಡಿಂಚ ಲೆತ್ತೊಂದು ವಾರ ಬರಂದು ಗೊತ್ತಿಜ್ಜಾಂಡಿ ಆಯ್ತಾ ನೀವು ನಾನು ಫೋಟೋ ಇತ್ತು ಅಣ್ಣ ಎನ್ನ ನಂಬರ್ ಕಡಪುಡ್ಲಿ అయిన తోచిపాదాండ్ల ఎన్న బొడిదిగి కొంచెం సమాధానాలు అంచాదు ఈ కార్ಯಕ್ರಮ ಮಾಡುದು ಎನ್ನ ಬೊಡಿದಿಗೆ ಖುಷಿ ಆವಡು ಅಪ್ಪಗ ನವರಾತ್ರಿ ಅಪ್ಪೆ ಖುಷಿ ಆಗಿ ಲೆಕ್ಕ ಅಂಚಾದು ಆಯ್ತಾ ನೀ ನಾಲ್ಕು ಫೋಟೋನು ಪಾಡದು ಮಾತಿರಲ್ಲ ಆ ಅಪ್ಪೆ ಜಗನ್ಮಾತೆ ಎಡ್ಡೆ ಮಲ್ಪಡು ಶುಭರಾತ್ರಿ ಸೊಲ್ಮೇಲೆ